ಕದ್ದ ಬಾಗಿಲಿರಿಸಿದ ಕಳ್ಳ ಮನೆಯಿದು ಮುದದಿಂದಲೋ ನಾಡು ಸುಳ್ಳು ಮನೆ ಇದಿರಾಗಿ ವೈಕುಂಠ ವಾಸ ಮಾಡುವವರ ಇದಿರಾಗಿ ವೈಕುಂಠ ವಾಸ ಮಾಡುವವರ ಪದುಮನ ಬನ ದಿವ್ಯ ಬದುಕು ಮನೆ ಅಲ್ಲಿದೆ ನಮ್ಮನೆ ಇಲ್ಲಿರುವುದು ಸುಮ್ಮನೆ ಅಲ್ಲಿದೆ ನಮ್ಮನೆ ಇಲ್ಲಿರುವುದು ಸುಮ್ಮನೆ ಅಲ್ಲಿದೆ ನಮ್ಮನೆ ಇಲ್ಲಿ ಬಂದ್ರೆ ಸುಮ್ಮನೆ ಮಾಳಿಗೆ ಬಂದೆಯೆಂದು ನೆಚ್ಚಿಕೆಡಲು ಬೇಡ ಮಾಳಿಗೆ ಬಂದೆಯೆಂದು ನೆಚ್ಚಿಕೆಡಲು ಬೇಡ ಕೇಳಯ್ಯ ಹರಿಕತೆ ಶ್ರವಣಗಳ ಮಾಳಿಗೆ ಬಂದೆಯೆಂದು ನೆಚ್ಚಿಕೆಡಲು ಬೇಡ ಕೇಳಯ್ಯ ಹರಿಕತೆ ಶ್ರವಣಗಳ ನಾಳೆಯ ಮಧೂತರು ಬಂದು ಎಳೆದೊಯ್ಯುವಾಗ ನಾಳೆಯ ಮಧೂತರು ಬಂದು ಎಳೆದೊಯ್ಯುವಾಗ ಮಾಳಿಗೆ ಮನೆಯು ಸಂಗಡ ಬರುವುದೇ ಅಲ್ಲಿದೆ ನಮ್ಮನೆ ಇಲ್ಲಿರುವುದು ಸುಮ್ಮನೆ ಅಲ್ಲಿದೆ ನಮ್ಮನೆ ಇಲ್ಲಿರುವುದು ಸುಮ್ಮನೆ ಅಲ್ಲಿದೆ ನಮ್ಮನೆ ಇಲ್ಲಿ ಬಂದೆ ಸುಮ್ಮನೆ ಮಡದಿ ಮಕ್ಕಳು ಎಂಬ ಹಂಬಲ ನಿನಗೆ ಮಡದಿ ಮಕ್ಕಳು ಎಂಬ ಹಂಬಲ ನಿನಗೆ ಕಡುಗೊಬ್ಬುತನದಲ್ಲಿ ನಡೆಯದಿರು ಮಡದಿ ಮಕ್ಕಳು ಎಂಬ ಹಂಬಲ ನಿನಗೆ ಕಡುಗೊಬ್ಬುತನದಲ್ಲಿ ನಡೆಯದಿರು ಒಡೆಯ ಪುರಂದರ ವಿಠಲನ ಚರಣವ ಒಡೆಯ ಪುರಂದರ ವಿಠಲನ ಚರಣವ ದೃಢ ಭಕ್ತಿಯಿಂದಲೇ ಭಜಿಸೆಲೋ ಮನುಜ ಅಲ್ಲಿದೆ ನಮ್ಮನೆ ಇಲ್ಲಿರುವುದು ಸುಮ್ಮನೆ ಅಲ್ಲಿದೆ ನಮ್ಮನೆ ಇಲ್ಲಿರುವುದು ಸುಮ್ಮನೆ ಅಲ್ಲಿದೆ ನಮ್ಮನೆ ಇಲ್ಲಿರುವುದು ಸುಮ್ಮನೆ ಅಲ್ಲಿದೆ ನಮ್ಮನೆ ಇಲ್ಲಿ ಬಂದೆ ಸುಮ್ಮನೆ. ಈ ಕಾರ್ಯಕ್ರಮವು ಎದುಕೊನೊಂದು ಬಂದುಲೆ ಜನವರಿ 1, 2020 ಬಂಟ ಸಮಾಜಗೂ ಮಾತ್ರ ಎತ್ತು ದಕ್ಷಿಣ ಕನ್ನಡ ಜಿಲ್ಲೆದ ಜನತೆಗೆ ಒಂಜಿ ಆಘಾತದ ಸುದ್ದಿ ಜಗೂ ಒಂಜಿ ಮಲ್ಲ ಒಂಜಿ ನಷ್ಟದ ವಿಚಾರ ಮಾತ್ರ ಎತ್ತು ನಮ್ಮ ಸಮಾಜ ಒಂಜಿ ಅನರ್ಘ್ಯ ರತ್ನನೋ ಕಳೆವೊಂದನ ದುಕ್ಕೋಡು ನಮ್ಮ ಮಾತಲ್ಲ ಈ ಸಂದರ್ಭಡು ಅರ್ನ ಆತ್ಮಗೂ ಸದ್ಗತಿ ತಿಕ್ಕೋಡು ಅಂಚನೆ ಅರ್ನ ಅಗಲಿಕೆದ ದುಃಖನು ತಡೆಪುನ ಶಕ್ತಿನ ಅರ್ನ ಆಪ್ತ ಬಂದುಲಿ ಕುರುಡು ಪನ್ಪುನ ವಿಚಾರಗಳು ಬಂಟರಯಾನೆ ನಾಡೋರ ಮಾತೃ ಸಂಘದ ಗುರುಖರ ನೆಂಚಿನ ಅಜಿತಣ್ಣನ ನೇತೃತ್ವಡು ಇನುವೆಂಜಿ ಈ ಸಂತಾಪ ಸೂಚಕ ಶ್ರದ್ಧಾಂಜಲಿ ಸಭೆಯನ್ನು ಆಯೋಜನೆ ಮಾಡ್ತೇನೆ ಪ್ರಾರಂಭೋಡು ಪ್ರಸ್ತಾವನೆದೊಟ್ಟಿಗೆ ಬತ್ತಿನ ಮಾತೆರೆಯಲ್ನ ಎದುಕೊಂಡೊಂದುಲರ್ ಅಂಚನೆ ಇಂಥ ಕಾರ್ಯಕ್ರಮ ಆಯೋಜನೆ ಮೇಲ್ತಿನ ಉದ್ದೇಶದ ಬಗ್ಗೆ ಎಲ್ಲ
ರೆಡ್ ಪಾತಿರನ್ನ ಮೆದುರ್ದಿ ಒಂದುಲ್ಲಿರು ಬಂಟರಯಾನೆ ನಾಡೋರ ಮಾತೃ ಸಂಘದ ಗುರುಕಾರ್ಯನಂಚಿನ ಶ್ರೀಯುತ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಕೊಡಿಯಲ್ಗು ನಮ್ಮನೇನ ಸರ್ವಶಕ್ತಿಲ್ನ ಎನ್ನೊಂದು 118 ವರ್ಷವು ತುಂಬು ಬಂಟರಯಾನೆ ನಾಡೋರ ಮಾತೃ ಸಂಘನು ಸ್ಥಾಪನೆ ಮಲ್ತದಿನ ಮಹಾನ್ ಚೇತನ ಸ್ಮರಣೆ ಮಲ್ತೊಂದು ಅಂಚನೆ ಇನಿ ನಮ್ಮ ಅಗಲ್ದು ಪೋತಿನ ವಿನಯನ ಸ್ಮರಣೆ ಮಲ್ತು ಜನ್ಮ ಬತ್ತಿನೇ ಒಂಜಿ ದಿನ ಪ್ರಾಣಿ ಆವಡು ಪಕ್ಷಿ ಆವಡು ಈ ಜೋಳ್ಕೊಂಡು ಬುಡ್ದೇ ಪೋಡು ಇಂದಲ್ಲ ಇನಿ ಮುಟ್ಟ ಏರಿಗಳ ತಪ್ಪಾಯರ ಹತ್ತಿಜಿ ನನ್ನ ತಪ್ಪಾಯರ ಹಾಪಿಲ್ನಚ್ಚಿ ಅಂಡ ಕೆಲವೇರು ತೈತಿನಾಗ ಒಂಜಿ ಇಂಪ್ಯಾಕ್ಟ್ ಕ್ರಿಯೇಟ್ ಆಪನು ತೀರ್ಪೋಯರತ್ತ ಅನ್ನ ಪ್ರಾಯ ಕೌಂಟ್ ಆಪುಚ್ಚಿ ಒಂಜಿ ಜವನಿಯರ್ ತೈತಿಂದಲ್ಲ ಕೆಲವು ಸಂದರ್ಭ ದಾಲ ಬೇಜಾರಾಪಿನ ಹೆಚ್ಚಿನಕ್ಲೆ ಇಲ್ಲದಕ್ಲೆ ಅವು ಅಂಡ ಒಂಜಿ ಮಲ್ಲ ಪ್ರಯಾಣ ಹಿರಿಯ ಪ್ರಯಾಣ ತೈನಾಗಲ್ಲ ಒಂಜಿ ಆರು ತೀರ್ಪೋಯರತ್ತ ಸಮಾಜಕ್ಕೆ ಏತು ಮಲ್ಲ ಒಂಜಿ ನಷ್ಟಾನು ಪನ್ಪಿನ ಒಂಜಿ ದುಃಖ ಭಾವನೆ ಮಸ್ತ್ ಜಂತ ಬಾಯಿಡ್ಬಾರ್ದು ನಿಜವಾದ ಸಮಾಜಕ್ಕೆ ಅಂಚಿನ ನಷ್ಟ ಆದೊಪ್ಪುಂಡು ಅಂಚಿನ ವ್ಯಕ್ತಿಲ್ದು ಆದ ಮಲ್ತದೆ ಇರು ಪನ್ಪಿನ ಸಂಗತಿ ಐಕ್ ಒಂಜಿ ಅಂಚಿನ ವ್ಯಕ್ತಿಲೇಟು ವಿನಯನ್ನೇ ಒರಿ ಸಮಾಜಡು ಆರ್ನ ಅಮ್ಮೇರ್ನ ಪುದರ್ನ ಪತ್ತೊಂದೇ ಆರು ಈ ಸ್ಥಾನ ಬೈದಿನತ್ ಆರ್ನ ಅಮ್ಮೇರ ಸುಪ್ರೀಂ ಕೋರ್ಟ್ ನ್ಯಾಯಾಧೀಶರಾದ ಐದು ಬಕ್ಕ ಸ್ಪೀಕರ್ ಆದ ಮಲ್ಲ ಪುದರ್ನ ಪಡೆದುಪ್ಪು ಅಂಡ ವಿನಯಗಡ್ರೆ ರಾಜಕೀಯ ಹೊಡಿತಿನಾರತ್ತ ಆ ರಾಜಕೀಯದ ಮುಖಾಂತರ ಆರ್ನ ಬೆರಿ ಬತ್ತದ ಒಂದು ಮೇರ್ ಮಲ್ತಿನಾರತ್ತ ಮೇರೆ ಒಂಜಿ ಕಂಪೆನಿಡ್ ಸ್ವಂತ ಪ್ರೈವೇಟ್ ಕಂಪೆನಿಡ್ ಕೆಲಸ ಗೊತ್ತದು ಅಲ್ತ ವಿಷಯಗಳು ಏನು ತಿರಿದು ತನ್ನ ಸ್ವಂತ ಕಂಪೆನಿನ ಮಲ್ತದು ಐಟ್ ಭಾರಿ ಯಶಸ್ಸನ್ನು ಪಡೆದು ನೂದುಗಟ್ಟಲೆ ಜನಕ್ಕಳು ಎಣ್ಣೆ ಇಲ್ಲಲ್ಪದಾನೆ ಮಸ್ತ್ ಜನಕ್ಕೆ ಕೆಲಸ ಕೊಡ್ತಾರೆ ಆ ಕೆಲಸವನ್ನು ಕೊರೊಂದು ಆ ಪ್ರತಿಯೊಂದೇನು ಮಲ್ಪನಾಗಲ್ಲ ಆರ್ನೊಂದು ಯೋಗ್ಯತೆಯನ್ನು ಆರ್ದಿ ಒಂದೇರು ಆರು ಒಂಜಿ ಮಟ್ಟ ಸುರೂತ ಮಟ್ಟೋಡು ಆರು ಲೆಮಿನ ಸ್ಟಾರ್ಟ್ ಮಲ್ಪನೇರ್ದಿಂಚದ ಇನ್ನು ಕಡೆ ಮುಟ್ಟದಲ್ಲ ಆರ್ನ ಒಂಜಿ ಜೀವನ ಶೈಲಿ ಇತ್ತಿನ ಮಾತೆರೆಗಳೊಂಜಿ ಆದರ್ಶ ಆರು ಐನ ಆರ್ನ ಒಂಜಿ ಲೆವೆಲ್ ಯೋಗ್ಯತೆಯನ್ನು ಆರು ಓಲ್ಲ ಬುಡ್ದು ಕೊಡ್ತಿಜೇರು ಒಂಜಿ ಓಲ್ಪೊಂಡಲ್ಲ ಒಂಜಿ ತೆಲ್ತದ್ದು ಪಾತೆರ್ನಲ್ಲ ಅಗತ್ಯತ್ತಿನ ಆಟಪಾಟಿಗೆ ಇಡೀ ಊರು ಪೋಂದು ಜನಲ್ಲ ಅಗತ್ಯತ್ತಿನ ಕಡೆಗೆ ಪೋಂತೇರು ಪೋಯಿನ ಆರ್ನ ಒಂಜಿ ಕೊಡುಗೆ ಪಾತೆರದ ಮುಖಾಂತರ ಆಡು ದುಡ್ಡದ ಮುಖಾಂತರ ಆಡು ಸಹಾಯದ ಇತ್ತಿನ ಅಂಚ ಆದ ಆರ್ನ ಆ ನೆನಪು ಮಾತ ಜನಕೊಂಡು ದಯಪಂಡ ಆ ನಮ್ಮನೆದ ಜೀವನವನ್ನು ಬಾಳ್ದೇರು ಎಂಚಿನ ಪಂತೇರು ಐನು ಮಲ್ತದೇರು ಅಂಚಿನ ವ್ಯಕ್ತಿಲು ನಂಗೆ ತಿಕ್ಕುನ ಕಮ್ಮಿ ಒಂಜಿ ಸರಳ ಸಜ್ಜನಿಕದ ಪೊರ್ಲುದ ಪಾತೆರ ಹಿಂಗೇಪಲ ತಿಕ್ಕನ ಕೇಂದ್ರಂಡು ಅಜಿತ ಎಂಚಲ್ಲ ಅಂದೆ ಅವು ಇನಿಗಲೇ ಹಿಂಗೆ ಆ ಶಬ್ದ ಒಂಜಿ ಮದತ್ ಪೋಪುಜಿ ಯಾನ್ ಸಿಗರೇಟ್ ಹೋಯ್ತು ಅಂತೆ ಒಂಜಿ ದಿನ ಬಾರಿ ಸಮಯ ದುಂಬು ಸಿಗರೇಟ್ ಹೋಯ್ತು ಆತ ತೂತಿಜೆ ಅನ್ನವರ ಎಂದುಲ ಉಂಡ ಬುರ್ಚತ್ತ ವಾಕಿ ಪೂರ ಎಡ್ಡು ಒಂಜಿ ಆಲಾಡತ್ತ ಇಂಕ ಮನಸ್ಸಿಗೆ ತಟ್ಟಂಡ ಅಂಡ ಆರು ಪಣ್ಲೆಕ್ಕ ಇಂಕ ಬುಡಿಯರದಲ್ಲ ಆತಜಿ ನಾನು ಬುಡ್ಪೈನಕುಲು ಎನ್ನ ರಡ್ಡು ಮಾಮಿನಕುಲ್ರ ಅಕಲ್ನ ಪಾತಿರಗು ಬೆಲೆ ಕೊಡ್ದು ಏನು ಒಂಜಿ ಕಾಲೋಡು ಎನ್ನ ಎಡ್ಡೆ ತೂತಿನಕುಲು ಒಂಜಿ ಮೊಲ್ಲು ಕೋಟಿ ಪ್ರಸಾದ ರಿಜ್ಜೇರು ಆರ್ನ ಅಮ್ಮ ಒಕ್ಕೊಂಜಿ ನಮ್ಮ ಜರ್ಜೇರಿ ವಿಶ್ವನಾಥ್ ಶೆಟ್ನ ಅಕ್ಕ ಅಕುಲ್ ರಡ್ಜಿ ಅಂತ ಒಂಜಿ ಪಾತೆರಗು ಬೆಲೆ ಕೊಡ್ದು ಪ್ರಸಾದ ನಿತ್ತೀರು ಆ ಪೊರ್ತುಡು ಎನ್ನೊಟ್ಟಿಗೆ ಆ ಕಾಲೋಡು ಒಂಜಿ ಮಸ್ತ್ ವರ್ಷೋದು ಒಂಜಿ 20 ವರ್ಷೋದು ಯಾರು ಸಿಗರೇಟ್ ಒಯ್ಪುನೇನು ಬುಡಿಯೆ ಅಂಚೆ ಎಡ್ಡೆ ಜನಕ್ಕಲ್ಲ ಬಾಯಿಡ್ಲ ಎಡ್ಡೆ ಪಾತೆರ್ಲು ಬತ್ತಂದಲ್ಲ ಐಕ್ಲ ಒಂಜಿ ದುನ್ನದು ತುಮ್ನ ಮನ್ಪಿನಿ ಕ್ಯಾನೆ ಒಂಜಿ ನಿದರ್ಶನ ನಮ್ಮ ಕೇಂಡಡ ಕೇಂದ್ರಜಿರ ಏತಿ ಎಡ್ಡೆ ಪಾತೆರ್ಲ ಅವು ಹಾಲು ಆಪುಡು ನಮ್ಮ ಕೆಬಿಕ್ ಅಂಚೆ ವಿನಯನ್ನೇ ಒಂಜಿ ಸಮಾಜಗೂ ಒಂಜಿ ಆದರ್ಶವಾದುತ್ತೇರು ಒಂಜಿ ಏತು ಜನಕ್ಕೆ ಕೆಲಸ ಕೊಡ್ತೇರು ಬಂದು ಅವು ಆರ್ನ ನೆಟ್ ಇಂಡಸ್ಟ್ರಿಡ ಅತನ ಆರ್ನ ಕಾಲೇಜಿಲೇಡ ಅತನ ಬೇತೆ ಬೇತೆ ಸಂಸ್ಥೆಲಿ ಇಡ್ತುಂಡ ನಂಗೆ ಗೊತ್ತವು ಸಾರಗಟ್ಟಲೆ ಜನಕ್ಕೆ ಕೆಲಸ ಕೊಡ್ತಿರ್ತಾರೆ ತಂದೆ ನಮ್ಮ ಮೂಲ ಫೆಡರೇಷನ್ ಸಾಯಿ ಗೀತ ಅಂದಿತ್ತೇರು ನಮ್ಮ ಒಂಜಿ ಮಲ್ಲ ಮನೆತನದಾರು ಆರ್ನ ಒಂಜಿ ಟ್ಯಾಲೆಂಟಿಗೆ ಯೋಗ್ಯತೆಗೆ ತಕ್ಕಂತಿನ ಕೆಲಸ ಮೂಲ ತಿಕ್ಕಜಿ ನಮ್ಮ ಉಳ್ಳ ಕೊರ್ರೆ ನಂಗೆ ಸಂಗೊಡ್ಲ ಅಪಗ ನಿಟ್ಟೆ ಸೇರಿದಾರಿಗೆ ಸಂಶೋಧನೆ ಮಲ್ಪುಣ ತುಳು ಭಾಷೆದವಾಡು ಬಂಟ ಸಂಘದವಾಡು ಪ್ರತಿಯೊಂದು ವಿಷಯಡ್ಲಾರಿ ಸಂಶೋಧನೆ ಮಲ್ಪುಣಟ್ಟು ಒಂಜಿ ಫ್ರೀ ಹ್ಯಾಂಡ್ ತೆಗೆದು ಆರಿ ಒಂಜಿ ಮಲ್ಲ ಲೆವೆಲ್ ಹೋದು ಒಂಜಿ ಬಾರಿ ಒಂಜಿ ಮಲ್ಲ ವಿದ್ವಾಂಸರಾದ ಪರಿಗಣೆ ಚೇಂಜ್ ಆಪಿನ ಅಂಚಿನ ಅವಕಾಶನು ವಿನಯನ್ನೇ ಮಲ್ತುಗೊರಿ ಅಂಚಿನ 100 ಗಟ್ಟಲೆ ಜನಗಳಿಗೆ ಆ ಒಂದು ಅವಕಾಶನು ವಿನಯ ನಡೆದಾದ ತಿಕ್ಕಿದ್ದೇನೆ ಆರು ನಾ ಪುದರ್ಗೆ ತಕ್ಕನೆ ಆರು ವಿನಯ ಅಂತೆ ಅದು ಇತ್ತೇರು
ಬಡಿದಿ ಬಲ್ಲೊಟ್ಟಿಗೆ ಒಂಜಿ ಸುಖ ಜೀವನ ಇರ್ತದೆ, ಸಮಾಜದ ಒಟ್ಟಿಗೆ ಒಂಜಿ ಎಡ್ಡೆ ಸಾಮರಸ್ಯ ಇರ್ತದೆ. ಅಂಚಿನ ಜೀವನವನ್ನು ಮಲ್ತೊಂದು ಒಂಜಿ ಓಡೆ ಪೋನಾಗ ಒಂಜಿ ಅಗತ್ಯತ್ತಿನ ಕೂಟಗಳು ಎತ್ತಿಂದ ಪೋವಂತೇರು, ಆರ ಪೊಯ್ನವಳು ತೋಜಂತೇರು, ಜನಕುಲ ಆತ ಗೌರವ ಕೊರಂತೇರು, ಗೌರವ ಕೊರನಿಕ್ಕೆ ಕಾರಣ ಪಣಂತೆ ಆರ್ನ ಜೀವನ ಶೈಲಿ ಆ ನಮೂನೆ ಇರ್ತದೆ. ಒರೇ ಒಂಜಿ ನಮೂನೆ ಆರ್ನ ಮಿತ್ತ ಅಪವಾದ ಪಾಡಿನಂಚಿನ ಕಮೆಂಟ್ ಮಲ್ಪುನಂಚಿನ ಒಂಜಿ ವಿಷಯಗಳಿಗೆ ಪೋವಂದೆ ಐದಂತೆ ದೂರ ಅಂತದ್ದು ಜಾಗ್ರತೆ ಮಲ್ತೊಂದು ಆರ್ನ ಜೀವನವನ್ನು ನಡಪೊಂದು ನಂಗೊಂಜಿ ಇಡೀ ಬಂಟ ಸಮುದಾಯಗೊಂಜಿ ಮಾದರಿಯ ಮಾತ್ರ ಇಡೀ ನಮ್ಮ ಊರಿಗೂ ನಮ್ಮ ದೇಶಗೊಂಜಿ ಮಾದರಿ ಆಪಿನಂಚಿನ ಒಂಜಿ ಜೀವನವನ್ನು ಆರು ಮಲ್ತಿದ್ದೇವೆ. ಇನ್ನು ನಾನು ಮಲ್ಲ ಒಂಜಿ ಶೂನ್ಯ ಬುರ್ದು ಪೋತಿನ ಜಾಗೆ ಒಂಜಿ ಶೂನ್ಯ ಆತ್ಕೊಂಡು ಬಂದ್ಪೇರು. ಆ ಶೂನ್ಯನು ದಿಂಜಾರೆ ವಾಯ್ಡ್ ಮಲ್ಲ ವಾಯ್ಡ್ ಕ್ರಿಯೇಟ್ ಆತನು. ಆ ವಾಯ್ಡಿನ ಕ್ರಿಯೇಟ್ ಮಲ್ಪುನಂಚಿನ ಕೊಡೊಂಜಿ ಬಂಟೆ ಅತ್ತೊಂದು ಕೊಡೊಂಜಿ ಜನ ಮೂಲ ನಮ್ಮ ಜಿಲ್ಲೆಡು ಏರ್ಲ ಇಜ್ಜಿ ಬಂದಿ ಅನ್ನೋ ಭಾವನೆ ಇಂಕ ತೋಜ್ಜರಂಚ ಇಂಕುಲು ಪೂರ ಒಂಜಿ ಲೆವೆಲ್ ಪೂರ ಸಮಾಜ ಸೇವೆ ಮಲ್ತೊಂದು ಉಪ್ಪ ಅಂಡ ಆರ್ನ ಲೆವೆಲ್ಗೆ ಎತ್ತೇರಿ ಇಂಕ್ಲೆ ಏಪಲ ಆತಚಿ ಆ ಲೆವೆಲ್ಗೆ ಎತ್ತುನ ಆತ ಸುಲಭಲ ಆತ ಮಾತೆಲ್ಲ ಪತ್ತೊಂದು ಏರ್ನಲ ಒಂಜಿ ನೆಕ್ ತಿಕ್ಕಂದ್ರೆ ಕುಚ್ಚಾನೋಗು ಆ ಪೊರ್ಲುಡು ಬದುಕುನ ಒಂಜಿ ಭಾರಿ ಬಂಗದ ಬೇಲೆ ಐನ ಆರು ಬದುಕು ಮಲ್ತಿದ್ದೇರು. ಅಂಚ ನಲ್ಲ ಜನಕ್ಕುಲು ಪಾತ್ರೆ ಒಳ್ಳೇರು. ಇನಿ ಸಮಾಜಕ್ಕೆ ಕೊಡ್ತಿನ ಕೊಡುಗೆಗೆ ನಮ್ಮ ಇನ್ಸ್ಪೈರ್ ಪಂಡ ಇನಿ ಮಲ್ಲ ಜನಕ್ಲೆ ಲೆಪ್ಪುನಂಚಿನ ಎಂಕ್ಲೆ ಸಮಯಲ ತಿಕ್ಕಿಜಿ ಪಂಡ ನನ್ನ ರಡ ಬರ್ಪಿನ ದಿನಕ್ಲೆಡ್ಲ ಎಂಕ್ಲೆ ಕಾರ್ಯಕ್ರಮಲು ಉಂಡು ದುಮ್ಮುದ ಕೆಲವು ದಿನ ಅಕಸ್ಮಾತ್ ಒಂಜಿ ರಟಕ್ಕೆ ವಾಡತ್ ಮರಣಿದ ಡಿಸೈಡ್ ಮಲ್ತದು ಕೆಲವು ಜನಕ್ಲೆ ಪಂತನು ಬೈದಾರ್ನಿಕುಲು ಜನಸಂಖ್ಯೆ ಮುಖ್ಯತೆ ನಮ್ಮ ಒಂಜಿ ಭಾವನೆಯ ಮೂಲು ಈ ಮಾತೃ ಸಂಘ ಇದೀ ಬಂಟ ಸಮಾಜವು ಒಂಜಿ ಮಾತೃ ಸ್ಥಾನ ಉಪ್ಪುನ ಈ ಜಾಗೆಡು ಈ ನಮ್ಮ ಎಂಚಿನ ಪನ್ಪಣ ಐಕ್ ಭಾರಿ ಮಲ್ಲ ಬೆಲೆ ಉಂಡು. ವಾ ಸಂಘ ವಾ ಸಂಸ್ಥೆ ಏರು ಎಂಚಿನ ಪಣಡು ಅಂಡ ಈ ಮಾತೃ ಸಂಘೋಡು ಪಣ್ಣ ಪಾತೆರಿಗೂ ಅವು ಏಪಲ ಒಂಜಿ ದುನ್ನೊಂಡು. ಅಂಚೆ ವಿನಯಣ್ಣನ ಬಗ್ಗೆ ನಮ್ಮ ಎಂಚಿನ ಪನ್ಪಣ ಆ ಪಾತೆರಿಗೂ ಭಾರಿ ದುನ್ನೊಂಡು. ನಮ್ಮ ಎಂಚಿನ ಪಂಡಲ್ಲ ಉಳ ಇರ್ದು ಪನ್ಪಿನಿ ಮನಸ್ತ ಒಂಜಿ ಭಾವನೆಯನ್ನು ಪನ್ಪಿನಿ ನಮ್ಮ ಅಂಚ ಅದು ವಿನಯನ್ನೇ ನಮ್ಮನ್ನು ಬುರ್ದು ಬೋತೇರು ಆರ್ನೆಲ್ಲ ಇದು ತೋಡು ಪನ್ಪಿನ ಆಶೆ ಅಂಡ ಪ್ರಯಾತಂಡು ಸುಖ ಮರಣ ಆತ್ಮರ್ಲ ಸುಖ ಮರಣ ತಿಕ್ಕುನ ವಿನಾದೈನ್ಯಂ ಆಯ್ತಾ ಪೂರ ಪನ್ನೀರ್ಲ ಬರ್ಪಿಜಿ ಅನಾಯಾಸ ಮರಣ ಅಂಚೆ ದೈನ್ಯಲಜ್ಜಿ ಆಯಾಸ ಲಜ್ಜಿ ಅಂದೆ ಮುರಣೆ ಅಯೋಧ್ಯೆಗೆ ಪೋದು ಬತ್ತಿನ್ಗೆ ಪೋದು ಬತ್ತು ಜೆತ್ತಿನಲ್ಪನೆ ಜೆತ್ತು ಮರಣ ಪ್ರತಿಯೊಂದು ಯೋಗ್ಯ ವ್ಯಕ್ತಿಯಲ್ಲೂ ಹೆಣ್ಣು ನೆಂಚಿನ ಬಂಡ ಎಂಕ ಅಂಚಿನನೇ ಮರಣ ಅನಾಯಾಸ ಮರಣ ತಿಕ್ಕಡ ಅಂದ ಏರೆಗ್ಲ ಬಗ್ಗಂದೆ ಅನಾಯಾಸವಾಯಿನ ಮರಣ ತಿಕ್ಕಡ ಅವು ಅದೇ ತಿಕ್ಕದನು ಆರು ಅಂಚಾದು ಆರು ನಮ್ಮ ಮನಸ್ಸುಡು ಚಿರಕಾಲ ಒರಿವೇರು ಅವು ಖಂಡಿತ ಒಂದೇವಾಯಿನ ಒಂದು ಸಂಗತಿ ಅಂಚಾದು ನನ್ನ ಹೆಚ್ಚಿಗೆ ನಾನು ಪಾತಿರಂದೆ ವಿನಯನ್ನ ನೆನಪುಂಡು ದೀಪಿನಂಚಿನ ಕೆಲಸ ನಾವು ಮಲ್ಪೊಡ್ಡ ಆರು ನಡತಿನ ಸಾದಿ ನಮ್ಮ ನಡಪೋಡು ಆರು ಮಲ್ತಿನ ಕೆಲಸವನ್ನು ನಾವು ತೂದು ಮಲ್ತೊಂದು ಬೋಡು ಸಮಾಜಕ್ಕೆ ಬೋಡಾಪಿನಂಚಿನ ಆರ್ನ ಮನೆತನಕ್ಕೆ ಬೋಡಾಪಿನಂಚಿನಗೆಲ್ಲ ಇಲ್ಲ ನಮ್ಮ ಮಲ್ತೋ ಇನ್ನೊಂದು ಸಮಾಜ ನಮ್ಮ ಮನೆತನ ನಮ್ಮ ದೇಶ ನಮ್ಮ ಊರು ನಮ್ಮ ಹಿರಿಯಕುಲು ನಮ್ಮ ಸಂಸ್ಕಾರ ನಮ್ಮ ಸಂಸ್ಕೃತಿ ನೇನು ಪೂರ ಅಂದಾಜಿ ಇದ್ದೀವೊಂದು ಆರ್ನ ಒಂಜಿ ಆ ಪ್ರತಿಯೊಂದಕ್ಕೆ ಇಂದೆಟ್ಟು ಸಹಕಾರ ಕೊಡ್ತೀರಿ ಐನು ನೆನಪುಡು ದೀವೊಂದು ನಮ್ಮ ಜೀವನ ಮಲ್ಪುಗ ವಿನಯಣ್ಣನ ಸ್ಮರಣೆ ನಮ್ಮ ಮನಸ್ಸು ಸದಾಕಾಲ ಉಪ್ಪಡು ಪಣೊಂದು ಆನ ಗತಿಸಿಬೋಯಿನ ಆ ದಿವ್ಯ ಚೇತನಗೂ ಎನ್ನ ನಮನನ್ನು ಸಲ್ಲಿಸಾದು ಎನ್ನ ರಡ್ಡು ಪಾತೆ ಋಣುಮುಗಿಪ್ಪ ಸ್ವಾಗತ ಅಂದು ಪಂಡ ಮಲ್ತಜಿ ದಯ ಪಂಡ ಇಂದು ನಮ್ಮನೆ ಕಾರ್ಯಕ್ರಮ ಏರೆಲ್ಲ ಸ್ವಾಗತ ಮಲ್ಪುನ ಅಗತ್ಯ ಇಜ್ಜಿಂದು ಬನ್ನಿ ನಮ್ಮ ಇಚ್ಚೇರಿ ನಮ್ಮ ಮನಸ್ಸು ಬೈದಿನಕುಲ್ ಅಂಚಾದ ಮಾತಿರ್ಲ ನಮ್ಮ ಕುಳಿ ಅಂಚಾದ ಐದರು ಬೈದಿನಕ್ಕೆ ಕೊಡೋರ ಕೈ ಮುಗ್ಗನಿಗ್ಲಿ ಅಜಿತನ್ನೇ ಪಂಡಿಲಕ್ಕನೆ ನಂಗೆ ಜನ್ಮ ಕೊರ್ಪುನ ಅಪ್ಪೆಮ್ಮೆ ನಂಗೆ ದಿನ ಪುದರ್ಗ ಸಾರ್ಥಕ್ಯನು ಕೊನೆರ ಮಾತೇರೆಲ್ಲ ಸಾಧ್ಯಜಿಗೆ ಅಂಡ ನಿಟ್ಟೆ ವಿನಯ್ ಹೆಗ್ಡೇರ್ ಅರ್ನ ಪಪ್ಪ ಅಮ್ಮನ ಆಶಯದ ಪುದರ್ ವಿನಯ ಆ ವಿನಯ ತೆರೆದು ಆ ವಿನಯ ಪನ್ಪುನಕ್ಕೆ ಪುದರ್ಗೂ ಸಾರ್ಥಕ ಕನೆತ ನಾ ಒಂಜಿ ಮಲ್ಲ ಸಾಧಕ್ಕೆ ವಿನಯ್ ಹೆಗ್ಡೇರೆ ಡಾಕ್ಟ್ರೇಟ್ ಗೌರವ ಡಾಕ್ಟ್ರೇಟ್ ತಿಕ್ಕಿದ ಮಾತೆರೆಲ್ಲ ಗೊತ್ತುಂಡು ಅಂಡ ಆರು ಏಪಲಾರ್ನ ಪುದರ್ದ ಪಿರವುಡು ಡಾಕ್ಟರ್ನ ಪನ್ಪುನ ಪದರ್ನ ಪಾಡೆ ಬಿಡೋದಿಜ್ಜಾಂಡು ದಯಪಂಡ ನಿಟ್ಟೆ ಪನ್ಪಿನ ರೆಡ್ಡಕ್ಷರನು ವಿಶ್ವದ ಭೂಪಟೋಡು ಶೈಕ್ಷಣಿಕ ಕ್ಷೇತ್ರೋಡು ಮಿನ್ಕಾಯಿನ ಅಂಜಿನ ಒಂಜಿ ಮಹಾ ಸಾಧಕ ಯಾರು ಆ ನಿಟ್ಟೆ ಪನ್ಪುನ ಪುದರ್ ಅರ್ನ ಪುದರ್ದ ಸೂಟು ಪೋಡು ಪನ್ಪುನ ಆಶಾ ಏಪಲರೆಗಿತ್ತನು ಅಂಚದು ಏಪಲಾರು ನಿಟ್ಟೆ ವಿನಯ್ ಹೆಗ್ಡೇರು ಪಂಡದೆ ಅರ್ನ ಪುದರ್ನ ಪಣ್ಣೊಂದಿತ್ತಿನ ವಿಚಾರ ನಂಗೆ ಮಾತೆಗಳು ತೆರೆದುಂಡು ಕವಿಯೊಂಜಿ ಕಡೆ ಪನ್ಪೆರು ಬದುಕೊಂದು ದೊರಕಿತ್ತು ಇನ್ಯಾರಿಗೂ ಬೆಳಕಾಗಲೆಂದು ಆದರೆ ಸಮಯ ಮೀರಿ ಹೋಗುತ್ತಿದೆ ಕಾಗದದ ತುಂಡು ಗಳಿಸುವುದರಲ್ಲಿ ಇಷ್ಟು ಹಣ ಪೇರಿಸಿ ಮಾಡುವುದೇನು ಕೊನೆಯ ದಿರಿಸಲ್ಲಿ ಜೇಬಿಲ್ಲ
ಸ್ಮಶಾನದಲ್ಲಿ ತಿಜೋರಿ ಇಲ್ಲ, ಯಮನ ದೂತರಂದು ಹಣವನ್ನು ಮುಟ್ಟುವುದೇ ಇಲ್ಲ. ಪ್ರತಿಯೊಂದು ವ್ಯಕ್ತಿಗಳ ಜೀವನ ನಿರ್ವಹಣೆಗೆ ಒಂಜಿ ಉದ್ಯಮ ಅತ್ತಣ್ಣ ದುಡ್ಡದ ಸಂಪಾದನೆ ಮುಖ್ಯ. ಅಂಡ ಆ ದುಡ್ಡದ ಸಂಪಾದನೆದ ಒಂಜಿ ಭಾಗನು ಈ ಸಮಾಜಗೂ ಕೊರ್ದು ಸಮಾಜ ಸೇವೆ ಮಲ್ತಂದಂಡ ಆ ಬದುಕಿಗೆ ಒಂಜಿ ಅರ್ಥ ಬರ್ಪುಣಿಗೆ, ಜೀವನಗೊಂಜಿ ಬೆಲೆ ಬರ್ಪುಣಿಗೆ ಅಂಚಿನ ಒಂಜಿ ಆದರ್ಶದ ಜೀವನ ಮಲ್ತನಾರು ಡಾಕ್ಟರ್ ನಿಟ್ಟೆ ವಿನಯ್ ಹೆಗ್ಡೇರ್. ಅರ್ನ ಒಂಜಿ ಆಪ್ತ ವಲಯಡು ಗುರುತಿಸಿನಂಚಿನ ಭಾರತೀಯ ಸೇನೆಯ ಸೇವೆ ಸಂದೈನ ಆತ್ಮೀಯರೈನಂಚಿನ ಗೌರವಾನ್ವಿತ ಕರ್ನಲ್ ಸರಶ್ಚಂದ್ರ ಮಾಡೆ ನಮ್ಮೊಟ್ಟಿಗೆಲ್ಲೇರು. ಆ ರೀತಿ ಡಾಕ್ಟರ್ ನಿಟ್ಟೆ ವಿನಯ್ ಹೆಗ್ಡೇರಿಗೆ ಶ್ರದ್ಧಾಂಜಲಿ ನಮ್ಮನ್ನು ಸಮರ್ಪಣೆ ಮಲ್ತಂದಿರ್ಲೇರು. ಇನ್ನಿ ನಂಗೆ ಕೊಂಜಿ ಬಾರಿ ಬೇಜಾರ್ದ ದಿನ ಎಂಚಿನ ಪಂಡ ವಿನಯ್ ನಮ್ಮನ್ನು ಬುಡ್ದು ಪೂತಿರು. ಆ್ಯಕ್ಚುಲಿ ಯಾನ್ಲ ವಿನಯ್ ಕಸಿನ್ ಬ್ರದರ್ಸ್ ಎಂಕ್ಲಿಗೆ ಪ್ರಾಯಬಿಟ್ಟು ಒಂಜೇ ವರ್ಷದ ವ್ಯತ್ಯಾಸ. ಆರು ಏಪ್ರಿಲ್ 1939 ಬಾರ್ನ್, ಯಾನ್ ಮಾರ್ಚ್ 1940 ಬಾರ್ನ್. ಈ ವರ್ಷ ಏಪ್ರಿಲ್ 87 ಆಪುಂಡು, ಈ ವರ್ಷ ಮಾರ್ಚ್ 86 ಆಪುಂಡು. ಅಂಡ್ ಎಂಕ್ಲು ಆಲ್ಮೋಸ್ಟ್ ಸೇಮ್ ಏಜ್ ಗ್ರೂಪ್ ದಕ್ಲು, ಒಂಜೇ ವಿಂಟೇಜ್ ದಕ್ಲು. ಇನಿ ದುಃಖದ ಸಂಗತಿ ಅಂದ ಆರು ಪೋತೇರು ನಮ್ಮನ್ನು ಬುಡ್ದು ಪೋತೇರು. ಅಂಡ್ ಏನ್ ಪಂಡ್ಪಿಂಜ ಮಂಡ ಆರ್ನಂಜಿ ಆದರ್ಶ ಜೀವನಡು ಆರ್ನ ಕೆಲವು ಎಡ್ಡ ಕ್ವಾಲಿಟೀಸ್ ಎಡ್ಡ ಗುಣಗಳೇನು ನಮ್ಮ ನೆನಪು ಮಲ್ತೊಂದು ಆರು ಸಾಧನೆ ಮಲ್ದಿನ ಎಂಚಿನ ಸಾಧನೆ ಮಲ್ದಿರಿ ಅವೇನು ನಮ್ಮ ನೆನಪು ಮಲ್ತೊಂದು ನನ್ನ ಮುಂದಿನ ನೆಕ್ಸ್ಟ್ ಪೀಳಿಗೆ ನೆಕ್ಸ್ಟ್ ಜನ್ರೇಷನ್ಗೆ ಒಂಜಿ ಮೋಟಿವೇಶನ್ ಆದ ಬರೋಡು ಆ ವಿಷಯ ನೀನು ಒಂಚೂರು ನಮ್ಮ ಪಾತೆರ್ಗ ಅಂದೆ ಅವೊಂಜಿ ಸಂತೋಷದ ಸಂಗತಿ. ಆರು ಎಡ್ಡ ಕೆಲಸ ಮಲ್ದಿರು. ನಾನು ಹೆಚ್ಚಿಗೆ ಪಾತೆರುಜಿ ಜಾಸ್ತಿ ಒಂಜಿ 4-5 ನಿಮಿಷ ಪಾತೆರು ನಾನು. ಆರು ಆರ್ನ ಪುದರ್ ವಿನಯ್ ಹೆಗ್ಡೆ ಅಂದೆ. ಆರ್ನ ಪಪ್ಪ ಅಮ್ಮ ಆ ಟೈಮಡ್ 85 ವರ್ಷ 87 ವರ್ಷ ತುಂಬ ಎಂಚ ಪುದರ್ದಿದ್ದ ದೇವರಿಗೆ ಗೊತ್ತು. ವಿನಯನ್ ಪಂಡ ಅತಿ ವಿನಯ ಯಾರು ಇಸ್ ದ ಮೋಸ್ಟ್ ಹ್ಯೂಮಿಲಿಟಿ ಇತ್ತಿನ ಮನುಷ್ಯ. ಹ್ಯೂಮಿಲಿಟಿ ಪಂಡ ನಮ್ರತೆ ಪಂಡ್ಪ ನಮ್ಮ ಆರು ಸಿಂಪಲ್ ಪಂಡ ಏತ್ ಸಿಂಪಲ್ ಮೊಂಜೆ ಉದಾಹರಣೆ ಬರ್ಪನಿರ್ಲಿಗೇನು 1907 ಎಂಕ್ಲೆಗೊಂಜಿ ಮುಲ್ಲೆ ಬಾವುಟ ಗುಡ್ಡದ ಮೇಲೆ ತಂಪನ್ ಕಟ್ಟಿಡು ಒಂಜಿ 5 ಸೆಂಟ್ ಜಾಗೆ ಗೌರ್ಮೆಂಟ್ ದಗ್ಲು ಸೈನಿಕ್ ಭವನ್ ಮಾಜಿ ಸೈನಿಕರಿಗೆ ಒಂಜಿ ಬಿಲ್ಡಿಂಗ್ ಕಟ್ಟರೆ ಒಂಜಿ ಕನ್ಸೆಷನಲ್ ರೇಟೆಡ್ ಸೆಂಟಿಗೆ 50,000 ಲೆಕ್ಕ. 5 ಸೆಂಟಿಗೆ 2.5 ಲಕ್ಷ ಕೊಡ್ದು ಎಂಕ್ಲದ್ದು ಗೆತ್ತೊಂದಿತ್ತ. ಸೇಂಟ್ ಟೆರೋಸಿಯಸ್ ಕಾಲೇಜ್ ಗೇಟ್ ಎದುರುಡು ಬಿಟ್ವೀನ್ ಟೆಗೋರ್ ಪಾರ್ಕ್ ಆ್ಯಂಡ್ ಸೇಂಟ್ ಟೆರೋಸಿಯಸ್ ಕಾಲೇಜ್. ಸೊ ಅವಳು January 2007 ಐತೆ ಫೌಂಡೇಶನ್ ಸ್ಟೋನ್ ಪಾಡ್ಯಾರೆ ಎಂಕ್ಲು ವಿನಯ್ ಅಣ್ಣಲ್ಲಿ ಎತ್ತಿತ್ತ. ಹಿ ಹ್ಯಾಡ್ ಕಮ್ ಮತ್ತು ಫೌಂಡೇಶನ್ ಸ್ಟೋನ್ ಮತ್ತು ಪಾಡ್ಯರು ಐದು ಬೊಕ್ಕ ಅಲ್ಪನೆ ಕಂಪೌಂಡ್ ಉಲಾಯ್ ಸೇಂಟ್ ಟೆರೋಸಿಯಸ್ ಕಾಲೇಜ್ ಮಲ್ಲ ಹಾಲ್ ಉಂಡು, ಲೆಕ್ಚರ್ ಹಾಲ್ ಮತ್ತು ಐತೇನು ಸಭೆ ಮಲ್ಪನ ಜಾಗ. ಅವಳು ಒಂಜಿ ಸಭಾ ಕಾರ್ಯಕ್ರಮ ಇತ್ತೇನು ಎಂಕ್ಲು ಅಡೆಪೋದು ಮತ್ತು ತೂನಗ ವಿನಯನ್ನೇ ತೋಜ್ಜೇರು ಅಂಚಿಂಚಿ ನಾಡಕ್ಕೆ ವಿನಯ್ ಹೆಗ್ಡೆ ಇಸ್ ನಾಟ್ ವಿಸಿಬಲ್. ಬೊಕ್ಕ ತೂನಗ ಮೇರ್ ಪಿರ ಹೊಡೆದು ಲಾಸ್ಟ್ ಬೆಂಚಿಡು ಎಂಕಲ್ನ ಮಾಜಿ ಸೈನಿಕರ ನಡುವಿಟ್ಟು ಕುಲ್ಲುದು ಸುದ್ದಿ ಬಾತಿರಂದುಲ್ಲೇರು. ಸಚ್ ಎ ಸಿಂಪಲ್ ಪರ್ಸನ್. ನಾರ್ಮಲಿ ನಮ್ಮ ಮುಂದೆ ನಿಂಚಿನ ಪಂಡ ನಮ್ಮ ನಾಯಕಿಯರು ಪೊಲಿಟಿಷಿಯನ್ ಆವಡು, ಸಮಾಜದ ನಾಯಕಿಯರು ಆವಡು, ವಿದ್ಯಾಸಂಸ್ಥೆಗಳು, ಡಾಕ್ಟರ್ಸ್, ಇಂಜಿನಿಯರ್ಲ ಆವಡು ಒಂದು ನಾಯಕಿನ ಪಂಡಗುಲ ಅವ್ರು ಎದುರು ಬತ್ತದ ಮುಲ್ ಎದುರು ಕುಲ್ಲೋಡು ಇಂಚ ಕ್ರಮ ಅರಿಲ್ಲಿ ಮಾತೆಲ್ಲ ಬರ್ಪಿನಿ ಅಂಚೇನು ಬತ್ ನನಗೆ ಎದುರೇ ಬರ್ಪಿನಿ ಆರು ಬೋದು ಬಿರೋಡು ಕುಲ್ದೇರು. ಆತ ಸಿಂಪಲ್ ಮನುಷ್ಯ. ಹಿಸ್ ಸಿಂಪ್ಲಿಸಿಟಿ ಹ್ಯಾಸ್ ಟು ಬಿ ಸೀನ್. ಯಾನ್ ಪಂಡ್ಯಾನ ಭಾರಿ ಮುಟ್ಟೋಡ ತೂತಿನೇ ಅಂಚಾದ ಬಾಜಿ ಹ್ಯೂಮಿಲಿಟಿ ಉಂಡತ್ತೆ ಅವು ಭಾರಿ ಆರು ಬೊಕ್ಕಂಜ ಆರು ಮಗ ಹ್ಯೂಮಿಲಿಟಿಗೆ ಎಂಪೆತಿನ ಮಂಡ ಬೊಕ್ಕೊರಿಯನ ಶೂಸ್ಗೆ ನಮ್ಮ ಕಾರ್ದಿ ತೂಪಿನಿ ಆಯ್ ಬರೀ ಕಷ್ಟ ಉಳ್ಳೇನಂಡ ಆಯ್ ಕಷ್ಟ ಹೆಂಚಿನ ಒಂಜಿ ಸಿಂಪತಿ ಅತ್ತೆ ಆಯ್ನ ಎಂಪೆತಿ ವಿಷಯ ಪಾತಿರ್ನು ಅವು ಆರು ಎಂಪೆತಿ ತೂವಂತೇರು. ಸೊ ಹೀ ಸಚ್ ಎ ಪರ್ಸನ್ ವೆರಿ ಸಿಂಪಲ್ ಬಟ್ ಹ್ಯೂಮಿಲಿಟಿ ಇತ್ತಿನಾರು ಭಾರಿ ಹ್ಯೂಮಿಲಿಟಿನ ಮನುಷ್ಯ, ನಮ್ರತೆ ಎತ್ತಿನಾರು ಮನುಷ್ಯ. ಆ ಒಂದು ವಿಶೇಷ ಕ್ವಾಲಿಟಿಯು ಅವೊಂಜಿ ಲೀಡರ್ಶಿಪ್ ಕ್ವಾಲಿಟಿ ಆ್ಯಕ್ಚುಲಿ ಇರುವ ಕ್ವಾಲಿಟೀಸ್ ಉಂಡಿಗೆ ಒಂಜಿ ಮಲ್ಲ ಲೀಡರ್ಗೆ ಐಟ್ ಒಂಜಿ ಕ್ವಾಲಿಟಿ ಆಫ್ ಹ್ಯೂಮಿಲಿಟಿ ಆರ್ಡ್ ಹ್ಯೂಮಿಲಿಟಿ ತಿಂಡಿ ಆ್ಯಂಡ್ ಇಟ್ಸ್ ಗ್ರೇಟ್ ಕ್ವಾಲಿಟಿ. ಯಾನಿತ್ತೆ ಈತ ಮೂಲೆ ನಾಯಕರೇನು ಮಾತೆಲ್ಲ ತೂತೆ ಹಂಡ್ರೆಡ್ಸ್ ಆಫ್ ದಮ್ ಮೇ ಬಿ ಥೌಸಂಡ್ಸ್ ಆಲ್ಸೋ. ಬಟ್ ಆ ಹ್ಯೂಮಿಲಿಟಿ ಉಂಡತ್ತೆ ದರ್ ಈಸ್ ನೋ ಕಂಪ್ಯಾರಿಸನ್ ಟು ವಿನಯ್ ಹೆಗ್ಡೆ. ಫ್ಯಾಂಟಾಸ್ಟಿಕ್ ಮೋಸ್ಟ್ ಹ್ಯೂಮಿಲಿಟಿ ಇತ್ತಿನ ಮನುಷ್ಯರು. ಬೊಕ್ಕೊಂಜಿನ ಪಂಡಾರ್ನ ವಿಶೇಷತೆ ಆರು ವಿಷನರಿ ಒಂದೇನು ಈ ವಿಷಯ ದೇಕ್ ಪಂಪಿನ ಪಂಡ ಆಡ ಮಸ್ತ್ ಸಂಗತಿ ಪ್ರೈವೇಟ್ಲಿ ಫಂಕ್ಷನ್ ಕುಲ್ದು ಮತ್ತು ಸುದ್ದಿ ಪಾತ್ರಂದು ಪಯನಾಡ ಏನನ್ ಎಂಗ್ಲ ಫ್ಯಾಮಿಲಿ ಇದುಲ್ಲ ಎಲ್ಲಿ ಪುನಃ ಸಾರಥಿಯಿಂದ ಆ ರೇಪಲ್ ಪಂಡ್ರೆ ಉಂಡು
ಸಾರಥಿ ದೈತ ತೂಲ ನನ್ನೊಂಜಿ 10-15 ವರ್ಷದ ಬೊಕ್ಕ ಇಂಚೆ ಹಾಕೊಂಡೊಂದು ಅಂಚೆನೆ ಹಾಕೊಂಡಿ ಐ ಆಮ್ ಅಸ್ಟಾನಿಶ್ ಅಂತ ಎಕ್ಸಾಂಪಲ್ ಕೊರ್ಪುಜಿ ಏತ್ಲ ಉಂಡು ಅಂಚಿನ ಎಕ್ಸಾಂಪಲ್ ಇತ್ತ ಇಂಚ ವೆರಿ ರೀಸೆಂಟ್ಲಿ ಒಂಜಿ ಮುಂದೆ ಬಂದಾಗ ಹೀ ಟೋಲ್ಡ್ ಮಿ ಈ ಸೆಟ್ ಸಾರಥಿ 2035 ಉಂಡತ್ತ ಇಂಚ ಉಣದ್ ಪಂತೇರು ಅವು ನಮ್ಮ 35 ಬೋಬಿ ಬಿಡ್ಚಿ ಇತ್ತೇನೆ ಆಯ್ತು ಚಿನ್ನ ತೋಜೊಂದುಂಡಿ ಆರು ಪಂತಿನ ಆರು ಆಸ್ಟ್ರಾಲಜರ್ ಅತ್ತು ಮಂತ್ರವಾದಿ ಅತ್ತು ಆಂಡ ಆ ಒಂಜಿ ವಿಷನ್ ಉಂಡತ್ತೆ ಫ್ಯಾಂಟಾಸ್ಟಿಕ್ ವಿಷನ್ ಆ್ಯಂಡ್ ದಿಸ್ ವಿಷನ್ ಕಮ್ಸ್ ವಿತ್ ಎಕ್ಸ್ಪೀರಿಯನ್ಸ್ ನಾಲೆಜ್ ಆ್ಯಂಡ್ ವಿಸ್ಡಮ್ ಅವರಿಗೆ ಜ್ಞಾನ ಉಂಡು ವಿಸ್ಡಮ್ ಉಂಡು ಬುದ್ಧಿಮತ್ತೆ ಉಂಡು ಅಂಚಾದಾರು ಈತ ವಿಷನರಿ ದುಂಬು 30-40 ವರ್ಷದ ನನ್ನ ಮಿತ್ತಿಗೆ ಎಂಚಿನ ಹಾಪುಂಡು ನಮ್ಮ ಸಮಾಜ ಒಡೆಗೆತ್ತುಂಡು ನಮ್ಮ ಯುವ ಜನತೆ ಒಡೆಗೆತ್ತುಂಡು ಅವು ಇತ್ತೇ ಪ್ರಿಡಿಕ್ಟ್ ಮಾಡ್ತಿದ್ದಾರೆ ಆ್ಯಂಡ್ ಆರು ಪಂಡೆ ಆ ಪಾಯಿಂಟ್ ಆ್ಯಂಡ್ ಪನ್ಪೂಜೆ ಎಂಚಿನ ಅಂದವು ಆ್ಯಂಡ್ ಆ ಪಾಯಿಂಟ್ ಉಂಡತ್ತೆ ಆರು ಪಂಡೆ 30-35 ತೂಪಿನ ಅವು ಇತ್ತೇನೆ ತೋಜೊಂದುಂಡು ಈವನ್ 10 ವರ್ಷದ ದುಂಬೆ ತೋಜೊಂದುಂಡು ಸಚ್ ಎ ವಿಷನರಿ ಹಿ ವಾಸ್ ಗ್ರೇಟ್ ವಿಷನರಿ ನಮ್ಮ ಬಂಟಿನ ನಾಯಕನೆಟ್ಲ ಒಳ್ಳೆ ವಿಷನರಿ ಸೇದಿ ಇಜ್ಜಿಂದತ್ತು ಅಂಡ್ ಈಸ್ ಒನ್ ಆಫ್ ದ ಬೆಸ್ಟ್ ಒನ್ ದಟ್ ಐ ಹ್ಯಾವ್ ಸೀನ್ ಏನು ಸಾರ್ನ ಸಂಬಂಧಿಕೆ ಕಸಿನ್ ಬ್ರದರಿಂದ ಹತ್ತು ಮನ್ಪಿನ ನಾನು ಈಸ್ ರಿಯಲ್ ಮೋಸ್ಟ್ ಕ್ವಾಲಿಫೈಡ್ ವಿಷನರಿ ಬೊಕ್ಕೊಂಜಿ ಎಂಚಿನ ಬಂದು ನಮ್ಮ ಅಜಿತ್ ಅಣ್ಣೆ ಪಂಡೇರು ಯಾನ್ ಅಜಿತ್ ಅಣ್ಣನ ಏಪಲ್ ಅಜಿತ್ ಕುಮಾರ್ ರೈಕುಲಿಂದೇ ಪಂಪಿಂದೆ ಯಾನ್ ಪ್ರಾಯ ಡೈರೆಕ್ಟ್ ಮಸ್ತ್ ಮಲ್ಲೆ ಅಂಚದ ಮಾತೆಲ್ಲ ಅಜಿತ್ ಅಣ್ಣೆ ಪಣ್ಣದು ಉಪ್ಪೇರು ಅಂಚದ ಯಾನ್ ಅರಿಯ ರೈಕುಲಿಂದೇ ಪಂಪಿರಿ ಅಜಿತ್ ಅಣ್ಣೆ ಒಂಜಿ ವಿಷಯ ಪಂಡೇರು ಬಂಟ್ಸ್ ಮೇರೆ ವಿನ್ನಣ್ಣೆ ಎಂಕೊಂಜಿ ಏಪಲ ಪಣಂದು ಉಪ್ಪೇರು ಒಂಜಿ ಚೈನೀಸ್ ಗಾದೆ ಉಂಡು ಒರಿಯಾಗ ಏಪಲ ದಿನಾಲ ಮೀನು ತಿನ್ಪೋನೆತ್ತ ಬದಲಾಗ ಆಗ ಮೀನು ಪತ್ತೆರ ಕಲ್ಪ ಉಂಡು ಆರ್ ಐ ದ ಫಾಲೋವರ್ he followed this belief in that Chinese proverb ಜನಕ್ಕಲಿಗೆ ನಮ್ಮ ಸಹಾಯ ಮಲ್ಪುವ ಧನ ಸಹಾಯ ಮಲ್ಪುವ ವಿದ್ಯಾರ್ಜನೆಗೆ ಸಹಾಯ ಮಲ್ಪುವ ದೀಸ್ ಆರ್ ಆಲ್ ಟೆಂಪರರಿ ಮೆಜರ್ಸ್ ಅಕ್ಲಿಗೆ ನಮ್ಮ ಒಂದು ಉದ್ಯೋಗ ಸೃಷ್ಟಿ ಮಲ್ತ್ಕೋರೋಡು ಸೊ ದಟ್ ಹೀ ಈಸ್ ಇನ್ ಇಂಡಿವಿಜುವಲ್ ಈಸ್ ಏಬಲ್ ಟು ಲುಕ್ ಆಫ್ಟರ್ ಹಿಮ್ಸೆಲ್ಫ್ ಆ್ಯಂಡ್ ಹಿಸ್ ಫ್ಯಾಮಿಲಿ ಐಟಾರು ಬಾರಿ ತುಂಬ ಇದ್ದೀರು ಅಜಿತನ್ನೇ ಪಣ್ಲೆಕ್ಕ ಕೆಲವು ಸಾವಿರ ಜನಕ್ಕೆ ಒಂದು ಹೆಣ್ಣು ಮಾಡಿದ 10,000 ಜನಕ್ಕೂ ಡೈರೆಕ್ಟ್ ಎಂಪ್ಲಾಯ್ಮೆಂಟ್ ಕೊಡ್ತಾರೆ 5 ದುಂಬು 1970ನೇ ದಶಕ ನಮ್ಮ ಬಣ್ಣ ಸಮಾಜಡು ಸುಂದರಾಮ್ ಶೆಟ್ಟಿ ಇತ್ತೇರು ಆರ್ಲ ಒಂಜಿ ಕಾಲ 5,000 ಜನಕ್ಕೆ ವಿಜಯ ಬ್ಯಾಂಕ್ ಕೆಲಸ ಕೊಡ್ತೇರು ಭಾರಿ ಎಡ್ಡ ಅಚೀವ್ಮೆಂಟ್ ಆ ಪಾಯಿಂಟ್ ಆಫ್ ಟೈಮ್ ಬಟ್ ಆರು ಒಂಜೆ ಲೈನ್ ಇಡಿತ್ತೀನಿ ಅವನ ಬ್ಯಾಂಕಿಂಗ್ ಕೆಲಸ ಜಾಬ್ ಉದ್ದೇತ ಕೊಡ್ತೇವೆ ವಿನಯಣ್ಣ ಅಂಚದ್ದು ಬ್ಯಾಂಕಿಂಗ್ ಬ್ಯಾಂಕ್ ಪೂರ ಹೋಟೆಲ್ ಮ್ಯಾನೇಜ್ಮೆಂಟ್ ಅವಡು ಹಾಸ್ಪಿಟಲ್ ಹೆಲ್ತ್ ಕೇರ್ ಅವಡು ಎಜುಕೇಷನ್ ಫೀಲ್ಡ್ ಅವರು ಇಂಡಸ್ಟ್ರಿ ಅವಡು ಸರ್ವಿಸ್ ಪ್ರೊವಿಷನ್ ಅವಡು ಎಂಚಿನ ಡಿಫ್ರೆಂಟ್ ಫೀಲ್ಡ್ಸ್ ಇಡು ಒಂದು 80,000-10,000 ಡೈರೆಕ್ಟ್ ಎಂಪ್ಲಾಯ್ಮೆಂಟ್ ಮಾತ್ರ ಹತ್ತು ಆಯ್ತು ಒಟ್ಟಿಗೆ ಇಂಡೈರೆಕ್ಟ್ ಎಂಪ್ಲಾಯ್ಮೆಂಟ್ ಐದು ಡಬಲ್ ಆಲ್ಮೋಸ್ಟ್ ಅಬೌಟ್ 15,000 ಪೀಪಲ್ ಆರ್ ಇಂಡೈರೆಕ್ಟ್ಲಿ ಎಂಪ್ಲಾಯ್ಡ್ ಒಂದಿಟ್ಟು ಈ ಎಂತ ಪೂರ ಅರ್ನ ಸಂಸ್ಥೆಗಳಲ್ಲಿ ಬೇರೆ ಬೇರೆ ಒಂದಿಟ್ಟು ಸಪ್ಲೈ ಸೈಡ್ ಪ್ರೊವಿಷನ್ ಸರ್ವಿಸ್ ಪ್ರೊವೈಡ್ ಮಾಡ್ಕೊಂಡಾಗ್ಲು ಸೊ ಇಟ್ಸ್ ಅ ಗ್ರೇಟ್ ಅಚೀವ್ಮೆಂಟ್ ದಟ್ ಈಸ್ ಐ ಥಿಂಕ್ ನೋ ಬಂಟಸ್ ಆರು ಅಜಿತಾನೆ ಪಂಡೇರು ಮಂಟಿರ್ನೆಟ್ಟು ಅರ್ನಂಜಿ ವ್ಯಾಕ್ಯೂಮ್ ಕ್ರಿಯೇಟ್ ಅದನ್ನಾರು ಓದ್ನಾರು ಪಂಡೇರು ವಿಜಯ್ ಅಜಿತಾನೆ ಪಂಡೇರು ಅವಿನ ಫಿಲ್ಮ್ ಅಲ್ಪಾರಿ ತೋಜಿಜಿಂದ ಅವು ಕರೆಕ್ಟ್ ಆರು ಪಂಡೆ ವಿಜಯ್ ಅಜಿತಾನೆ ಪಂಡಕ್ಕೆ ಭಾರಿ ಕರೆಕ್ಟ್ ಅವು ಐ ವೆರಿ ಶ್ಯೂರ್ in the near future nange toji join avoid in film apnagli irla so fantastic he is a super wonderful man great visionary Mahatma Gandhi bante what you think what you speak and what you do must be in harmony in ಪಂಡ ನಾವು ಎಂಚಿನ ಪಾತೆರುವ ಎಂಚಿನ ಆಲೋಚನೆ ಮಲ್ಪುವ ಎಂಚಿನ ಮಲ್ಪುವ ಐ ಕೊಂಚ ತಾಳ್ಮೇಲ್ ಬೋಡುಂದು ನಮ್ಮ ನಾಯಕರನ್ನ ಮಸ್ತಿ ಜಿತ್ತೆ ಪೊಲಿಟಿಷಿಯನ್ಸ್ ಏರ್ಲ ಬೇಜಾರು ಮಲ್ಪುಡ್ಚೇನು ಪಂಡ್ಪಂದೆ ಆಲೋಚನೆ ಮಲ್ಪುನ ಒಂಜಿ ಪಾತೆರ್ನು ಬೇತೇನೆ ಮಲ್ಪುನು ಬೇತೇನೆ ಒಂಜಿ ಒಂಜಿ ಸೊ ಯು ಥಿಂಕ್ ಸಮಥಿಂಗ್ ಡಿಫರೆಂಟ್ ಹಿಂದಿ ಅಮಿತಾಬ್ ಬಚ್ಚನ್ ಬಂತೀರಿ ಸೋಚ್ತಾ ಕುಚ್ ಹೈ ಬೋಲ್ತಾ ಕುಚ್ ಹೈ और करता और ही कुछ है so मेर अंचत he is one who thought of something his words were in line with that his deeds were in line with that I pudar trikarma shuddhi he is the only one that I can see who achieved trikarma shuddhi inchina panda manasada mind thought process speak what you speak and what you do in deed
ದೇ ಶುಡ್ ಆಲ್ ಬಿ ಇನ್ ಹಾರ್ಮನಿ ಒಂಜಿ ಐಕ್ತೊಲಿನ ತಾಳ್ಮೇಲ್ ಬೋಡು ದೇ ಶುಡ್ ಸಮ್ ರಿಲೇಷನ್ಶಿಪ್ ಐ ಕೋ ರಿಲೇಷನ್ಶಿಪ್ ಬೋಡು ಅವು ಅರೆಡೆತ್ತನು ವಿನಯ್ ನೆಂಚಿನ ಪಂಡ್ಪೇರು ಅರಿಂಚಿನ ಆಲೋಚನೆ ಮಲ್ಪೇರು ಅರಿಂಚಿನ ಕಾರ್ಯ ತೋಚ್ಪಾಯರು ಅವು ಕೊಂಚ ಭಾರಿ ಕನೆಕ್ಷನ್ ಇತ್ತೇನೆ ನಿಗುಲು ಹರ್ನ ಪೂರ ಕಾರ್ಯವನ್ನು ತೂಲೆ ಇಫ್ ಯು ಅನಲೈಸ್ ಮಲ್ತಾರ ನಾಡು ವಿಶ್ಲೇಷಣೆ ಮಲ್ತಾರ ತೋಜಂಡು ಒಂಜಿ ಏಕಲಿನ ಕನೆಕ್ಷನ್ ಉಂಡೊಂದು ಸೊ ಆರು ಆ ತ್ರಿಕರ್ಮ ಶುದ್ಧಿ ಮಲ್ದಿನಾರು ಐ ಡೋಂಟ್ ಥಿಂಕ್ ನಮ್ಮ ಬೆತ್ತೆ ಬೆತ್ತ ನಾಯಕರು ನಮ್ಮ ಸಮಾಜದ ನಮ್ಮ ಸಮುದಾಯದ ನಾಯಕರು ಮಾತ್ರ ಆತ ಬಂಟರು ಮಾತ್ರ ಬೆತ್ತೆ ನಾಯಕರು ಬಟ್ ಐ ಡೋಂಟ್ ಥಿಂಕ್ ಎನಿಬಡಿ ಹ್ಯಾಸ್ ಅಚೀವ್ಡ್ ತ್ರಿಕರ್ಮ ಶುದ್ಧಿ ಈ ಮೈಂಡ್ ಸ್ಪೀಕ್ ಡೀಡ್ ಎ ಅನ್ನೆತ್ತ ಉಲೈವಿನ ಕನೆಕ್ಷನ್ ದಟ್ ಈಸ್ ವಿನಯಣ್ಣ ಹ್ಯಾಡ್ ಅಚೀವ್ಡ್ ದ್ಯಾಟ್ ಅಂಚೆ ಯಾನ್ ಪಂಪಿನಿಚ್ಚಿನ ಪಂಡ ನಮ್ಮ ಅರ್ನ ಎಡ್ಡ ಸಾಧನೆ ಯಾನ್ ಇತ್ತ ಹೆಚ್ಚಿಗೆ ಪಾತ್ರೆ ಪಂಡ ಎತ್ಲ ಉಂಡನ್ನು ಈ ಎಡ್ಡ ಒಂದು ಕ್ವಾಲಿಟೀಸನ್ನು ನಮ್ಮ ನೆಕ್ಸ್ಟ್ ಜನ್ರೇಷನ್ಗೆ ಕೊರೋಡು ನೆಕ್ಸ್ಟ್ ಇತ್ತ 2047 ನಂಗೆ 100 ವರ್ಷ ಆಪುಂಡು ಇಂಡಿಪೆಂಡೆನ್ಸ್ ಆದ ಅವಾಗ ನಮ್ಮ ಓಲ್ ಎತ್ತುವ ಅರಡೊಂದು ವಿಷನ್ ಇತ್ತು ವಿನಯಣ್ಣಡ ಸೊ ನಮ್ಮ ಅಡಿಗೆ ಓಡಿಗೆ ಎತ್ತುವ ಅಡಿಗೆ ಎತ್ತೋಡು ನಾನು ನೆಕ್ಸ್ಟ್ ಜನ್ರೇಷನ್ ಉಂಡತ್ತೆ ಅವು ಮಾತ್ರ ನೈತೆ ನೆಕ್ಸ್ಟ್ ಜನ್ರೇಷನ್ ಮಿತ್ ಬತ್ತುಪ್ಪುಂಡು ಅಕ್ಕಳು ಮಾತ್ರ ಒಂದೇ ಇಂಬಾಯಿ ಮಲ್ತದ ಮೇಲಿನ ಕ್ವಾಲಿಟೀಸಿನ ಮೇಲಿನ ಸಾಧನೆಯಲ್ಲಿ ಒಂಜಿ ಮೋಟಿವೇಶನ್ ಅದು ಗೆತ್ತ ನೋಡು ಇಟ್ ಶುಡ್ ಬಿಕಮ್ ಎ ಮೋಟಿವೇಶನಲ್ ಫ್ಯಾಕ್ಟರ್ ಫಾರ್ ದೆಮ್ ಅವೇ ನೀ ಮಲ್ಪಾರ ನಮ್ಮ ಕವಿ ಪ್ರಚಾರ ಮಾಡ್ಪ ಎಂಚ ಮಲ್ಪನು ಬೆತ್ತ ನಮ್ಮ ಆರು ಲೆಗಸಿ ಬಿಡ್ದು ಪೋತೇರು ಎಜುಕೇಷನ್ ಫೀಲ್ಡ್ ಹಾಸ್ಪಿಟಲ್ಸ್ ಬೆತ್ತೇರು ಲಾಟ್ ಆಫ್ ಲೆಗಸಿ ಈಸ್ ಲೆಫ್ಟ್ ಬಿಹೈಂಡ್ ಅವು ಮಾತ್ರ ಉಂಡು ಒಂದು ನೆಲೆಟ್ಟು ಜನಕ್ಲೆತ್ತುಯರೆ ಅಂಡ್ ಎನ್ನ ಸಲಹೆಂಚಿನ ಪಂಡ ಇನ್ನು ಮುಂದಾಳು ನಮ್ಮ ಬಣ್ಣ ಸಂಘದ ಮಾತ ಮಲ್ಬಲ ಲೀಡರ್ಸ್ ಉಲ್ಲಿರ್ಮೂಲು ದಯ ಮಲ್ತದ ಕುಡ್ಲಡ್ ಒಂಜಿ ರೋಡ್ಗು ಬೊಕೊಂಜಿ ಸರ್ಕಲ್ಗೆ ವಿನಯಣ್ಣನ ಪುದರ್ದಿಯೋಡು ಒಂಜಿ ಸರ್ಕಲ್ಡ್ ವಿನಯಣ್ಣನ ಮೂರ್ತಿ ಹತ್ತಿರ ಒಂಜಿ ಬಸ್ಟ್ ಎಸ್ಟಾಬ್ಲಿಷ್ ಮಲ್ಪೋಡು ಯಾಕೆ ಇಂಚಿನ ಮಲ್ಪೋಡು ಅವು ನಿಕ್ಲೆಗೆ ಬಿಡ್ತೀನ ಮಲ್ಲ ಲೀಡರ್ ಮೂಲೆ ಅಜಿತ್ ಅಣ್ಣನೇ ಉಳ್ಳೇರು ನಮ್ಮ ಹೆಗಟ್ರು ಉಳ್ಳೇರು ಶಶಿಧರ್ ಶೆಟ್ರು ಉಳ್ಳೇರು ಶಶಿಧರ್ ಹೆಗಟ್ರು ಉಳ್ಳೇರು ಸೊ ಪ್ಲೀಸ್ ಲುಕ್ ಇನ್ ಟು ದಿಸ್ ವಾಟ್ ಎವರ್ ಇಸ್ ರಿಕ್ವೈರ್ಡ್ ವಿ ಆರ್ ಆಲ್ ದೇರ್ ವಿತ್ ಯು ಯಾನ್ ಮಾಜಿ ಸೈನಿಕರ ಸಂಘದ ವತಿರ್ ಮಾತಂದುಲ್ಲೆ ಸೊ ವಿ ಆರ್ ದೇರ್ ವಿತ್ ಯು ತೂಲ್ ಎಂಚ ಹಾಕೊಂಡು ಒಂಜಿ ರೋಡ್ ಇನ್ ಮ್ಯಾಂಗ್ಳೂರ್ ಐಕ್ ಬೋಡನ ಪ್ರಪೋಸಲ್ ಎಂಚನ ಮಾತು ಮಲ್ಪೊಂಡು ಬೊಕೊಂಜಿ ಬಸ್ಟ್ ಮಗಳು ಮಲ್ತ್ ಕೊರ್ಪೇರಿ ಅವ್ರನ್ನ ಫ್ಯಾಮಿಲಿ ಗ್ರೂಪ್ ತಗೊಳ್ಳಿ ನೆಟ್ ಗ್ರೂಪ್ ತಗೊಳ್ಳಿ ಬಟ್ ಆ್ಯಂಡ್ ಎಸ್ಟಾಬ್ಲಿಷ್ ಮಾಡ್ಕೊಂಡು ಅಂಚಿನ ಒಂಜಿ ಅರೇಂಜ್ಮೆಂಟ್ ಮಲ್ಪೊಡು ನಮ್ಮ ಸೊ ದ್ಯಾಟ್ ಅವು ನನ್ನ ಮಿತ್ತದ ಜನಾಂಗ ನಮ್ಮ ಬಂಟೆರ್ನಾಗ ಮಾತ್ರ ಆತ್ತೆ ಬೇತೆ ಮಾತ ನಾನ್ ಮಟ್ನಾಗ್ಲಿಲ್ಲ ಅವು ಒಂಜಿ ತೋಜೋಡು ಒಂಜಿ ಮೂಲ ಒಂಜಿ ಬಾರಿ ಮಲ್ಲ ಒಂಜಿ ಮಹಾತ್ಮ ಇತ್ತೇರು ಒಂಜಿ ಕಾಲೋಡು ಆರು ಪೋತೇರು ಈ ಥರ ಮಹಾತ್ಮ ಗಾಂಧಿನ ಬಸ್ ಓಲ್ಲ ತೂಪ ನೆಹರು ಬಸ್ ತೂಪ ಮಾತ ಕೊಟ್ಟುಪ ಇತ್ತೆ ಸುಮಾರು ಜನಗಳು ಉಂಡು ಮುಲೆ ಅಂಚೆನೆ ವಿನಯಣ್ಣಲ ಒಂಜಿ ಬೋಡುಂದು ಎನ್ನ ಅಭಿಲಾಷೆ ಎಂಕಲ್ನ ಮಾಜಿ ಸೈನಿಕರ ಸಂಘದ ಅಭಿಲಾಷೆ ಎಂಕಲ್ನ ಸಂಬಂಧಗಳ ಅಭಿಲಾಷೆ ಉಂಡು ಸೊ ಒಂದು ನಮ್ಮ ಮುಂದಾಳುలకు ಬುಡ್ತಿನ ಸಂಗತಿ ತೂಲೆ ಎಂಚಾಪೊಂದು ಥ್ಯಾಂಕ್ ಯು ವೆರಿ ಮಚ್ ಈತ್ ಪಂಡದ ಯಾನೇನ ಪಾತಿರೊಂದು ಮುಪ್ಪ ಜೈ ಹಿಂದ್. ಹುಟ್ಟುವಾಗ ಹೆಸರಿಲ್ಲ ಉಸಿರಿದೆ, ಸಾಯುವಾಗ ಉಸಿರಿಲ್ಲ ಹೆಸರಲ್ಲಿ ಪಣಿಲೆಕ್ಕನೆ ನಿಟ್ಟೆ ವಿನಯನ ಪದರ ಶಾಶ್ವತವಾದ ಸಮಾಜೋಡು ಊರಿಯೋಡು ಈ ನಿಟ್ಟೆಡು ಸೈತಂಡ ಸಾವುಗ ಅವಮಾನಗೆ ಆದರ್ಶ ಹೆಜ್ಜಂದೆ ಬದುಕಂಡ ಬದುಕಿಗೆ ಅವಮಾನ ಪಂಪಿನ ಪಾತೆರ ಉಂಡು. ಒರಿ ಸಾಧಕ ವ್ಯಕ್ತಿನ ವ್ಯಕ್ತಿತ್ವ ಜೀವನ ಎಂಚಪ್ಪೋಡು ಪಣದಂಡ ನಾವು ಹುಟ್ಟಿದರೆ ತಾಯಿ ಸಂತೋಷ ಪಡುವಂತಿರಬೇಕು, ಆನಂದಿಸುವಂತಿರಬೇಕು, ಬಾಳಿದರೆ ಸಮಾಜ ಸಂಭ್ರಮ ಪಡೆದಂತಿರಬೇಕು, ಸತ್ತಾಗ ಸ್ಮಶಾನವೇ ಕಣ್ಣೀರಿಡಬೇಕು ಪಂಪಿನ ಒಂಜಿ ಪಾತೆರನ ಸಾಹಿತ್ಯ ಪಂಡ್ಯರಿಗೆ ಪಾತೆರನಾಗ ಒಂಜಿ ಜನ ಪಂಡ್ಯರಿಗೆ ವಿನಯನ್ನೇ ಮುರಣಿ ತೀರಿ ಬೊಕ್ಕ ಒಂಜಿ ತಾರೀಕು ಇಡದೆ ಬೊಕ್ಕ ಯಾನ್ ಇನಿಮುಟ್ಟ ತಿಲ್ತದ ಜಿ ಪಂಡ ಅರ್ನಮಿತ್ ಆತ್ ಅಭಿಮಾನ ಪ್ರೀತಿ ಈ ಭಾಗದ ಜನಕ್ಲೆಗೊಂಡು ವಿನಯ್ ಹೆಗ್ಡೇರಿಯನ್ ಬಾರಿ ಕೈತಲ ತುಯಿನಂಚಿನ ವ್ಯಕ್ತಿ ನಮ್ಮ ಶ್ರೀಯುತ ಕೊಲ್ನಾಡು ಗೊತ್ತು ವಿದ್ಯಾಧರ ಶೆಟ್ರು ಈತೆ ವಿದ್ಯಾಧರ ಶೆಟ್ರು ಅರೆಗೆ ಶ್ರದ್ಧಾಂಜಲಿದ ನುಡಿನ ನಮ್ಮನನ್ನು ಸಮರ್ಪಣೆ ಮಲ್ಪರ್ಪಂದಿಲ್ಲ ಸೇರಿದಿನ ಮಾತ ಬಂಧುಲೆಗೂ ಸೋಲ್ಮೆಲು ಶಬ್ದಗೂ ನಿಜವಾಯಿನ ಅರ್ಥ ಬರ್ಪುಣ ಪಂಡು ನಾಣ ಅಂತ ಪನೋಲಿ ಏರುವವ ಸಣ್ಣಗಿರಬೇಕೆಂಬ ತತ್ವವ ಸಾರಿಹನು ಬಂದಲೆ ಪಂಜ ಮಂಗೇಶ್ ರಾಯರ್ನ ಕವನ ನಯ ವಿನಯಗೂ ನನ್ನ ನೆರ್ದೆಡ್ಡಂತಿನ ಒಂದು ಉದಾಹರಣೆ ಬಿಡ್ಸಿ ಪ್ರಾಯಶಃ ಮಂಗೇಶ್ ರಾಯರು ವಿನಯ ಹೆಗಡ್ರಂಚಿನ ಕಲ್ನ ಒಂಜಿ ಗುಣೋಕ್ಲೇನು ತನ್ನ ಮನಸ್ಸಿಡು ದೀದು ಈ ಕವಿತೆಯನ್ನು ಬರೆಯರ ಪನ್ಪಿಲೆಕ್ಕ ಶಬ್ದ ಮಾಡುವುದೇನು ಪೂರ್ಣ ತುಂಬಿದ ಕುಂಭ ಅರ್ಧ ತುಂಬಿದ ಗಡಿಗೆ ಗದ್ದಲದ ಗೂಡು ಯಾರು ನಿಜ ಸಜ್ಜನರೋ ಅವರಿಗೆಲ್ಲಿಯ ಗರ್ವ
ತುಂಬಿದ ಕೊಡ ಆಗು ನೀ ಮುದ್ದುರಾಮ ಅವನು ತುಂಬಿದ ಕೊಡ. ಮೇರೇನು ಮೀರ್ನ ವಿದ್ಯಾವಂತರಿ ಸಮಾಜಡು ಮಸ್ತ್ ಜನ ಒಪ್ಪೇರು. ಮೇರೇನು ಮೀರ್ನ ರಾಜಕೀಯ ಧುರೀಣರು ಮಸ್ತ್ ಜನ ಒಪ್ಪೇರು. ಮೇರೇನು ಮೀರ್ನ ದಾನಿಲ್ಲ ಮಸ್ತ್ ಜನ ಒಪ್ಪೇರು. ಆಂಡ ಜೀವನೋಡು ಅಳವಡಿಸಿನ ಒಂದು ಸರಳತೆ, ನಮ್ರತೆ, ಆ ನಿರಾಡಂಬರ ಶೈಲು, ಕೆಲಸಡು ತೋಜಿನ ಬದ್ಧತೆ, ಪ್ರಾಯಶಃ ಸುರುಟು ಎಂಚ ಇತ್ತೆರ ಅವೇನು ಕಡೇ ಮುಟ ಒರೆತಿದನ ರೀತಿ ನಮ್ಮ ಮಾತಿರ್ಲಾರೇನು ಬೊಕ್ಕ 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 ಎನ್ನಿ ಎನ್ನದು ನಮ್ಮ ಜೀವನಡು ಅಳವಡಿಸಿನ ಕೂರ ಗುಣಕುಲು. ಕೆರೆಯಂ ಕಟ್ಟಿಸು, ಬಾವಿಯಂ ಸವಿಸು, ದೇವಾಗಾರವಂ ನಡೆಸ, ದರೆಯಳು ಸಿಲ್ಕಿದ ನಾತರಂ ಪೊರೆ, ಮಿತ್ರರಿಗಂಬುಗೆಯ ನಂಬಿದವರಿಗೆ ಒಟ್ಟಾಗಿರು, ಇನಿತಿಂತೆಲ್ಲವಂ ಪಿಂತೆ, ತಾನೆರೆದಳು ಪಾಲೆರವೊಂದು, ನೆಟ್ಟು ಕಿವಿಯೋಳು ಲಕ್ಷ್ಮೀಧರ ಮಾತ್ಯನ ಆವಂಡು. ಮೊದಲು ಒಂದು ಏರ್ನಲ ರನ್ನನ ಪಂಪನ ಕಾವ್ಯದ ಸಾಲುತ್ತು 1411 ವಿಜಯನಗರ ಸಾಮ್ರಾಜ್ಯದ ಪ್ರೌಢದೇವರಾಯನ ಶಾಸನದ ಸಾಲು. ಯಾನ್ ಈ ಶಾಸನ ದಯ ಬಂಡೆ ಯೂಸ್ವಲಿ ಶಾಸನೋಡು ಅವ ಸಾಧನೆ ಮಲ್ದಿನಾಯನ ವಿಶೇಷತೆಯನ್ನು ಬರೆಪಿರು. ಈ ಶಾಸನೋಡು ಅಂಚ ಮಲ್ದಿನಾಯನ ಅಪ್ಪೆನ ವಿಶೇಷತೆ ಬಂದು ಪಿಂತೆ ತಾನೆರದಳು ಪಾಲೆರವೊಂದು ಪಂಡ ಪಾಲೆಗೂ ಪೇರು ಕೊರ್ನಗನೆ ಅಪ್ಪೆ ಮಲೆಗೆ ಇಂಚಾವಡು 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 ಪನ್ನೊಂದಿತ್ತೇರು ಅಂಚ ಅದು ಈ ಇಂಚಾಯೇ ಉಂಟು. ಪ್ರಾಯಶಃ ನಮ್ಮ ಮಾತ ಕೇನುವ ತಿರುಪತಿದ ಸುಪ್ರಭಾತನು ಕೌಸಲ್ಯ ಸುಪ್ರಜಾ ರಾಮ ಪೂರ್ವ ಸಂಧ್ಯಾ ಪ್ರವರ್ತದೆ ಉತ್ತಿಷ್ಟ ನರಸಾರ್ದೂಲ ಕರ್ತವ್ಯಂ ದೈವಮಾನ್ವಿಕಂ. ಸುಪ್ರಭಾತ ಪಂಡಂದಾಂಡ ಷೋಡಶ ಉಪಚಾರ ದೇವರಿಗೆ ಐಟು ಒಂಜಿ ಒಂದು ದೇವರಿನ ಲಕ್ಕವನ ಪಂಡ ಭಕ್ತಿರು ಬರ್ಪೇರಿ ಈ ರಡಿಯಾಲ ತುಯರ ಅಂಡ ಪೂರ್ವಡು ನೀರು ಬಂತೀನಿ ಪಂಡಂದಾಂಡ ವಿಶ್ವಾಮಿತ್ರಿ ದಶರಥ ಮಹಾರಾಜನ ಅರಮನೆದ ಜಾಲುಡುಂತು ಪಂಪಿನಿ ರಾಮನ ಲಕ್ಷ್ಮಣನ ಲೆತಂಬವನ ಪೋಡು ಅಂಡದು ವಿಶ್ವಾಮಿತ್ರಗೆ ಕರೆಕ್ಟ್ ಗೊತ್ತುಂಡು ಅವತಾರ ವಿಷ್ಣುನ ಪಂಡದು ಅಂಚ ಅಂದು ಆ ವಿಷ್ಣುನ ಪುದಾರಡೆ ಲೆಪ್ಪುಜೆ ರಾಮನು ದಶರಥ ಚಕ್ರವರ್ತಿನ ಮಗೆ ಎಂದು ಲವನ್ ಪೂಜೆ ಕೌಶಲ್ಯ ಸುಪ್ರಜಾ ಕೌಶಲ್ಯನ ಮಗೆ ಮಾರಾಯಿ ಕರ್ತವ್ಯ ದೈವಮಾನಿಕಂ ಕರ್ತವ್ಯ ಅಪ್ಪಗನೇ ಅಲ್ಪ ಎಚ್ಚರಿಕೆ ಮಲ್ತೆ ಪಂಡಿತ್ ಏನು ದಾಯ ಪಂಪಾಯ ಪಂಡನಾಡ ಪ್ರಾಯಶಃ ಮೇರ್ನ ಅಮ್ಮ ಅರೆಗೆ ಆ ನಮ್ಮನೆದ ಒಂಜಿ ಪ್ರೇರಣೆ ಅಂಚಿನ ಒಂಜಿ ಸಂಸ್ಕಾರ ಕೊರ್ದು ಪೇರು ಇಂಚಿ ಪದ ಒಂಜಿ ಆರ್ನ ವಿಡಿಯೋ ನಿಕುಲು ಮಾತ ತೂದುಪ್ಪರು ಪ್ರಾರಂಭದ ಒಂಜಿ ಸಾಲೆಯನ್ನು ನಿಟ್ಟೆಡು ಮಲ್ದಿನಿ ಐಟು ಒಂಜಿ 14 ಜನ ಜೋಕುಲಿತ್ತೇರು ಪಂಡದು ಇತ್ತ ಅವು ನಲ್ಪ ಆದುಪು ಅಪ್ಪೆಗ ಒಂಜಿ ಎಡ್ಡೆ ಮಲ್ಲ ಎಜುಕೇಷನ್ ಮಲ್ಪನ ಒಂಜಿ ಅಲ್ಪ ಒಂಜಿ ಅಂಚಿನ ಅನುಕೂಲತ ಪರಿಸ್ಥಿತಿ ಇಜ್ಜಾಂಡು ಅಂಚ ಅದು ಎಂಡ ಅಮ್ಮ ಸಾಲೆ ಮಲ್ಪುಲ ಪಂಡದು ತೂಲೆ ಒಂಜಿ ಅಪ್ಪೆನ ಪಾತೆರನ್ನು ಸಾಕ್ಷಾತ್ ಅವೊಂಜಿ ಶಿರಸ ವಹಿಸಿದ್ರು ಅವೇನು ನಡೆಸ ಒಂದು ಅವನು ಮಸ್ತ್ ಮಿತ್ತಿಡು ಕಂತುಂತಾಯಿರು ഒരു പുസ്തക ബരപ്പെന്താണെന്നാണ് ഓതരെ ಯೋಗ್ಯವಾದ ರೀತಿಯಲ್ಲಿ ಬರೆವಡಿಗೆ ഒരു ಜೀವನ ನಡೆಸಾವೆಂದಾണെന്നാണ് ಓದರೆ ಬರೆಯರೆ ಯೋಗ್ಯವಾದ ರೀತಿಯಲ್ಲಿ ಜೀವನ ನಡೆಸವಡಿಗೆ ಮೇರೆ ಬರೆಯರೆ ಯೋಗ್ಯವಾದ ರೀತಿಯಲ್ಲಿ ಜೀವನ ನಡೆಸಾದೆ ಕೀರ್ತಿಶೇಷ ಬಂಡೀರು ನಮ್ಮ ಪುರುಷೋತ್ತಮ ಭಂಡಾರು ನಿಜವಾದ ಕೀರ್ತಿಶೇಷನೇ ಆತೀನಿ ಶೇಷ ಬಂಡ ಗಣಿತೋಡು ಬಾಗಿಸಾದು ಒರಿನ ಶೇಷ ಅಪ್ಪಣ ಪೂರ ಹಿಂದೆಡ್ದು ದೇಹ ಪೂರ ಅಳಿದು ಮತ್ತೆ ಕೀರ್ತಿ ಮಾತ ವಿನಯಣ್ಣನ ಉರಿದನು ಇಂಚಿನ ಮರಣಗೂ ನಮ್ಮ ನಿರ್ವಾಣ ಅನ್ಪನಲಿ ವಾಣ ಪಂಡ ದೇಹ ನಿರ್ವಾಣ ಪಂಡ ದೇಹ ಇಜ್ಜಾಂದಿನ ಸ್ಥಿತಿ ಪಂಡ ದೇಹ ಇಜ್ಜಿಂದಣ್ಣ ನಡಪರೆ ಆಪುಜಿ ಅಣ್ಣ ಮೇರ್ನ ಅಂಚಿನಕಲು
ದೇಹ ಇಜ್ಜಿಣ್ಣ ನಡಪು ಇರು ಬೇತೆಕಲ್ನ ನಾಲ ಇಡು ಬಂಡದು ಕಾಸು ಎಂಚ ಮಲ್ಪೊಡು ಒಂದು ಬಂಡದು ವಿನಯನಾಗ ಸರಿಯಾದ ಗೊತ್ತಿತ್ತು ಪ್ರಾಯಶಃ ಕಾಸು ಮಲ್ತಿನಾಗಲೇ ಮಾತಾವು ಎಂಚ ಮಲ್ಪೊಡು ಒಂದು ಗೊತ್ತಿತ್ತದೆ ಯಾಕಲ್ ಮಲ್ಪೊಂದು ಆಣ ಕಾಸು ಎಂಚ ವಿನಿಯೋಗ ಮಲ್ಪೊಡು ಓಲವೇನು ಉಪಯೋಗವೂ ಸೊಡಪಣಿಪಿನ ಒಂದು ಸರಿಯಾಯನ ಪ್ರಜ್ಞೆ ಆರ್ದಾಯ್ತನು ಅಂಚಾದ ಆರು ಪ್ರಾಯಶಃ ಈ ಇನ್ಸ್ಟಿಟ್ಯೂಷನಲ್ಲಿ ಪೂರ ಸುರುಮಲ್ತೇರು ಯಾನೊಂಜಿ ಎಲ್ಲಿಯ ಘಟನೆ ಎನ್ನ ಜೀವನೋಡು ಆರ್ಡಪ್ಪ ಆತಿನೇನು ಪನ್ಪ ಸುಂದರಾಮ್ ಸೆಟ್ರನ ಹಾಲು ಎಂಗಲ್ಲ ಇಲ್ಲದ ಕೈತಲಾಂಡು ಶ್ರೀಧರಣ್ಯ ಉಲ್ಲೇರಿತ್ತೆ ಮಾತ ಆಯ್ಕೆ ಕೆಸರುಕಲ್ಲು ಬಾಡ್ನಾಗ ವಿನಯ ಗಡ್ರು ಬೊಕ್ಕ ನಮ್ಮ ಆರನ್ ಸೆಟ್ರು ಪ್ರಕಾಶ್ ಅಣ್ಣೆ ಪೂರ ಬತ್ತಿತ್ತೇರು ಕೈತಲ್ಡು ಓಲ್ಲ ಹೋಟೆಲ್ ಇಜ್ಜಿ ಅಂಚಾದ ಇಲ್ಲಗ ಚಾಪರ್ರೆ ಲೆತ್ತೆ ಬತ್ತೇರು ಮಾತೆರ್ಲ ಪಿದೈ ಗುಲ್ಲೇರು ಮೇರು ಪೂರ ಇಲ್ಲು ತಿರುಗ್ಯಾರ ಸುರುಮಲ್ತಿರು ಕೋಣೆ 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 ತಿರುಗೇರು ಅಂದ ಮಾರ ಇಲ್ಲೋ ಕೇಳಿಗೆ ಪಂಡಿಜಾಯಿ ಮುಂದೆನ್ನ ಹಿರಿಯರ್ನ ಇಲ್ಲು ಯಾನ್ ಮೂಲ ಪೋನಾಗ ಮುಂದೆ ಏಪಲ್ಲ ತೂಂದು ಪೋಪೆ ನ ಎಲ್ಲಂಜಿ ಎ ಬಿ ಸೆಟ್ರನ ಪುಸ್ತಕ ಬರೆಪಾವೆ ನಮ್ಮ ಪಾವಂಜದ ಭಟ್ರು ನಿರಂಜನ ಅರೆ ನೀ ಇಡೇ ಕಡಪುರುವೆ ಎ ಬಿ ಸೆಟ್ರಿ ನಿನ್ನ ಇಲ್ಲಡು ಪುಟ್ಟು ಬದಲಿನಿಂದ ನಿಕ್ಕು ಗೊತ್ತುಂಡ ಅವೊಂಜಿ ಪುಸ್ತಕ ಬೋಡಾಯಿನ ಫಟಕುಲೇನು ಪೂರ ಕೊರಲ ಪಂಡದು ಪೋನಾಗ ಎನ್ನ ಒಂಜಿ ಹಿರಿಯರನ್ನ ಇಲ್ಲಡು ಒಂದು ಚಾಪರಲೆ ಕಾಂಡು ಫುಲ್ ಏತು ಒಂಜಿ ನಮ್ರತೆ ಒಂಜಿ ಎಲ್ಲಿಯ ಘಟನೆ ಮೂಲು ಬಣ್ಣಗುಡ್ಡದ ಒಂಜಿ ಸಾಲೆದ ಶತಮಾನೋತ್ಸವ ಐಕ್ ನಮ್ಮ ಮೇಯರ್ ಶ್ರೀಧರಣ್ಣ ಗೊತ್ತುಪುರು ಭಾಸ್ಕರ್ ಮರ್ಲೇರು ಬೊಕ್ಕ ವಿನಯ ಗಡ್ರು ಬೊಕ್ಕ ಯಾನ್ ಗೆಸ್ಟ್ ಆದಿತ್ತ ಅದನ್ನ ಭಾಗ್ಯ ಒಟ್ಟುಗು ಕೈತಲ್ಲು ಕುಲ್ಲೊಂದಿತ್ತ ಮಾರ್ಲೇರನ್ನಲ್ಲಿತ್ತದಾರ ಒಂಜಿ ಪಾತ್ರ ಪಣ್ಣಿ ಈರ್ನ ಭಾಷಣ ಬಾರಿ ಎಡ್ಡಾಪುಣಿಗೆ ಅಂದು ಕೇಂದೆ ಇನಿ ಈರ್ನ ಭಾಷಣ ಕೇಂದ್ರೆಗೆ ಯಾನ್ ಇಡೀ ಬೈದಿನಿ ಉಂಡು ಎಂಚಿನ ಒಂಜಿ ಎಡ್ಡೆ ಪಾತ್ರ ತುಲಿ ಪ್ರಾಯಶಃ ಮಾರ್ಲೇರಿಗೆ ಜೀವೋಡು ಉಪ್ಪುನಗನೇ ಒಂಜಿ ಪರಮವೀರ ಚಕ್ರ ತಿಕ್ಕಿಲೆಕ್ಕ ಆತು ಖುಷಿಯಾದ ಉಪ್ಪು ಆತು ಒಂಜಿ ಎಡ್ಡೆ ಇಂದು ಬಂದುಲೆ ಯುದ್ಧ ಗೆದ್ದುದು ನನ್ನ ರಾಜ್ಯಭಾರ ಎಂಚ ಮಲ್ಪೋಡು ಒಂದು ಪರಿಂದು ತೆರಿಯರೆ ಶ್ರೀಕೃಷ್ಣನ ಪರಮಾತ್ಮನ ಸಲಹೆ ನೇತೃತ್ವದ ಪ್ರಕಾರ ಶರತಲ್ಪದಲ್ಲಿ ಮಲಗಿದ್ದ ಭೀಷ್ಮಾಚಾರ್ಯರಲ್ಲಿಗೆ ಪಾಂಡವರು ಬರ್ತಾರೆ. ಬಂದಂಥ ಮೊಮ್ಮಕ್ಕಳನ್ನು ಕಂಡು ಭೀಷ್ಮ ಹೇಳುವ ಮಾತು ಹೀಗುಂಟು. ವ್ಯಾಸ ಭಾರತದಲ್ಲಿ ಬರುವಂಥದ್ದು. ಧರ್ಮರಾಯ ರಾಮರಾಜ್ಯ ಪೋಂಡು ಇತ್ತೆ ಶ್ರೀಕೃಷ್ಣ ಪರಮಾತ್ಮನ ನೇತೃತ್ವಡು ಧರ್ಮ ಸಾಮ್ರಾಜ್ಯ ಮಲ್ಪರೆ ಈ ಬೈದ ಅಂಡ ಈ ಪ್ರಜಾವರ್ಗ ದುಂಬು ಎಂಚೈತನು ಪಂಡ ನಾ ರಾಜ್ಯೋ ನಾ ರಾಜ್ಯಂ ಆಸಿತ್ ನ ಚ ದಂಡೋ ನಾ ದಂಡಿಕಾ ಧರ್ಮ ಏವ ಪ್ರಜಾ ಸರ್ವದ ರಕ್ಷಂತಸ್ಮಿ ಪರಸ್ಪರಂ ಪಂಡ ಧರ್ಮರಾಯ ಹಿಂದೆ ರಾಜ್ಯವೂ ಇರಲಿಲ್ಲ, ರಾಜನೂ ಇರಲಿಲ್ಲ, ದಂಡಿಸುವವನು ಇರಲಿಲ್ಲ, ದಂಡನೆಗೊಳಪಡುವವನು ಇರಲಿಲ್ಲ. ಧರ್ಮ ಮಾತ್ರ ಪ್ರಜೆಗಳ ರಕ್ಷಣೆ ಮಾಡುತ್ತಾ ಇತ್ತು. ಪರಸ್ಪರ ರಕ್ಷಣೆ ಮಾಡುವಂಥದ್ದು ಅಂದಿನ ಧರ್ಮ ಆಗಿತ್ತು. ಅದು ಎಲ್ರಿಗೂ ಶ್ರೀರಕ್ಷೆ ಆಗಿತ್ತು. ಒಂದಲೆ ಪರಸ್ಪರ ರಕ್ಷಣೆ ಮಾಡುವ ಧರ್ಮ ಈ ಕಾಲೋಡು ಓಲುಂಡು ಮಲ್ಲೆ ಆ ಧರ್ಮ ವಿನಯಣ್ಣಿ ಫಲೋಮಲ್ತೊಂದುಲ್ಲೇருந்து ಯಾನ್ ಪನ್ಪಿನತ್ತು ಅಲ್ತು ಪಕ್ಕ ಅವೇ ಮಹಾಭಾರತಡು ಕೂಡ ಭೀಷ್ಮನ ಪುಲ್ಲಿ ದುರ್ಯೋಧನೆ ಈ ರಳವಿನೀರು ಕೊರ್ನಾಗ ಕೃಷ್ಣಗೂ ಕೊರ್ನಾಗ ಪನ್ಪಿ ಧರ್ಮದ ಬಗ್ಗೆ. ಶ್ರೀಕೃಷ್ಣ ದೇವರಾದ ಈ ವಿರುದ್ಧದ ಪಾರ್ಟಿಡುಲ್ಲ ಏನು ದೇವರಿಜ್ಜ ಅಂದಿನ ಆಯ್ಲಿಕ ಆಂಡು ಜಾನಾಮಿ ಧರ್ಮಂ ನ ಛೇಮ ಪ್ರವೃತ್ತಿ ಜಾನಾನ್ಮ ಧರ್ಮಂ ನ ಛೇಮ ನಿವೃತ್ತಿ ಕನಾಪಿ ದೇವೇನ ಹೃದಿಸ್ಥಿತಿನ ಯಥಾನೀಷ್ಟೋತ್ಮಿ ತಥಾ ಕರೋಮಿ. ಧರ್ಮ ಎಂಚಿನ ಅಂದು ಪನ್ಪಿನ ಎಂಕು ಗೊತ್ತುಂಡು ಶ್ರೀಕೃಷ್ಣ ಆಂಡ ಇತ್ತು ಪ್ರವೃತ್ತಿ ಬರ್ಪುಜಿ. ಅಧರ್ಮ ಎಂಚಿನ ಅಂದು ಪನ್ಪಿನ ಎಂಕು ಗೊತ್ತುಂಡು ಶ್ರೀಕೃಷ್ಣ ಆಂಡ ಇದ್ದು ನಿವೃತ್ತಿ ಬರ್ಪುಜಿ. ದೇವರಾದ ಈ ಒಪೋಸಿಷನ್ ಪಾರ್ಟಿಡುಲ್ಲ ಅಪ್ಪಣ ಯಾಂದಾದ ಕನಾಪಿ ದೇವೇನ ಎನ್ನ ಹೃದಯ ಇಡುವವು ದೇವರುಲ್ಲೇರು ಅವು ಎಂಚ ಪನ್ಪುಣ ಅಂಚ ಮಲ್ತೊಂದೈತೆ ಈ ರಣವಿಲ್ಲನ್ನು ಕೊರ್ಪೆ. ಪ್ರಾಯಶಃ ಆತ್ಮಸಾಕ್ಷಿದ ಬಗ್ಗೆ ದುರ್ಯೋಧನೆ ಪಂದುಪ್ಪಿ ಆ ಧರ್ಮಲ ವಿನಯಣ್ಣಡ ಉಂಡು ಒಂದು ಪನ್ಪುಜಿ
ಸಾವಿರಾರು ವರ್ಷದ ಬೊಕ್ಕ ನಮ್ಮ ಬಸವಣ್ಣೆ ಬತ್ತಿ ಆಯ್ ಧರ್ಮವನ್ನು ಒಂಜಿ ನಮ್ಮ ವ್ಯಾಖ್ಯಾನ ಮಲ್ಪಿ ಕಳಬೇಡ ಕೊಲಬೇಡ ವಿಷಯ ನುಡಿಯಲು ಬೇಡ ತನ್ನ ಬಣ್ಣಿಸಬೇಡ ಎದುರ ಅಳಿಯಲು ಬೇಡ, ಇದೇ ಅಂತರಂಗ ಸುದ್ದಿ, ಇದೇ ಬಹಿರಂಗ ಸುದ್ದಿ, ಇದೇ ಕೂಡಲ ಸಂಗಮ ದೇವನನ್ನು ಒಲಿಸುವ ಪರಿ ಉಂಡು. ಬಸವಣ್ಣ ಇತ್ತೆ ಇತ್ತದು ಎಣ್ಣಾಳು ಅವೇನು ಪಂಥ ಎಂದಿ ಎನ್ನುವೆ ದಯಮಂಡ ಈ ಕಾಲ ಪರಿಸ್ಥಿತಿ ಕಳಬೇಕು ಕೊಲಬೇಕು ವಿಷಯ ನುಡಿಯಲು ಬೇಕು ತನ್ನ ಬಣ್ಣಿಸಬೇಕು ಇದೇ ಬದುಕುವ ದಾರಿ ಬಂಪಿನ ಕಾಲ ಪರಿಸ್ಥಿತಿ ನಮ್ಮ ಉಲ್ಲ ಆ ಧರ್ಮಲ ವಿನಯಣ್ಣೆ పొలములు తీరింది అని పనిపూజ అప్పుడు వినయಣ್ಣన ధర్మ ఎంచినాను ధర్మో భిన్నాణి కాలాని రూపాణి జనాని మండు ಧರ್ಮೋ ಭಿನ್ನಾಣಿ ಧರ್ಮ ಏಪ ಅವು ಭಿನ್ನ ಆಪುಂಡು ಏಪ ಈ ಪ್ರದೇಶಗೂ ಈ ಜನಕಲ್ನ ನೀಡಿಗೆ ಬೋಡಾದ ವ್ಯತ್ಯಾಸ ಆಪುಂಡು ಅಪ್ಪಂಡು ಈ ಮುಲ್ತ ಜನಕಲಿಗೆ ಮುಲ್ತ ಈ ಪ್ರದೇಶಗೂ ಎಜುಕೇಷನ್ ವಿದ್ಯಾಭ್ಯಾಸ ಬೋರ್ಡು ಕೊಂಡದ ಹೆಚ್ಚಿ ಗಮನ ಹರಿಸಾಯಿರು ಉಲ್ತ ಊರ್ದಕಲಿಗೆ ಒಂದು ಆಸ್ಪತ್ರೆ ಆರೋಗ್ಯವು ಬೋರ್ಡು ಬಂಡದ್ದು ಐಕ್ ತನ್ನ ಮುಂದೇನು ಮನೋಧರ್ಮ ಬಂಡದು ಅವು ಆರ್ನ ಮನೋಧರ್ಮ ಅದು ಮಲ್ತೊಂದು ಪೋಯಿ ಪ್ರಾಯಶಃ ಬಂಟ ಸಮಾಜಗಳು ಅರೇನು ವಿಶೇಷವಾದ ಗುರುತಿಸವನು ದಾಯ ಬಂಡ ಅಂದಾಡ ಆರ್ನ ಈ ಗುಣಕ್ಕೂ ಬಂದಲ ಪೆದದು ಬಾಲೆನು ಸಾಂಕದ ಮಲ್ಲ ವಿದ್ಯಾಭ್ಯಾಸ ಮಾತ ಮಲ್ತದ ಮಗನು ಆಯ್ ಮಲ್ಲೆ ಅದು ಕೆಲಸದ ಒಂದು ನಿಮಿತ್ತ ಆಯ್ ಪಿದಾಡ್ದು ಅಂತನಾಗ ಹೊರಟು ನಿಂತಾವಾಗ ಅಪ್ಪೆಗೂ ಗೊತ್ತುಂಡು ಈ ಮೇನ ಜೀವನ ಎಡ್ಡಾವಡು ನಾಣ ನೀ ಪೋಡುಂದೆ ಬಂದ್ಬಿನ ಅಪ್ಪೆಗೂ ಕ್ಲಿಯರ್ ಅದು ಗೊತ್ತುಂಡು ಆಂಡಲ ಆ ತಾಯಿ ಮಮತೆ ಆ ವಾತ್ಸಲ್ಯ ಒಂಜಿ ಅರೆಗಳಿಗಾಂಡ ಅಲ್ಲ ಮನಸ್ಸಿಡಿ ಒಂಜಿ ಜಿಜ್ಞಾಸೆನು ಹುಟ್ಟಾವುಗೆ ಮಗ ಹೊರಟನಲ್ಲ ಮಗ ಹೊರಡಲೇ ಬೇಕಾ ಅನ್ಪಿನ ಪ್ರಾಯಶಃ ಸಾವು ನಿಶ್ಚಿತ ಅನ್ಪಿನ ನಮ್ಮ ಮಾತೆರೆಗಳ ಗೊತ್ತುಂಡು ಏರ್ಲ ನೆಟ್ಟು ಶಾಶ್ವತ ಅದು ಉಪ್ಪೆರ ಇಜ್ಜಿ ಅಪ್ಪಣ ಆರ್ನ ಸಾವು ನಂಗೆ ದುಃಖನು ದಯ ಕೊರ್ಪುಣು ಪಂಡಂದಾಂಡ ಅಂಚಿನ ಒಂಜಿ ಆರಡ ಇತ್ತಿನ ನಮ್ಮ ಆ ಇಂದು ಅವು ನಮ್ಮನ ಆರಡ ಅವನು ಒತ್ತು ಅಂದರೆ ಕೇನುಜು ಒಡನಾಟ ಅವು ಒತ್ತು ಅಂದರೆ ನಮ್ಮಡ ಕೇನುಜು ಒಂಜೊಂಜಿ ಸೂರ್ಯೋದಯ ತುಮ್ನಗ ಮನಸ್ಸಿಗೆ ಸಂತೋಷ ಆಪಿನ ಸತ್ಯ ಅನ್ನಂದಾಂಡಲ ನಮ್ಮ ಆಯುಷ್ಯಡು ಒಂಜೊಂಜಿ ದಿನ ಕರೆದುಕೊಂಡು ಬಂಪಿನಲ್ಲ ಆತೆ ನಿಷ್ಠೂರವಾಯಿನ ಸತ್ಯ ಸೂಳ್ ಪಡೆಯಲ್ಲಿರ್ಪುದು ಕಾಣ ಮಹಾಜಿರಂಗದೊಳು ಪಂಪಾಭಾರತೊಡು ಬರ್ಪಿನ ಪಾತ್ರ ಸೂಳ್ ಪಂಡ ಸರತಿದ ಸಾಲದ ಲೆಕ್ಕ ಏಪ ಒರಿ ಪುಟ್ಟಿಯನ ಪಗನೆ ಸಾವು ಮಣಿಪಿನ ಸಾಲಿಡು ಉಂತಿಯೆಂದೇ ಲೆಕ್ಕ ಏಪ ಪುಟ್ಟುವಿನ ಅಪಗನೆ ಸಾವು ನಿಶ್ಚಿತ ಅದು ಉಂಡು ಬಣ್ಣಗ ದುಃಖದಾಯೇ ಅವನ ನಮ್ಮ ಬೊಜ್ಜದ ಕಾಕಜಿಡ್ ಬರೆನಗಲ ಬರೆಪ ಸದ್ಗತಿ ಬಂಡದು ಸದ್ಗತಿ ಒಂದು ನಾಡ ದುಃಖದಾಯ ಬರಲಿ ಸದ್ ಬಂಡ ಎಡ್ಡೆ ಗತಿ ಪಂಡ ಚಲನೆ ಜೀವಾತ್ಮಗೂ ನೆನ ನೆರ್ದೆಡ್ಡೆ ಕಡೆಗೂ ಪೋಪಿನೇನು ಸದ್ಗತಿ ಪನ್ಪ ಬೊಜ್ಜದ ಕಾಕಜಿ ಬರೆನಗ ಬರೆಪ ಇಂತಿಂಥವರು ದೈವಾಧೀನರಾಗಿದ್ದಾರೆ ಅವರ ಉತ್ತರ ಕ್ರಿಯೆ ತಿಳಿಸಲು ವಿಷಾದಿಸುತ್ತೇವೆ ದಾಯ ವಿಷಾದ ಬಲ್ಲಿ ಉತ್ತರ ಬಂಡ ಬಡಗುದಿಕ್ಕೂ ಬಂಪಿನ ಒಂಜಿ ಅರ್ಥ ಕೊರ್ಪುಣ ನಾಳ ಉತ್ತರ ಬಂಡ ಪಾರಾಗುವುದು ದಾಟುವುದು ಮೇಲ್ಭಾಗ ಇಂಚಿನ ಮಾತ ಅರ್ಥಲುಂಡು ಮಿತ್ರರೇ ಅವನು ಒಯ್ದು ಪಾರಾಪಿ ನೀವು ಒಯ್ದು ದಾಟುಂಡು ಮಲ್ಲಿ ವಿನಯಗಡ್ರಿ ಈ ಬಂಧನೋಡು ಬಿಡುಗಡೆ ಹೊಂದಿಯರು ನೆರೆದು ಪಾರಾಯರು ಒಂದು ಪನೋಲಿ ಪದವಿ ಪೂರ್ವ ಪುಣ್ಯಾನಾಂ ಲಿಕ್ಕತೆ ಜನ್ಮ ಪತ್ರಿಕಾ ಪದವಿ ಬಂಡ ಜೋಯಿಸಿ ಜಾತಕಯಪ್ಪ ಬರೆತೀನಿ ಮಲ್ಲೆ ನಮ್ಮ ಬಾಲೆ ಪುನಗನೆ ಜಾತಕನ ಬರೆಪಾವ ಆ ಬಾಲೆ ಮಲ್ಲೆ ಅದು ಅವು ಪುಣ್ಯ ಸಂಪಾದನೆ ಮಲ್ತಿನ ಮಿತ್ತಿಡು ನಮ್ಮ ಜಾತಕ ವ್ಯತ್ಯಾಸ ಆಪುಜಿ ಪೂರ್ವ ಪುಣ್ಯದ ಮಿತ್ತಿಡು ಅಪ್ಪಂಡ ಪೂರ್ವ ಪುಣ್ಯದ ಮಿತ್ತಿಡು ಒರಿಯನ ಜಾತಕ ನಿರ್ಧಾರ ಆಪುಣ ಅಂಚ ಆಪುಣ ಸತ್ಯ ಅನ್ನೋಣ ವಿನಯಗಡ್ರು ಮಲ್ದಿನ ಈ ಎಡ್ಡೆ ಕೆಲಸೋಡು ಬರ್ಪುಣ ಒಂಜಿ ಜನ್ಮ ಉಂಡುಂದಾಂಡನಾಡ ಆರಿನ ಜಾತಕ ಎಡ್ಡೆ ಅದು ಬರ್ಪುಣು ಬಂಪಿನ ವಿಶ್ವಾಸ ಎಂಕೊಂಡು ಜನ್ಮ ಒಂಜಿ ಉಂಡುಂದಾಣ ನಮ್ಮ ಬಂಟ ಸಮಾಜೋಡೆ ಪುಟ್ಟುದು ಬರಡು ಅಂತ ಬಂಪಿನ ಒಂಜಿ ಪ್ರಾರ್ಥನೆಲ ದೇವೆರಡನ್ನ ಶಿಷ್ಯರಿಂದ ಅಭಿವೃದ್ಧಿಸದ ಗುರುವಿನಂತೆ ವೈದುಷ್ಯದಿಂ ಸಾವಯ್ಯದ ವಿಪ್ರನಂತೆ
ಸುಹೌಷಧಿಂ ಸಾವಯದ ವನ್ನಿಯಂತೆ ಸಲಿಲಾಶ್ರಯವಂ ಆಶ್ರಯಿಸಿದ ಕೃಷ್ಯದಂತೆ ಆರ್ನ ಜೀವನ ಒಂಜೆ ಅರ್ಥ ಇಜ್ಜ ಅಂದೆ ವ್ಯರ್ಥವಾದ ಪೋತಿಜಿ ಪಂಡದು ಎನ್ನ ಪಾತ್ರ ಬಗ್ಗೆ ವಿದ್ಯಾಧರಣ್ಯ ಪಂಡಿಲೆಕ್ಕನೆ ನಿಟ್ಟೆ ವಿನಯ್ ಹೆಗ್ಡೇರ್ನ ಒಂಜಿ ವ್ಯಕ್ತಿತ್ವ ಪಂಡ ಊಹೆಗೆ ತಿಕ್ಕಂದಂಚ ವಿಶೇಷ ವ್ಯಕ್ತಿತ್ವ ಅರ್ನ ಸ್ವಚ್ಛಂದವಾದ ಆಕಾಶಡು ಪಾರೊಂದಿತ್ತನ ಒಂಜಿ ಪುಗ್ಗೆ ಪಂಡ ಬಲೂನುಡು ಸುಂದರವಾಯಿನ ಸಾಲು ಬರೆದಿತ್ತನಿಗೆ ನಿನ್ನ ಹೊರಗೇನಿದೆಯೋ ಅದು ನಿನ್ನನ್ನು ಇಲ್ಲಿಗೆ ತಂದಿಲ್ಲ, ನಿನ್ನ ಒಳಗೇನಿದೆಯೋ ಅದು ನಿನ್ನನ್ನು ಇಷ್ಟು ಎತ್ತರಕ್ಕೆ ತಂದು ನಿಲ್ಲಿಸಿದೆ ಪಂಡ ಆ ಬಾಲೆ ಮನಸ್ಸದ ಸರಳ ಸಜ್ಜನಿಕೆದ ವಿನಯನ್ನೇ ಅರ್ನ ದಿಂಜಿನ ಕೊಡಪನ ತಮಿಳಂದು ಪನ್ಪನ ಪಾತಿರದ ಲೆಕ್ಕನೆ ಮಾತೇರ್ನ ಒಟ್ಟಿಗೆ ಬಾರಿ ವಿನಯಂತೆ ಅದು ಆರು ಬದುಕಿನಾರು ಬಂದುಲೆ ನಾನು ಒಂಜಿ 2 ಜನ ಮಾತ್ರೆ ಪಾತೆರೆಂಡು ನಿಗಳ ಒಂಜಿ ವಿನಂತಿ ಮಲ್ತೊಂದುಲ್ಲ ನಮ್ಮ ಪತ್ರಕರ್ತ ಬಂದುಲ್ನ ವಿನಂತಿಗೆ ಮೇರೆಗೆ ಒಂಜಿ ಪುಷ್ಪಾರ್ಚನೆ ಮಲ್ಪುನಾಕ್ಲೆಗೆ ಒಂಜಿ ಛಾಯಾಚಿತ್ರ ಬೋರ್ಡ್ಗೆ ಅಂಚದು ನಿಗಳ ಏರ್ಲ ದಯಮಲ್ತದ ಪೋಯಾರ ಬಲ್ಲಿ 10 ನಿಮಿಷ ನನ್ನ ಕಾರ್ಯಕ್ರಮ ಮುಗಿಕೊಂಡು 2 ಜನ ಮಾತ್ರೆ ಪಾತೆರೆಂಡು ಅಂಚ ದಯಮಲ್ತದ ಅಜಿತನ್ನೇ ಶಶಿಧರಣ್ಣೆ ಮಂಜುನಾಥನ್ನೇ ఒక ನಮ್ಮ ಬಂಟರ್ಯಾನೆ ನಾಡವರ ಮಾತೃ ಸಂಘದ ಪದಾಧಿಕಾರಿಗಳು ದಯಮಲ್ತದ ಮಿತ್ತು ಬರೋಡು ಕದ್ದ ಬಾಗಿಲಿರಿಸಿದ ಕಳ್ಳ ಮನೆಯದು ಮುದದಿಂದಲೋ ನಾಡು ಸುಳ್ಳು ಮನೆ ಇದಿರಾಗಿ ವೈಕುಂಠ ವಾಸ ಮಾಡುವವರ ಇದಿರಾಗಿ ವೈಕುಂಠ ವಾಸ ಮಾಡುವವರ ಪದುಮನ ಬನ ದಿವ್ಯ ಬದುಕು ಮನೆ ಅಲ್ಲಿದೆ I had the distinct privilege of knowing him closely during my tenure as banker while heading the regional office of Syndicate Bank in Bangalore. At that time, Bangalore was a burgeoning hub of growth and Mr. Vinay Hegde was at the center of its transformation. In our interactions, I witnessed firsthand the qualities that truly set him apart. It wasn't just his business acumen, it was his profound clarity of vision. He had a rare ability to see the potential in people and ideas long before they came to fruition. He operated with an uncompromising integrity. In the world of finance and institutional building, one meets many leaders, but Vinay Hegde's word was his bond. He possessed a genuine passion for transforming lives through education, believing that a school or a college was not just a building, but a sanctuary of opportunity. He did not just build institutions, he built the very futures of thousands of young men and women. While he carried the illustrious legacy of his father, the late Justice K.S. Hegde, Vinay Hegde carved a unique path defined by quiet strength. He understood that legacy is not what is left for people, but what is left in them. His life was a testimony to the belief that true power lies in empowering others. Whether through his pioneering work in education, his expansive philanthropy, or his quiet social service, his work was never about seeking the spotlight. It was always about the impact on the last person in the line. The Katha Upanishad offers us profound comfort as we reflect on this transition. The self is not born, nor does it die.
It does not come from anywhere, nor has it become anything. Unborn, eternal, everlasting, and ancient. It is not slain when the body is slain. Though we feel the void of his physical absence today, we must realize that a soul of such magnitude never truly leaves us. Vinay Hegde's presence lives on in the vibrant halls of the NITTE institutions, in the values of excellence he championed, and in the success stories of the countless students who are now serving the world because of his foresight. What truly defined him beyond the titles and the accolades was his essence, his rare ability to listen with empathy, his kindness towards all regardless of their status, and his unwavering commitment to giving back. He was a beacon of hope, lighting the way for individuals and institutions alike. As we bid farewell to this extraordinary soul, we do so not in lingering sorrow, but in immense gratitude. We honor his memory by carrying forward his dreams. We honor him by nurturing minds, by uplifting the marginalized, and by upholding the same standard of integrity that he personified every single day of his life. Let us remember him not for the end of his journey, but for the beauty of the path he walked. We are all better for having known him, and our society is richer for the deeds he sowed. May his soul, noble soul, attain Sadgati. ಸುಲ್ಮೇಲು ಶ್ರೀ ಕೆ ಎಂ ಶೆಟ್ಟರೆ ಬಂಡವರೇನೆ ನಾಡವರ ಮಾತು ಸಂಘದ ಕಾರ್ಯ ಅಂತೇಳಿ ಬಂದುಲೆ ಡಾಕ್ಟರ್ ಶಿವರಾಮ್ ಕಾರಂತಿರುಂಜಿಗಡೆ ಪನ್ಪೇರು ಈ ಸಮಾಜಡು ಕೆಲವೇ ವ್ಯಕ್ತಿಲು ಇಹಲೋಕ ಬುಡಿ ಒಕ್ಕಲ ಜೀವಂತವಾದ ಉಪ್ಪು ಎರಿಂದ ನೇತ ಅರ್ಥದಾದ ಪಂಡ ಅಕುಲ್ ಮಲ್ತಿನಂಚಿನ ಎಡ್ಡೆಪ್ಪುದ ಕಾರ್ಯ ನಿರಂತರವಾದ ಜನಕಳ ನಾಲೆಡು ಉಪ್ಪುಣಿಗೆ ನಿಟ್ಟ ವಿನಯ್ ಹೆಗ್ಡೇರು ಒವೇ ಫಲಾಪೇಕ್ಷೆ ಇಜ್ಜಂದೆ ಒವೇ ಪ್ರಚಾರದ ಆಸೆ ಇಜ್ಜಂದೆ ಅವೇತೋ ದಾನ ಧರ್ಮವನ್ನು ಮಲ್ತಿನಾರು ಇತ್ತೆ ಪಂಟ ಸಮಾಜದ ಮೇರು ವ್ಯಕ್ತಿತ್ವದ ನಿಟ್ಟೆ ವಿನಯ್ ಹೆಗ್ಡೆರೆಗೆ ಒಂಜಿ ಶ್ರದ್ಧಾಂಜಲಿ ಕೊರ್ಪಿನಂಚಿನ ಕಾರ್ಯಕ್ರಮ ಯಾನ್ ಹೆಚ್ಚಿ ಪಾತ್ಯರುಜಿ ದಯಪನ್ನಗ ನಮ್ಮ ಮಾಲಾಡಿ ಅಜಿತ್ ಅಣ್ಣೆ ವಿದ್ಯಾಧರ ಗಡ್ರು ಕ್ಯಾಪ್ಟನ್ ಬಂಡಾರ್ಲು ಮೋಹನ್ ಶೆಟ್ರು ಮಸ್ತ್ ವಿಚಾರವಾದ ವಿಸ್ತಾರವಾದ ವಿನಯನ ಬಗ್ಗೆ ಪಂಡೇರು ಯಾನು ತಿಂಗೋಲ್ಗೂ ಒಂಜಿ ದಿನ ಅಂಡಲ ವಿನಯಣ್ಣನ ಅರ್ನ ರಾಮಭವನದ ಕಚೇರಿಡು ಎನ್ಮನೆ ಮಾಲ್ಗೆಡಾರು ಕರೆಕ್ಟ್ ಕ್ಲಬ್ದ ಸಮಯ ಪಂಡ ಅರ್ನ ಎನ್ಮ ಗಂಟೆಗೆ ಪಂಡ ವಿನಯನ್ನೇ ದಿನಾಲು ಎನ್ಮ ಗಂಟೆಗೆ ಕಚೇರಿಡು ಹಾಜರುಪ್ಪೇರು ಒಂಜಿ ಗಂಟೆ ಅನಗ ಇಲ್ಲಡು ಪೋಪೇರು ಒಂಜಿ 4-4 ಬಿಡು ಇತ್ತಂಡ ಕಚೇರಿಗೆ ಪೋಪುಜರು ಅಂಡ ಇತ್ತೀಚಿನ ವರ್ಷೋಡು 6 ಬೈಯಡು ಕಚೇರಿಗೆ ಪೋಂದಿತ್ತಿಜರು ವಿನಾಯಕಡ್ರು ಎಂಕ್ಲೆಗ್ ಒಂಜಿ ಸಂಬಂಧ ಉಪ್ಪುನಂಚಿನ ಒಂಜಿ ವ್ಯಕ್ತಿ ವಿನಾಯಕಡ್ರನ ಪಪ್ಪ ಕೆ ಎಸ್ ಹೆಗ್ಡೇರು ಕೌಡೂರು ಮನೆತನದಾರು ಅರ್ನ ಪಪ್ಪ ಇರ್ಮಾಡಿದಾರು ಅಂಚ ಎನ್ನ ಪಪ್ಪ ಮಾಂಬೆಟ್ಟು ಮನೆತನದಾರು ಮಾಂಬೆಟ್ಟು ನಾಗಣ್ಣ ಹೆಗ್ಡೆ ಮಾಂಬೆಟ್ಟು ಭೋಜರಾಜ ಹೆಗ್ಡೆ ಬೊಕ ಮಾಂಬೆಟ್ಟು ವಾದಿರಾಜ ಹೆಗ್ಡೆ ಐಟ್ ಮಲ್ಲಾರು ಮಾಂಬೆಟ್ಟು ಮಂಜಪ್ಪ ಹೆಗ್ಡೆ ಎನ್ನ ಅಜ್ಜಿಯರ್ನ ಪಲಯೆ ಅರೆಗಾತಿನಿ ಕೆ ಎಸ್ ಹೆಗ್ಡೆಯರ್ನ ಅಕ್ಕನು ಅಜಿತಣ್ಣನ ಮಗಲ್ನ ಕಂಡನಿಲ್ಲ ಮಾಂಬೆಟ್ಟು ಮನೆತನಗೂ ಸಂಬಂಧಪಟ್ಟನಾರು ಮಾಂಬೆಟ್ಟು ಸುಬ್ಬಯ್ಯ ಹೆಗ್ಡೆಯರ್ನ ಪುಲ್ಲಿನ ಅಜಿತಣ್ಣನ ಮಗಲಿಗಾತಂಡು ಡಾಕ್ಟರ್ ಜಯರಾಮ್ ನಮ್ಮ ಎಕ್ಸ್ MP ಉಡುಪಿದ ವಿದ್ಯಕ್ಕನ ಜಯರಾಮ್ ಶೆಟ್ರನ ಮಗನ ಅಜಿತಣ್ಣನ ಮಗಲಿಗಾತನು ಅಂಚ ಆಂಡ ವಿನಯ್ ಹೆಗ್ಡೆಯರ್ನ ಒಂಜಿ ಗುಣ ಇಂಚ ಪನ್ನಗ
ಅರ್ನ ಕಚೇರಿಗೆ ಪೋನಾಗನೆ ಅರ್ನ ಕಚೇರಿ ಉಪ್ಪನ ಫೋಟೋ ಏರ್ನ ಬಂಡ ಒಂಜಿ ಅರ್ನ ಪಪ್ಪನಲ್ಲ ಅಮ್ಮನಲ್ಲ ಬೊಕ್ಕ ಅರ್ನ ಪುಲ್ಲಿ ಅಲ್ಲೇನ ಆರು ಅವೇನು ತೋಜಾದು ಪನ್ಪೇರು ದಯಬನ್ನಗ ಒಂದು ಎನ್ನ ಆಸ್ತಿ ಇಂದು ಒಂಜಿ ಪುಲ್ಯಲ್ಲೇನು ಒಂಜಿ ರೀತಿ ಭಾರಿ ಮೋಕೆ ಮಲ್ತೊಂದಿತ್ತೇರು ಅವೇ ರೀತಿ ಅಪ್ಪೆಮ್ಮನ ಭಾರಿ ರೀತಿ ಮೋಕೆ ಮಲ್ತೊಂದಿತ್ತೇರು ವಿನಾಯಕ್ ಡೇರ್ನ ಇತಿಹಾಸ ಪಂಡೇರು ಆರು ಕೆನರಾ ಸ್ಪ್ರಿಂಗ್ಸ್ಡ್ ಆರಂಭವಿನರ್ನ ಜೀವನ ಬೊಕ್ಕ ಆರು ವಾ ರೀತಿಡು ನಿಟ್ಟೆಡು ವಿದ್ಯಾಸಂಸ್ಥೆ ಮಲ್ತೇರು ಆರು ಲೆಮಿನಾ ಒಂದು ಸ್ಪ್ರಿಂಗ್ಸ್ ಆರಂಭ ಮಲ್ತಿನ ಬನ್ನಾಗ ಮೀನಾ ಪಂಡ ಆರ್ನ ಅಮ್ಮನ ಪುದಾರು ಲೆಮಿನಾ ಅಮ್ಮನ ಪುದರ್ಡೆ ಆರು ಅರ್ನ ಸಂಸ್ಥೆಯನ್ನು ಆರಂಭ ಮಲ್ತೇರು KS ಹೆಗ್ಡೇರು ನ ಪುದಾರು ಸದಾನಂದ ಹೆಗ್ಡೇರು ವಿನಯಣ್ಣನ ಮಲ್ಲ ಅಣ್ಣನ ಪುದಾರು ಪ್ರಸನ್ನ ಹೆಗ್ಡೇರು ಮೆಗ್ಗೆನ ಪುದಾರು ಸಂತೋಷ ಪ್ರಸನ್ನ ವಿನಯ ಸಂತೋಷ ಸದಾನಂದ ವಾ ರೀತಿಡು ಪುದಾರ್ದಿತ್ತೇರು ಅಪ್ಪಗ ಯಾರು ಪಾತೆರ್ ನಕಲು ಪಂಡೇರು ವಾ ಅಪ್ಪಗ ದುಂಬುದ ಕಾಲೋಡು ವಾ ರೀತಿಡು ಅರ್ನ ಪುದಾರ್ದಿತ್ತೇರು ಮಗನ ಪುದಾರು ವಿಶಾಲ ಅರೆಗೆ ವಿನಾಯಕ ಡೇರೆಗೆ ಮೂಜಿ ಸಹೋದರಿಯರ ನಕಲು ಬೊಕ ಮೂಜಿ ಆಣುಲಕುಲು ವಿನಾಯಕ ಡೇರ್ನ ಮಲ್ಲಗೊಂಡ ಹೆಂಚಿನ ಪನ್ನಾಗ ಯಾನು 5 ಸಲ ಕಾರ್ಪೊರೇಟರ್ ಆತೆ ಮಹಾನಗರ ಪಾಲಿಕೆಗೂ ಚುನಾವಣೆಗೆ ಹೊಂದಿದೆ 4ನೇ ಸಲ ಉಂತುನಾಗ ಯಾನು 5ನೇ ಸಲ ವಿನಯನ್ ನನ್ನ ಭೇಟಿಯನ್ನಾಗ ಬಂಡೇರು ಯಾವ ಮಾರೆ ನನ್ನ ನಿಕ್ ಕಾರ್ಪೊರೇಷನ್ ಯಾವ ಮಲ್ಲೆಕ್ಕದಲ್ಲ ಉಂತ್ಯಾರೆ ಆಪುಜ ನಿಕ್ ತೂಕ ವಿನಯನ್ನ ಸಂದರ್ಭ ಬಂದಾಗ ತೂಕ ಬಂಡೆ ಯಾವ ಆಪುಜ್ಜಿ ಮಾರೆ ನನ್ನ ಈ ಉಂತೋಡು ವೀರಪ್ಪ ಮೈಲಿಲ್ಲ ಯಾನ್ಲ ಆರು ವೀರಪ್ಪ ಮೈಲಿನ ಒಂಜಿ ಗುಣ ಉಂಡು ದಾದ ಬಣ್ಣಗ ಆರು ಕುಡ್ಲಾಗ ಬನ್ನಾಗ ಕುಡ್ಲಾಡು ಮಕ ಕೈಯಾರು ಕಿಂಜರ್ ರೈ ಡಾಕ್ಟರ್ ವಿವೇಕ್ ರೈಕುಲುಪ್ಪು ಅಂಚಿನಕಲ್ನ ಇಲ್ಲಡೆ ಪೋಪಿನಾರು ಏರು ಪ್ರಾಯದಕಲು ಲೇರು ಏರು ಆರೋಗ್ಯಡು ಒಂಚೂರು ಆ ಕಮ್ಮಿ ಉಂಡು ಅನಾರೋಗ್ಯಡು ಲೇರು ಅಕ್ಕಲ ಇಲ್ಲಡೆ ಭೇಟಿ ಕೊರ್ಪೇರು ಅಂಚ ವೀರಪ್ಪ ಮೈಲಿಲ್ಲ ಯಾನ್ಲ ಪೋನಾಗ ವೀರಪ್ಪ ಮೈಲೇರ್ಡ ವಿನಾಯಣ್ಣ ಒಂಜಿ ದಿನ ಪಂಡೇರು ಶಶಿಗೆ ದಾಲ ಮಲ್ಪುಜಾರ ನಿಕುಲು ಶಶಿಯನ್ನ ಸಂಬಂಧದ ಆಯ್ದಾಗ ದಾಲ ಮಲ್ಪುಜಾರ ಅಂತ ವೀರಪ್ಪ ಮೈಲೇರು ತೂಕ ಪಂಡೇರು ಅತ್ತು ಅವು ಮಲ್ಲ ಗುಣ ತುಲಿ 6 ಎಂಕ್ಲೇನು ಒಂಜಿ 6 ಸಂಬಂಧ ಪರೋಡ ಅಂಡ ಎಂಕ್ಲು ಓಲ 6 ಓಲ ಅಂಡ ಅವೊಂಜಿ 2 ಪುನಂಚಿನ ಮಲ್ಲ ಗುಣ ಎನ್ನ ಪಪ್ಪ ವಿನಾಯಕಡ್ರೆ ನಿಮ್ಗೆ ಎಟಿಯಾದ ಬನ್ನಾಗ ಎಂಕುಲು ಎಲ್ಲಿತ್ತ ಅಪ್ಪಗ ಪನೊಂದಿತ್ತೇರು ಯಾನು ವಿನಾಯಕಡ್ಡ ಪೋದು ಬತ್ತೀನಿ ಮಾರೆ ಅಂಡ 2 ಒಂಜಿ ಪಾತೆರ್ನ ಒಂಜಿ ಒಣಸ್ ಮಲ್ತಿಲ್ಲ ಕಾಪುಂಡು ಒಂದು ಅಂಚಿನ ಒಂಜಿ ಗುಣ ಅರ್ನ ಬೊಕ್ಕ ಏತು ಬಿಸಿ ಇತ್ತಂಡಲ್ಲ ಆರು ಐಕ್ 2 ಒಂಜಿ ಕೋಪ ಬರಂದು ಭಾರಿ ತಾಲ್ ಮಾಡಿ ಸೌಹಾರ್ದತೆಡು ಪಾತೆರ್ನಂಚಿನ ಒಂಜಿ ವ್ಯಕ್ತಿ ಇನ್ನು ನಿಟ್ಟೆ ವಿದ್ಯಾಸಂಸ್ಥೆ ಏತು ಎತ್ತರೋಗು ಬುಲೆದನು 40,000 ಸ್ಟೂಡೆಂಟ್ಸ್ ಅಲ್ಪ ಐತೆ ವಿದ್ಯಾಭ್ಯಾಸ ಮಲ್ತೊಂದುಲ್ಲೇರು ಒಂದಿನ ವಿನಯನ್ ಏನಡ ಕೇನ್ವೇರು ಶಶಿ ಏತು ಜೋಕುಲಿಕ್ ಎಂಚಿನ ಮಲ್ತೊಂದುಲ್ಲೇರು ಅಂಡ ಯಾನು ನಿಕ್ ಮೆಡಿಕಲ್ಗೆ ಸೀಟ್ ಕೊರಂತೆ ಕಷ್ಟ ಇತ್ತೆ ಎಂಕಲ್ನ ಡೀಮ್ಡ್ ಯೂನಿವರ್ಸಿಟಿ ಆತನ ಆತಂಡು ಪಕ್ಕ ಇಂಜಿನಿಯರಿಂಗ್ ಸೀಟ್ ಪಡನೆ ಅನ್ ಕೊರ್ಪೆ ಅಂದು ತುಲೆ ಏತು ಮಲ್ಲ ಗುಣ ನಮಕೇಂದು ಜ ಆರೆ ನಮಡಕೇನು ನಮಕೇನೇನು ಆರು ನಮಡಕೇನು ಎಂಚಿ ಏತು ಜೋಕುಲು ಎಂಚಿನ ಮಲ್ತೊಂದುಲ್ಲೇರು ಅಕ್ಲಿ ಎಂಚಿನ ಮೆಡಿಕಲ್ ಮಲ್ಪನ ಅಂಡ ಇಂಕೊಂತ ಕಷ್ಟ ಅವು ಸೀಟ್ ಕೊರ್ರೆ ಅಂಡ ಇಂಜಿನಿಯರಿಂಗ್ ಸೀಟ್ ಯಾನು ಖಂಡಿತ ನಿಕ್ ಕೊರ್ಪೆ ಅಂದು ತುಲೆ ಏತು ಮಲ್ಲ ಗುಣ ಎರಡನ್ನ ಬರುವ ಅವೇ ರೀತಿ 6 ಮುರಣಿದ ಅರ್ನ ಮರಣಾಯನ ಸಂದರ್ಭಡು ಯಾನು ಕಾಡೆ ಪೋಳೆ ಇಲ್ಲಡೆ ಪೋನಾಗ ಜನ ಸಾಲ್ ಕಟ್ಟದು ಒಂದು ತಿಂತೀನಿ ಎಂಕ್ ಅರ್ನ ಮರಣ ಬಿಡ್ದು ಪೋಯರೆ ಮನಸ್ಸಾಯ್ಜಿ ಕಾಡೆ ಪೋಯಿನಾಯೆ ನಿಟ್ಟೆಗ್ಲ ಪೋಯೆ ಲಾಸ್ಟ್ ಮುಟ್ಟಲೆ ಯಾನಿತ್ತೆ ಆ ಸಂದರ್ಭಡು ಯಾನು ತುಯ್ನಿ ಒಂಜಿ ಅಟೆಂಡರ್ ಹಿಡ್ದು ಬತ್ತಿನ ಡ್ರೈವರ್ ನಕುಲು ಕಂಡಕ್ಟರ್ ನಕುಲು ಬುಲ್ತೊಂದೇ ಉಲಾಯ್ ಬರ್ಪೀನಿ ಆತು ರೀತಿ ಬುಲ್ತೊಂದಿತ್ತೇರು ಜ್ಯೋತಿ ಪ್ರಸಾದ್ ಹೆಗ್ಡೇರ್ ಪಂಡೇರು ಯಾನು ಈತೆ ನೆಟ್ಟ ಬುಲ್ತುದು ಜೆಗ್ಡೇರೆ ಆಂಡ ವಿನಾಯಕ್ ಡೇರ್ನ ಮರಣಕ್ಕೆ ಬೈದಿನಾಕಲ ಜನ ಬುಲ್ಪುನಾಗ ಎನ್ನ ಕನ್ನಡಲ ನೀರು ಬತ್ತನಂದು 1 to 1 ಟಚ್ ಆರು ದಯ ಬನ್ನಾಗ ಒಂಜಿ ತುಲೆ ಒಂಜಿ ಆತು ಮಲ್ಲ ಜನ ಅಟೆಂಡರ್ ನಕುಲು ಒಂಜಿ ಡ್ರೈವರ್ ನಕುಲು ಅದು ಸಾಧಾರಣ ನಿಟ್ಯ ವಿದ್ಯಾಸಂಸ್ಥೆ ನೂದು ಬಸ್ ಉಪ್ಪು ನೂದು ಬಸ್ ಡ್ರೈವರ್ ನಕುಲ್ಲ ಅರಿಗೆ 1 to 1 ಟಚ್ ಉಂಡು ಕನೆಕ್ಷನ್ ಉಂಡು ಆ ರೀತಿ ದಪ್ಪಗೊಂಜಿ ಅಡ್ಮಿನಿಸ್ಟ್ರೇಷನ್ ಅರ್ನ ನಮಗೆ ಗೊತ್ತಾಪುಷಿ ಅಂಡ ಒಂಜಿ ಜಡ್ಜ್ಮೆಂಟ್ ಇತ್ತುಂಡು ಒಯ್ಕಲ ಇಜ್ಜಿಂದು ಪನೊಂದಿತ್ತುಜೇರು ನಮ್ಮ ಜಿಲ್ಲೆಡು ಎಂಚಿನ ಸೌಹಾರ್ದತೆದ ಕಾರ್ಯಕ್ರಮ ಉಂಡು ಐಕ್ ಪೂರ ಅರ್ನ ಪಾರ್ಟಿಸಿಪೇಷನ್ ಇತ್ತುಂಡು ನಮ್ಮ ಬೊಕ್ಕ ಒಂಜಿ ಜಡ್ಜ್ಮೆಂಟ್ ಇತ್ತುಂಡು ಎಂಕಲ್ ಒಂಜಿ ಮಾಜಿ ಮೇಯರ್ ದೇವಣ್ಣ ಶೆಟ್ಟಿ ಇತ್ತೇರು ಆರೊಂಜಿ
ಭಾರತ್ ಸ್ಕೂಲ್ ಒಂದು ಅರ್ನ ವಿದ್ಯಾಸಂಸ್ಥೆ ಆರಂಭ ಮಲ್ದೇರು ಐಕ್ ಪೂರ ಡೊನೇಷನ್ ಕೊರ್ದು ವರ್ಷ ಡೊನೇಷನ್ ಕೊರ್ದು ಆ ವಿದ್ಯಾಸಂಸ್ಥೆಯಲ್ಲಿ ಇನ್ನು ಮಲ್ಲ ವಿದ್ಯಾಸಂಸ್ಥೆ ಆತ ನೈಟ್ಲ ಒಂದು 7 ಏನು ಮಾಡೋದು ಜೋಕುಲಿತ್ತೇರು. ಒಂದಿನ ಯಾನು ದೇವಣ್ಣ ಶೆಟ್ಟಿನೊಟ್ಟಿಗೆ ವಿನಯಣ್ಣನ ಭೇಟಿಯಾರೆ ಪೋದಿದ್ದೆ. ವಿನಯನ್ನೇ ಪಂಡೇರು ದೇವಣ್ಣೆ ಭಾರಿ ಹಿರಿಯರು, ಶಾಲ್ಪುರ ಪಾಡ್ದು ಭಾರಿ ಹಿರಿಯ ವ್ಯಕ್ತಿ. ದೇವಣ್ಣ ದಾನೆ ಬತ್ತಾರೆ ದೇವಣ್ಣ ಶೆಟ್ಟ ತೆಲ್ತು ಕೇಂಡೇರು ಅರಿಗೆ ಗೊತ್ತು ಮೇರೆ ದಾಯ ವೈದಿನಿಂದು ದಾಯ ಪನ್ಲೆ ದೇವಣ್ಣ ಇಂಚಪ್ಪ ದಾಲೆ ಜಿರೇನು ತೂದು ಪೊಕ್ಕ ಅಂದು ಬರ್ತೀನಿ ಎಂದು ದೇವಣ್ಣ ಶೆಟ್ರು ಎನ್ಮನೆ ಮಾಲಿಗೆದ ಮಿತ್ತು ಪೊಕ್ಕಡೆ ಬರ್ಪಿನ ಜನನ ದಾಗಿ ಬರ್ತೀನಿ ಪಲ್ಲೆ ದೇವಣ್ಣ ಹೊಂಡೇರು ದಾಲೆ ಜನ ಶಾಲೆಗೆ ಒಂದು ಅವು ಪಲ್ಲೆ ಇருந்து ಅಪ್ಪಗನೆ ಯಾರು ಅವರಿಗೆ ಡೊನೇಷನ್ ಕೊಡ್ದು ಹೆಲ್ಪ್ ಮಲ್ದೇರು. ಬೊಕ್ಕ ಆರಿ ವೀರಪ್ಪ ಇಲ್ಲಿ ಒಂಜಿ ಬಡ ವಿದ್ಯಾರ್ಥಿಲೆಗೆ ಒಂಜಿ ಶಾಲೆ ಆರಂಭ ಮಲ್ದೇರು ಕಾರ್ಕಲೋಡು ಅವು 25 ವರ್ಷ ಹೊಡೆದು ಆಯ್ತಾ ಪ್ರತಿ ಇಂಕ್ ಮುರಾಣಿ ಗೊತ್ತಾಯ ನೀವು ಆಯ್ತಾ ಮೊಯ್ಲಿಯರು ಪಂಡೇರು ಪ್ರತಿ ತಿಂಗ್ ಹೊಲ್ದ ಅಲ್ಲಿ ಹೆಂಚಿನ ಸ್ಯಾಲರಿ ಜೋಕಲ್ನ ಫೀಸ್ ವಿನಯಣ್ಣನೇ ಕಟ್ಟುನು. ಬೊಕ್ಕ ಮುರಾಣಿ ಮರಣದ ದಿನ ಒಂಜಿ ನೂದು ಸಿಸ್ಟರ್ ನಕುಲು ಫಾದರ್ ನಕುಲು ಪೂರ ಬೈದೇರು ಯಾನು ಆಯ್ತಾ ಕೈತಲ್ದ ಕಾರ್ಪೊರೇಟರ್ ನವೀನ್ ಡಿಸೋಜ್ ಐತೆ ನವೀನ್ ಡಿಸೋಜರಕ್ಕೇನೆ ಏನು ನವೀನ್ ಸಿಸ್ಟರ್ನವರೆಲ್ಲ ಬಂದಿದ್ದಾರೆ ಫಾದರ್ನವರು ಬಂದಿದ್ದಾರೆ ವಿನಯಣ್ಣನಿಗೆ ಹೇಗೆ ಕನೆಕ್ಷನ್ ಅಂದು ಐಕೆ ಆಯ್ ಪಂಡೆ ನಮ್ಮ ಎಲ್ಲ ವಿದ್ಯಾಸಂಸ್ಥೆಯಲ್ಲಿ ಸೇಂಟ್ ಆಗ್ನೆಸ್ ಆಗಲಿ ಎಲೋಸಿಯಸ್ ಆಗಲಿ ಸೇಂಟ್ ಆ್ಯನ್ಸ್ ಆಗಲಿ ಅಲ್ಲಿಂದ ಒಂದು ಲೀಸ್ಟ್ ವಿನಾಯಕಡವರಿಗೆ ಹೋಗ್ತದೆ, ವರ್ಷ ಹೋಗ್ತದೆ. ಅಲ್ಲಿ ಯಾರಿಗೆ ಫೀಸ್ ಕಟ್ಟಲಿಕ್ಕೆ ಕಷ್ಟ ಉಂಟು, ಯಾರಿಗೆ ಟ್ರಾನ್ಸ್ಪೋರ್ಟೇಷನ್ ಕಷ್ಟ ಉಂಟು, ಯಾರು ಬಡವರಿದ್ದಾರೆ ಅದರಲ್ಲಿ 50% ಫೀಸ್ ವಿನಯನ್ನ ಕಟ್ಟುವುದು ವರ್ಷ ವಿನಯನ್ನ ಫೀಸ್ ಕಟ್ಟೋದು ಹೇಳಿ ಇಂಕ ಆಶ್ಚರ್ಯ ಆಕಲಿಗೆ ಸಿಸ್ಟರ್ನಕ್ಲಿ ಫಾದರ್ನಕ್ಲಿಗೆ ಭಾರಿ ಒಂಜಿ ರೀತಿದ ದುಃಖ ದುಮ್ಮ ನೋಡಿದ್ದೇವೆ. ಒಂದು ವಿನಯಣ್ಣನ ಗುಣ ನಿಜವಾದ್ಲ ಆರು ಮಲ್ತಿನ ಚಾರಿಟಿ, ಆರು ಮಲ್ತಿನ ದಾನ, ಆರು ಮಲ್ತಿನ ಧರ್ಮ ಏರೆಗ್ಲ ಗೊತ್ತುಪ್ಪಂದು ನಮ್ಮ ತೂಪ ಮಸ್ತ್ ಕಡೆಟ್ ದಾನ ಧರ್ಮ ಮಲ್ಪನಾಗ ಗೊತ್ತಾಪುಂಡು. ಬೊಕ್ಕ ಇತ್ತೆ ಕ್ಯಾಪ್ಟನ್ ಮೇರು ಬಂಡಾರ್ಲು ಪಲ್ಲಕ್ಕನೆ ವಿನಯಣ್ಣನ ಪುದರ್ ಅರೆಗೆ ಇಷ್ಟ ಒಪ್ಪಂದು ಆರು ಮಸ್ತ್ ಪ್ರಶಸ್ತಿ ಬನ್ನಾಗಲ್ಲ ಅವೇನು ಪಿರಕಡ ಪಡ್ದಿನಾರು ಹೆಂಗೆ ಗೊತ್ತುಂಡು. ಆ ಅರ್ನ ಪುದರ್ಡ್ ಶಾಶ್ವತವಾಯಿನಂಚಿನ ಒಂಜಿ ನಮ್ಮ ಮಂಗಳೂರು ನಗರಡು ಒಂಜಿ ವೃತ್ತ ಆವಡು ರಸ್ತೆಗೆ ಆವಡು ಪುದರ್ ದೀಪಿನಂಚಿನ ಕೆಲಸ ನಮ್ಮ ಮಲ್ಪೋಡು ಅಜಿತ್ ಅಣ್ಣನ ನೇತೃತ್ವಡು ನೆಕ್ಕೊಂಜಿ ಎಲ್ಲಿ ಸಮಿತಿ ಮಲ್ತದು ಆ ರೀತಿ ನಮ್ಮ ದುಂಪೋಲಿ ಪಂಡ ಇತ್ತೆ ಮಹಾನಗರ ಪಾಲಿಕೆ ಇಜ್ಜಿ ಅಸ್ತಿತ್ವದೋಡು ಇಜ್ಜಿ ಇತ್ತೆ ಜಿಲ್ಲಾಧಿಕಾರಿಗೆ ನಮ್ಮ ಆಡಳಿತ ಮಲ್ತೊಂದುಲ್ಲೇರು ಆ ರೀತಿ ನಮ್ಮ ದುಂಪೋಡೊಂದು ಪೋದು ವಿನಯಣ್ಣನ ಪುದರ್ ಶಾಶ್ವತವಾಪಿನಂಚಿನ ಕೆಲಸನು ಮಲ್ಪುಗ ಪಂಡದು ವಿನಯಣ್ಣನ ಅಂಜಿ ಅರೆಗೆ ಇತ್ತೆ ವಿದ್ಯಾಧರೆಗಡ್ರು ಮಸ್ತ್ ಒಂದು ವಿಮರ್ಶೆ ಮಲ್ತೇರು ಐದು ಮಿತ್ ವಿಮರ್ಶೆ ಮಲ್ಪೇರೆ ದಾಲ ಇಜ್ಜಿ ಐನಡ್ದ ಹತ್ರ ಅರ್ನ ಆತ್ಮಗು ಖಂಡಿತವಾದ್ಲ ಶಾಂತಿ ತಿಕ್ಕಡು ಬೊಕ್ಕೊಂಜಿ ವಿಚಾರ ಅರ್ಧಾದ ಬಣ್ಣಗ ನಾನು ವಿನಯಣ್ಣಡ ಒಂದು ದಿನ ಕೇಂಡೆ ವಿನಯಣ್ಣ ಇಲ್ಲಿ ಅದು ಆಲ್ಟ್ರೇಷನ್ ಒಂದುಂಡು ಇಜ್ಜಿಜಿ ಯಾನು ಅವೇ ಇಲ್ಲ ಡುಪ್ಪುನು ಯಾನು ಬೇತೆ ವಾ ಇಲ್ಲ ಕಟ್ಟುಜಿ ಮಲ್ಲ ಇಲ್ಲ ಕಟ್ಟುಜಿ ದಾನೆ ವಿನಯಣ್ಣ ಎನ್ನ ಇಲ್ಲಡು ಎಲ್ಲೇ ಇಲ್ಲಿ ಇತ್ತಂಡ ಪುಲ್ಲಿಯಲ್ಲು ಜೋಕುಲು ಪುರ ಎನ್ನ ಕಣ್ಣೆದುರಿಗೆ ಅಂಚಿಂಚಿ ಪೋಪುನ ಗೊತ್ತಾಗ್ಬಿಡು ಮಲ್ಲ ಇಲ್ಲ ಅಂಡ ಅವಲೊಂಜಿ ರೂಮು ಮೂಲೊಂಜಿ ರೂಮು ಮುಲ್ಪೊಂಜಿ ರೂಮು ಅಕ್ಕುಲು ಅಕ್ಲಾತಿಗೆ ಉಪ್ಪೇರು ಎಂಕ ಎಂಚ ಬೋರ್ಡು ಬಣ್ಣಾಗ ಎನ್ನ ಎಲ್ಲೇ ಇಲ್ಲಡು ಜೋಕುಲು ಬಾಲೆಲು ಎನ್ನ ಕಣ್ಣೆದುರುಡೆ ಉಪ್ಪೋಡು ಒಂದು ಒಂಜಿ ಪಾತೆರ ಬಂಡೇರು ತುಲೆ ಅಪಗಾರಿಗೆ ವಾ ರೀತಿದ ಒಂಜಿ ಮನಸ್ಸುಂಡಾರಡ ಬೊಕ್ಕ ಒಂಜಿ ಪಾತೆರ ಬಂಡೇರು ಏನಂದ್ರೆ ಶಶಿಧರ್ ಅಂದಲೇ ಪುನಾರು ಶಶಿಧರ್ ಎಂಕ್ ದೇವೇರು ಪೂರ ಕೊರ್ತೇರು ಎಂಕ್ ದಾಲ ನನ್ನ ಆವಡಂದಿಜ್ಜಿ ಯಾನು ತೃಪ್ತಿಡುಲ್ಲೆ ಅಂದು ಒಂಜಿ ಪಾತೆರ ಪಂಡೇರು ಬೊಕ್ಕ ಊಲ ಬೇಲೆಗೆ ನಮ್ಮ ಪೋಯಿನಂಚಿನ ಬೇಲೆಗೆ ಯಾರು ಇಜ್ಜಿಂದ ಪಂಡಿಜೇರು ಎಂಕುಲು ಮಸ್ತ್ ಜನಕ್ಕೆ ಹೆಲ್ಪ್ ಮಲ್ತದ ಅದಕ್ಲೆಗೆ ಇಂಜಿನಿಯರಿಂಗ್ ಸೀಟ್ ಉಪ್ಪು 6 ಮೆಡಿಕಲ್ ಸೀಟ್ ಇತ್ತೆ ಒಂಜಿ ಮೆಡಿಕಲ್ ಸೀಟಿಗೆ ನಿಕ್ಲೆ ಗೊತ್ತುಂಡು 1 ಕೋಟಿ 25 ಲಕ್ಷ ಕೊರ್ಪಿನಂಚಿನ ಸೀಟನ್ನು ಡೀಮ್ಡ್ ಯೂನಿವರ್ಸಿಟಿ ಆಪಿನ ದುಂಬು ಮ್ಯಾನೇಜ್ಮೆಂಟ್ ಸೀಟ್ ಇತ್ತು ಮೆಡಿಕಲ್ ಸೀಟ್ ಎಂಕಲ್ ರಮಣತ್ರ ಈಗ 6 ವರ್ಷಗೂ 2 ಸೀಟ್ ಫ್ರೀ ಸೀಟ್ ಕೊರೊಂದಿತ್ತೇರು ಹೆಂಗೆ ಗೊತ್ತಿತ್ತು ಬೊಕ್ಕ ಮೂಲ ನಮ್ಮ ಇಬ್ರಾಹಿಂ ಇತ್ತೇರು DC ಇಬ್ರಾಹಿಂ 6 ಮುಲ್ತೊಡ್ಡು ಟ್ರಾನ್ಸ್ಫರ್ ಆದ ಪೊಯ್ ಬೊಕ್ಕ ಒಂದು ದಿನ ಪಂಡೇರಂಡ ಒಂಜಿ ಶಶಿ ಒಂದು ವಿನಾಯಕ್ ದೇವ್ರ ಹತ್ರ ಕೆಲಸ ಇತ್ತಲ್ಲ ಒಂದು ನಮ್ಮ ಮಗನಿಗೆ ಒಂದು ಮೆಡಿಕಲ್ ಸೀಟ್ ಆಗಬೇಕಲ್ಲ ಅಂಚೆ ನಾನು ಅರ್ಲ ಪೋದು ಎಡ್ಡೆ ಪಾತೇರಿಯರು ಅರೆ ನಮ್ಮ ಮಗಕ್ಲ ಫ್ರೀ ಮೆಡಿಕಲ್ ಸೀಟ್ ಕೊಡ್ತೇರು ಅಂಚಿನ ಮಸ್ತ್ ಜನಕ್ಕೆ ಅವು ಪಂಡ ಒಂಜಿ ಲೀಸ್ಟ್
ಕೆಲವು ಕೋಟಿ ಗಟ್ಲೆದ ಸೀಟನ್ನು ಆರು ಉದಾರವಾದ ಫ್ರೀ ಸೀಟ್ ಕೊಡ್ತೇರು ಬೊಕ್ಕೈತೆ ಡೀಮ್ಡ್ ಯೂನಿವರ್ಸಿಟಿ ಬಕ್ಕ ಮ್ಯಾನೇಜ್ಮೆಂಟ್ಗೆ ಅವು ಸೀಟ್ ಕೊರ್ಪಿನ ಇಜ್ಜಿ ಆಂಡ ಆ ಸಂದರ್ಭದ ಆರು ಕೊರ್ತಿನಂಚಿನ ಒಂಜಿ ಇತ್ತೆ ಕಲ್ತಿನ ಅರ್ನ ಇಂಜಿನಿಯರಿಂಗ್ ಕಾಲೇಜಿಡು ಮೆಡಿಕಲ್ ಕಾಲೇಜಿಡು ಕಲ್ತಿನ ಜೋಕುಲು ಇನಿ ನಮ್ಮ ದೇಶೋಡು ಪರದೇಶೋಡು ಇತ್ತದು ಲಕ್ಷಗಟ್ಟಲೆ ಸಂಪಾದನೆ ಮಲ್ತೊಂದುಲೇರು ಮಸ್ತ್ ಜನ ಎಂಕ್ ಪಂದೇರು ಎಂಕುಲು ನಿಟ್ಯ ವಿದ್ಯಾಸಂಸ್ಥೆಡು ಕಲ್ತಿನಕುಲುಂದು ಅಂಚಿನ ವಿಜ್ಞಾನ ಪುದರ್ ಶಾಶ್ವತವಾದ ಉಪನಂಚಿನ ಕೆಲಸನು ಕಾರ್ಯಕ್ರಮ ನಮ್ಮ ಖಂಡಿತವಾದ ಮಲ್ಪಗ ಪಂಡದು ಅರ್ನ ಆತ್ಮವು ಶಾಂತಿ ಕಡಂದು ದೇವರ ಪ್ರಾರ್ಥನೆ ಹೊಲ್ತದು ಎನ್ನ ರಡ್ ಪಾತೆರ್ ಮುಗಿ ನಮಸ್ಕಾರ ಸೊಲ್ಮೇಲು ಶಶಿಧರಣ್ಣ ಬಂದುಲೆ ತುಡರ್ ಅರ್ಲೊಂದಿತ್ತಂಡಲ ಬೇತೆಗ್ಲಿಗೆ ಬಲ್ಪು ಕೊರ್ಪಿಲೆಕ್ಕ ಗಂಧ ತರಿತಿನಾತ್ ಬೇತೆಗ್ಲಿಗೆ ಸುವಾಸನೆ ಅಂಚನೆ ತಂಪು ಕೊರ್ಪಿಲೆಕ್ಕ ವಿನಯ್ ಹೆಗ್ಡೇರ್ ಅರ್ನ ಅಂತಿಮ ವಸೂಲು ಪುಂಡಲ ಈ ಸಮಾಜಗೂ ಅರ್ನ ಹಿರಿತನದ ಸೇವೆಯನ್ನು ಸಂದಾಯನ ಒರಿ ಮಹಾ ಸಾಧಕ ಆದಿತ್ತೇರು ಬಂಟರೆಯಾನೆ ನಾಡವರ ಮಾತೃ ಸಂಘದ ಅಧೀನದ ಕುಡ್ಲದ ಲಾಲ್ಬಾಗುಡು ಪುನಂಚಿನ ರಾಮಕೃಷ್ಣ ವಿದ್ಯಾರ್ಥಿನಿ ಭವನದ ಅಭಿವೃದ್ಧಿಗೆ ಮಮಲ್ಲ ಸಹಕಾರ ಕೊರ್ನಾರು ಸಹೃದಯ ನಿಟ್ಟೆ ವಿನಯ್ ಹೆಗಡೇರು ಆರು ಮಲ್ತಿನ ಉಪಕಾರ ಸ್ಮರಣದ ಒಟ್ಟಿಗೆ ನುಡಿನ ಮನ ಸಂದಾಯರ ಬರೊಂದುಲೇರು ಶ್ರೀ ರಾಮಕೃಷ್ಣ ವಿದ್ಯಾರ್ಥಿನಿ ಭವನದ ಆಡಳಿತ ಸಮಿತಿದ ಸಲಹಾ ಮಂಡಳಿದ ಅಡ್ವೈಸರ್ ಡಾಕ್ಟರ್ ಆಶಾ ಜ್ಯೋತಿ ರೈಕಲು ಇನಿ ಯಾನ ನಮ್ಮ ಬಂಟರೆಯಾನೆ ನಾಡವರ ಮಾತೃ ಸಂಘದ ಅಂಗಸಂಸ್ಥೆ ಆಯನಂಚಿನ ಶ್ರೀ ರಾಮಕೃಷ್ಣ ವಿದ್ಯಾರ್ಥಿನಿ ಭವನ ನೆತ್ತ ಒಂಜಿ ಸಲಹಾ ಮಂಡಳಿದ ಸದಸ್ಯ ಅದು ಮುಲ್ಪಾತರು ಉಂಟದೆ ರಾರಾಜಿಸೊಂದಿತ್ತು ಒಂಜಿ ಸುಭಾಷಿತ ಉಂಡು ವಿದ್ಯಾ ದದಾತಿ ವಿನಯಂ ಅಂತ ಅಂಡ ಮೂಲು ನಮ್ಮ ದಕ್ಷಿಣ ಕನ್ನಡ ಒಂಜಿ ಬಂಟು ಸಮುದಾಯಕ್ಕೆ ಮಲ್ಲ ಪೆರ್ಮೆ ಕೊನ್ಪಿದಂಚಿನ ವಿನಯ ದದಾತಿ ವಿದ್ಯಂ ದಯಪಂಡ ಮೂಲು ಮಸ್ತ್ ಸಹಸ್ರಗಟ್ಲೆ ಜೋಕ್ಲಿಗೆ ಇನ್ನು ವಿದ್ಯತೆ ಕೊಡುಂದಾಂಡ ನಿಟ್ಟೆ ವಿದ್ಯಾಸಂಸ್ಥೆನ ಅವ್ರು ಪುಟ್ಟುಪಾಡ್ನೇಟ್ ಈ ಒಂಜಿ ವ್ಯವಸ್ಥೆ ಆಂಡು ಪನ್ಪಿನಂಚೆ ನಂಬೊಲಿಗೆ ಅವು ಮಾತ್ರ ಅತ್ ನಿಕಟ ಸಂಬಂಧಿಲ ಅರೆನ ಮರ್ಮಲ್ ರೂಪ ಎನ್ನ ಕುಟುಂಬದಲ್ಲಿ ಅಂಚಾದ ಇರ್ದು ಬೊಕ್ಕ ಒಡನಾಟ ನಾನು ಒಂಚೂರು ಜಾಸ್ತಿ ಆಣ್ ಅವು ಪೂರ ಪನ್ನೊಂದು ಪೋಣ್ಣ ಮಸ್ತ್ ಉದ್ದ ಉಂಡು ಅರೆನ ಸುರೂತ ಒಂಜಿ ಎಂಕ್ ಮನಸ್ಸು ಮುಟ್ಟುದಿನಂಚಿನ ಒಂಜಿ ವಿಷಯ ಪಂಡ ನಮ್ಮ ಮೂಡು ಶೆಡ್ಡೇಡು ನಮ್ಮ ಮುಲ್ ಬಾಬಾ ಸಂತೋಷ್ ಉಮೇಶ್ ರೈಕುಲು ಅಡ್ವೊಕೇಟ್ ಅಕುಲ್ ಪೂರ ಮೂಡು ಶೆಡ್ಡೇಡು ಒಂಜಿ ಇಲ್ಲದ ವಿಷಯ ಪತ್ತೊಂಬತ್ತೇರು ಅಪ್ಪಗ ಆ ಇಲ್ಲದ ಉಲಾಯಿ ಭಾರಿ ಹಾಳು ಪರಿಸ್ಥಿತಿ ಇತ್ತು ಅವಳು ಪೂರ ಸಾಧಾರಣ ಒಂಜಿ ಆ ಇಲ್ಲದ ಯಜಮಾನ್ಯ ಪರೊಂದು ಇತ್ತೀನಿ ಬೊಕ್ಕ ಉರಿನಕುಲ್ ಪೂರ ಪಣ ಆ ಪುಂಜೋವು ಅರ್ನ ಮಗಲ್ ಬೊಕ್ಕ ಪುಲ್ಲಿ ಪೂರ ಮಾನಸಿಕವಾದ ಅಸ್ವಸ್ಥ ಏರೆಗ್ಲ ವಿಷಯನೇ ಗೊತ್ತಿಜ್ಜಿ ಮೂಡು ಶೆಡ್ಯದ ನಮ್ಮ ಬಂಟ್ ಜವನೇರ್ನಕುಲ್ ಪೂರ ಪೋದು ತೂನಾಗ ಅಕಲ್ನ ಇಲ್ಲಾಡು ಒಂಜಿ ಆ್ಯಂಕಲ್ ಎಂತ ಮುಟ್ಟ ನೀರು ಬತ್ತದು ಇಡೀ ಅಲ್ಲಿ ಒರ್ತಿ ಹುಷಾರಿಜ್ಜನ್ನ ಪುಂಜೋಲ ಮಿತ್ತು ಪೂರ ಎಲಿಕುಲು ಪೂರ ಪೋಂದಿಪ್ಪುನಂಚಿನ ಪರಿಸ್ಥಿತಿ ನಮ್ಮ ಜವನೇರು ಪೂರ ಪೋದು ಐನ್ ಪೂರ ಕ್ಲೀನ್ ಮಲ್ತದು ಅಕ್ಲೇನು ಪೂರ ದಾದ ಮಲ್ಪುನು ಮೂಜಿ ಜನ ಮಾನಸಿಕ ಅಸ್ವಸ್ಥ ಇತ್ತನಕ್ಲೇನು ದಾದ ಮಲ್ಪುನು ಪಂಡದು ಪನ್ನಾಗ ಎಂಕ್ಲ ದಾಲ ತೋಜಿಜಿ ಓಡೆ ಓಡಾಂಡ್ಲ ಪಾಡೋಡ ಅಂಡಲ್ಲ ದುಡ್ಡು ಬೋಡತಿ ಪಂಡದು ಸೀದಾ ವಿನಯ್ ಅಂಕಲ್ಗೆ ಒಂಜಿ ಫೋನ್ ಮಲ್ತೆ ಅಂಕಲ್ ಇಂಚೆಂಚ ವಿಷಯ ಉಂಡು ದಾದ ಮಲ್ಪುನು ಪಂದ್ ఆయనకేనుంది దాదమ్మ లేతొంబల ఎంకల్న సైకియాట్రీ వార్డెడ్ పాడినాను జయరాಮ್ ಸಂತೆರ್ಲ ಮೂಲುಲ್ಲೇರು ನಮ್ಮ ಪೂರ ಜನ ಅನ್ಕೊಳೋದು 640 ಅಡ್ಮಿಟ್ ಮಲ್ತಂಡು ಪೊಂಜೋಲ್ನ ವ್ಯವಸ್ಥೆ ಆ ಹುಡುಗ ಗೊರಿ ಎಲ್ಲಿ ಇಟ್ಟೆ ಆಯ್ಲ ಈ ಅಪ್ಪೆನ ಅಜ್ಜಿನ ಪೂರ ತೂದು ಆಯಲ ಒಂಜಿ ಚೂರು ಸ್ಥಿಮಿತ ತತ್ತದಿತ್ತು ನಾಯಿಗೆ 3-4 ತಿಂಗಳು ಮುಟ್ಟ ಆಬ್ಸಲ್ಯೂಟ್ಲಿ ಫ್ರೀ ಆಫ್ ಕಾಸ್ಟ್ ದಾಲ ದುಡ್ಡು ದೆತ್ತೊನಂದೆ ಅವಳು ಅಕ್ಲೇನು ವ್ಯವಸ್ಥೆ ಮಲ್ತಾನೆ ಅವಾಗ ಹಿಂಗಾಂಡು ಕೆಲವು ಆಸ್ಪತ್ರೆಯಲ್ಲಿ ಪೋಪಿನ ದುಂಬೆ ನಮ್ಮ ಇನ್ಶೂರೆನ್ಸ್ ಕೂಡ ಒಂಜಿ ಅಪದೇಕೇನು ಒಂಜಿ ಚೇರ್ಮನ್ನ ಒಂಜಿ ಪಾತೆರಡು ಒಂಜಿ ಈತ ಮಲ್ಲ ಒಂಜಿ ವ್ಯವಸ್ಥೆ ಹಾಪುಣುಂದಾಂಡ ಸಮಾಜಕ್ಕೆ ಒಂಜಿ ಏತ್ ಎಡ್ಡೆಂತಿನ ಒಂಜಿ ಸಂದೇಶ ಪನ್ಪಿನಂಚಿನ ಆನೀದ ದಿನ ಎನ್ನ ಮನಸ್ಸಿಗೆ ಬರ್ತಾನೆ ಇಂಚಪ್ಪ ನಮ್ಮ ಲೇಡೀಸ್ ಹಾಸ್ಟೆಲ್ದ 75ನೇ ವರ್ಷ ಹಿರಿಯಕುಲ್ ಬಾರಿ ಒಂಜಿ ಆಲೋಚನೆ ಮಂತದ್ದು 75 ವರ್ಷದ ದುಂಬು ಒಂಜಿ ಪೊಂಜೋಲಿಗೆ ಕಲ್ಪುನ ಪೊಣ್ಣುಲಿಗೆ ಅವು ಮಾತ್ರ ಅತ್ತು ಕೆಲಸಕ್ಕೆ ಪೋಪಿನಂಚಿನ ಪೊಂಜೋಲಿಗೆ ಒಂಜಿ ಎಡ್ಡೆ ಸುರಕ್ಷಿತವಾಯಿನಂಚಿನ ಆಶ್ರಯ ಬೋಡು ಪಂಡದು ನಮ್ಮ ಸಿಟಿತ ನಡುಟು
ಶ್ರೀ ರಾಮಕೃಷ್ಣ ವಿದ್ಯಾರ್ಥಿನಿ ಭವನನ್ ಮಂದಿರ್ ಇತ್ತು ವರ್ಷದಿಂಚಿ ಪೊರ್ಲು ನಡತೊಂದು ಬರೊಂದುಂಡು 275ಕ್ಕೆ 275 ಪೂರ ಸೀಟ್ಸ್ ಫುಲ್ ಆದುಂಡು. ಇಂಕ್ಲೆನ ಒಂಜಿ ಇಲ್ಲೆ ಸಮಸ್ಯೆ ಆ ಕಾಲಗು ಬೋಡಿ ತಿನ್ನಾತು ಒಂಜಿ ಇಲ್ಲೆ ಸಂಪು ಮಲ್ತದೇರು ನೀರು ಯಾವುಜಿ ಏತು ನೀರು ಪಂಪ್ ಮಲ್ತದ ಸಂಪಿಗೆ ಪಾಂಡಲ್ಲ ನೀರು ಯಾವುಜಿ ಅವು ಮಾತ್ರ ಹತ್ತು ಅಂಚಿ ಇಂಚಿದ ಪರ ಮರಕಲ್ನ ಬೇರಲ್ಲಿ ಪೂರ ಬತ್ತದ ಸಂಪು ಪೂರ ಪುಡಾಯರ ಶುರುವಾದಿತ್ತು. ನನ್ನ ದುಂಬು ಪೋಡಣ್ಣನೆ ಕೊಂತ ದುಡ್ಡು ಬೋಡತ್ತ ಆ ಟೈಮಡಿ ಒಂಜಿ 75ನೇ ವರ್ಷದ ನೆವನ ಪತ್ತೊಂದು ಪೋಂಡ ಏರಾಂಡಲ ಒಂಜಿ ಹೆಲ್ಪ್ ಮಲ್ಪೆರತ್ತ ಪಂದು ವಿನಾಯಂಕಲ್ ನಡೆ ಪೋಯ ಬಾರಿ ಶರತ್ ಅಂಕಲ್ ಪಂಡಿ ಲೆಕ್ಕನೆ ಮಸ್ತ್ ಹಂಬಲಾದ ಪೋತಿನ ಎಂಕುಲ ಅರ್ನ ಆಫೀಸಿಗೆ ಒಂಜಿ ಈತು ಒಂಜಿ ಹಂಬಲಾದ ಎಂಕ್ಲೇನು ರಿಸೀವ್ ಮಲ್ತೆರಾರ ದಾದ ಉಡುಪ ನಮ್ಮ ಪಂಡ್ಯರು ಐಕೆ ಎಂಕುಲು ಇಂಚ ಪಂಡ 50,000 ಲೀಟರ್ದ ಎಂಕ್ಲೆಗೆ ಒಂಜಿ ಸಂಪಾಯರ ಉಂಡು ಅಂಕ ಅವು ಇಪ್ಪಡಿ ಏತು ಆಪುಂಡು ಪಣ ಪಂಡ್ಯರು 15 ಲಕ್ಷ ಆಪುಂಡು ಪಂಡ ಅಥವಾ 16 ಲಕ್ಷ ಆಪುಂಡು ಪಂಡ 15 ಲಕ್ಷ ಕೊರ್ಪೆ ಹಾಗೆ ಎಂಕುಲು ಪಂಡ ಅಂಕಲ್ ಪಂಡ ಆತ ಆಶ್ಚರ್ಯ ಆತಂಡೆ ಪಂಡ ದಾಲ ಜಾಸ್ತಿ ಕೇನೆ ಬೂರ್ದಿಜಿ ಎಂಕ್ಲೆಗೆ ಐಡ್ದು ಬೊಕ್ಕ ಎಂಕಲ್ ಕೇಂಡ ಐಟ್ ಎಂಚ ಪುದರ್ ಪಾಡೋಡು ಒಂದು ಯಾನು ವೈಯಕ್ತಿಕವಾದ ಎನ್ನ ಕೈಟ್ ದಾಲ ಕೊರ್ಪಿನತ್ತು ಎನ್ನ ಟ್ರಸ್ಟ್ ಉಂಡು ಐಟ್ ನಮಕ್ ಎಂಕುಲು ಪೂರ ಒಟ್ಟು ಸೇರಿದಿ ಪುನಂಚಿನ ಒಂಜಿ ಟ್ರಸ್ಟ್ ಆ ಟ್ರಸ್ಟ್ದ ಮುಖಾಂತರ ಕೊರ್ಪಿನಿ ಟ್ರಸ್ಟ್ದ ಪುದರ್ ಪಾಡ್ನ ಯಾವು ಪಂಡ ಇನಿ ಒಂಜಿ ಈತೆಲ್ಯ ಬೇಲೆ ಮಲ್ಪುನಾಗ ಈತು ಮಲ್ಲ ಪುದರ್ ಬೋಡು ಪಂಡದು ಎನ್ನುನ ಇನಿತ ದಿನಟ್ಟು ಈ ನಮ್ನೆದಲ್ಲ ಒಂಜಿ ಜನಕುಲು ಉಲ್ಲೇರ ಪಂಡದು ಎಂಕೊಂಚೂರು ಚೂರು ಮಸ್ತ್ ಆಶ್ಚರ್ಯ ಅಂಡ ಅಂಚ ಪೂರ ಆದಾಂಡು ಮುರಣಿ ತುಳಸಿ ಪರ್ಬದಾನಿ ಮಸ್ತ್ ಟ್ರೈ ಮಲ್ಪೋನು ನಮ್ಮ ಅರಿಗೊಂಜಿ ಥ್ಯಾಂಕ್ಸ್ ಪನೋಡು ಪಂದ್ ಅವಲ ಪನೇರ ಬೋಡು 2 ವಾರೋಡು ಆರ್ ಪ್ರಾಮಿಸ್ ಮಲ್ದಿನ ಸಂಪ್ ರೆಡಿ ಆಪುನು ಕನ್ಸ್ಟ್ರಕ್ಷನ್ ಪೂರ ಆಂಡ್ ನನ್ನ 2 ವಾರೋಡು ಐಟ್ ನೀರು ಜಿಂಜವನಂಚಿನ ಒಂಜಿ ವ್ಯವಸ್ಥೆ ಆಪುಂಡು ಆತು ಪೊಣ್ಣು ಜೋಕುಲು ಅಲ್ಪ ನಿಟ್ಟೆದ ವಿನಯ್ ಹೆಗ್ಡ್ರೆನ ಪುದರ್ ಪಂಡದು ನನ್ನ ನೀರು ಪರ್ಪೆರೋಡು ಅವು ಮಾತ್ರ ಅತ್ತು ನನ್ನ ಮೇರೆಗೆ ಎಂಕುಲು ಅರೆ ನಮಗೆ ಹೆಲ್ಪ್ ಮಲ್ದೇರು ಸಂಘಗೆ ಹೆಲ್ಪ್ ಮಲ್ದೇರು ಮೇರೆಗೊಂಜಿ ಥ್ಯಾಂಕ್ಸ್ ಪನೋಡು ಪಂಡದು ಬಾರಿ ಪ್ರಯತ್ನ ಬರೋಂದಿತ್ತು ಎಂಕಲ್ನ ಟೈಮ್ ಸೆಟ್ ಆವಂದಿತ್ತು ಎಂಕಲ್ನ ಪುಂಜೋಲಿಗೆ ಪೂರ ಬರಿಯರ ಬೋಡಿತ್ತನು ಅಂಚ ಟೈಮ್ ಸೆಟ್ ಆಪುಜಿ ಎಂಚಲ ತುಳಸಿ ಪರ್ಬದ ದಿನ ತಾನಿ ಎಂಕ್ಲೆಗೆ ಟೈಮ್ ತಿಕ್ಕಣ್ ಅಂಚ ಎಂಕುಲು ಮೆಮೆಂಟು ಪೂರ ಪತ್ತಂ ಪೋಯ ಇಂಕಿನಿ ಮಸ್ತ್ ಅವು ಸಂತೋಷ ಒಂದುಂಡು ದಯಪಂಡ ಅರೆಗೆ ಪೋದು ಅರೆನ ಇಲ್ಲಾಡು ಒಂಜಿ ಕಂಡ ನಿಬುಡೇದಿನ ಒಟ್ಟು ಕುಲ್ಲಾದು ಅಗಲಿಗೆ ಒಂಜಿ ಶಾಲ್ ಪಾರ್ದು ಅಗಲೊಂಜಿ ಅಗಲಿಗೆ ಥ್ಯಾಂಕ್ಸ್ ಪಂಡದು ಒಂಜಿ ಗ್ರ್ಯಾಟಿಟ್ಯೂಡ್ ಎಕ್ಸ್ಪ್ರೆಸ್ ಮಲ್ತದೆ ಒಂಜಿ ಆಶೀರ್ವಾದದೆ ತೊಂದರೆ ಎಂಕ್ಲೆಗೆ ಪೂರ ಅವಕಾಶ ತಿಕ್ಕಂಡು ಪನ್ಪಿನಂಚಿನ ಮಸ್ತ್ ಸಮಾಧಾನ ಉಂಟು ಆನಿಲ್ಲ ಪಂಡೇರು ಕುಲೊಂದು ಮಸ್ತ್ ಪೊರ್ತು ಪಾತೀರೇರು ಇಲ್ಲದಕ್ಕಲ್ನ ಒಂಜಿ ಆತಿಥ್ಯನ ಎಂಕ್ ಪಂಡದು ಎಕ್ಸ್ಪ್ಲೇನ್ ಮಲ್ಪರೆ ಆಪುಜಿ ಆತು ಪೊರ್ಲು ನಮ್ಮನ್ನು ಪೂರ ಟ್ರೀಟ್ ಮಲ್ತೇರು ಅಲ್ಪ ಕುಲೊಂದ್ಲ ಪಂಡೇರು ಯಾನ್ ನನ್ನ ಏತ್ ಸಮಯ ಅಂದ್ ಗೊತ್ತಿಜ್ಜಿ ಪಂಡೇರು ಅಂಬಣೆ ಅವು ಎಂಕುಲ್ಲ ಪೂರ ಅಂಕಲ್ ಅಂಚನೆ ಐತೆ ಇತ್ತದ ಕಾಲೋಡಿಯರೇ ಗೊತ್ತು ಇನಿ ಅತ್ತಂದು ಇನ್ನಿತ್ತಿನ ಎಲ್ಲ ಇಜ್ಜೆ ಅಂಚೆ ಪೂರ ಪಂಡ್ರೆ ಬಲ್ಲಿರು ಪಂಡನೆ ಅತನಿಗೆ ಆ ನಿಂಚನೆ ಪಾತೆರ್ನಾಗ ನಮ್ಮ ರಾಮಕೃಷ್ಣ ಶಾಲೆದ ವಿಷಯ ಪಾತೇರಿ ಎಂಕ್ಲಿಗೆ ಐನು ಅಪ್ಗ್ರೇಡ್ ಮಲ್ಪೆರ ಉಂಟು ಬಂದು ಆಯ್ತು ದಾದ ಪೂರ ಪನ್ಲಮ್ಮ ಪಂಡೇರು ಪನ್ಲಮ್ಮ ಪಂಡದು ಎನ್ನಡ ಪಂಡೇರು ಮಾತ್ರ 6 ಲಕ್ಕೊಂದು ಪೋಯರತ್ತ ಪಂಪಿನಂಚಿನ ಮಸ್ತ್ ಇಂಕ ಬೇಜಾರುಂಟು ದಯಪಂಡ ಅರ್ನ ಮಲ್ಲ ಮನಸ್ಸಿಡ್ದವರ ನಮ್ಮ ಈ ಶಾಲೆಗ್ಲ ಒಂಜಿ ಚೂರು ದಾದಾಂಡ್ಲ ಅಭಿವೃದ್ಧಿ ಆಪುನಂಚಿನ ಒಂಜಿ ಅವಕಾಶ ಇತ್ತುಂಡ ದಾನಿಯ ಪನ್ಪಿನಂಚಿನ ಇತ್ತೆ ಇಂಕೊಂಜಿ ಇಲ್ಯ ಕೊರಗುಂಡು ಅನ್ನ ಸ್ವಾರ್ಥ ಅಲ್ಲ ಅವು ಪಂಡ ಸಂಘ ಗೊಂಜಿ ದಾಲ ಆವಾಡು ಪನ್ಪಿನಂಚಿನ ಅಂಚ ವಿನಾಯಂಕಲ್ನ ವಿಷಯದ ನಿಕುಲು ಪೂರ ಪಂಟಾರು ಅಕ್ಷರ ಸಹ ಸತ್ಯ ಅವು ಪೂರ ನಮ್ಮ ಎನ್ನ ಒಂಜಿ ಜೀವನಡು ಅರ್ನಂಚಿನ ಒಂಜಿ ವ್ಯಕ್ತಿತ್ವನ ಒಂಜಿ ಒಂತೆ ಕಾಲ ಅಂಡಲ ಒಂಜಿ ಅಸೋಸಿಯೇಟ್ ಆದಿಪ್ಪರೆ ದೇವೇರು ಮಲ್ತು ಕೊರಿಯರ್ ಪನ್ಪಿನೇಕ್ ದೇವರಿಗೆ ಥ್ಯಾಂಕ್ಸ್ ಪಣೊಂದು ನಮ್ಮ ಪುನರ್ಜನ್ಮ ಉಂಡ ಇಜ್ಜ ಕುಡೊಂಜಿ ಎಂಕ್ ನನ್ನೆಲ್ಲ ಗೊತ್ತಿಜ್ಜಿ ಅವು ಏಪಲ ಜಿಜ್ಞಾಸೆನೆ ಎಂಕ್ ಪನ್ಪೇರು ನಮ್ಮ ಸ್ಕ್ರಿಪ್ಚರ್ಸ್ ಪನ್ಪೇರು ಪುನರ್ಜನ್ಮ ಉಂಡು ಮಾತ್ರ ಅವು ಗೊತ್ತಾಪುಜಿ ಉಂಡ ಇಜ್ಜ ಅಂತ ಗೊತ್ತಿಜ್ಜಿ ಅಂಡಲ ಇತ್ತೆ ಪೂರ ಜನ ಪಂಡಿ ಲೆಕ್ಕನೆ ಆ ನಮ್ನೆದ ಒಂಜಿ ವಿಷನ್ ಆ ನಮ್ನೆದ ಒಂಜಿ ಕ್ಲಾರಿಟಿ ಆ ನಮ್ನೆದ ಒಂಜಿ ಫೋಕಸ್
ಆ ನಮ್ನೆದ ಒಂಜಿ ನಡಪುನಂಚಿನ ಸಾದಿಡ್ ತನ್ನ ದಿಟ್ಟತನ ಇಂಚ ಉಂಡುಂದಾಂಡ ಒಂಜಿ ಬ್ಯಾಂಕರ್ ಹಿಡ್ದು ಪತ್ತಿನಾರು ಒಂಜಿ ಎಂಚ ಒಂಜಿ ಎಜುಕೇಷನಲಿಸ್ಟ್ ಮುಟ್ಟ ಬುಲೇರ್ ನೇನು ಪ್ರಾಯಶಃ ನಮ್ಮ ಪೂರ ಒಂಚೂರು ಚೂರು ದೆತೋನೊಲಿ ನಮ್ಮ ಜೀವನಡು ಆರ್ನ ಆದರ್ಶಲೆನ್ ದೆತೊಂದು ಆರೆನ ನೆನೆಪುನು ನನಾತ್ ಕಾಲ ಒರಿಪೊಲಿ ಪಂಪಿನ ಪನೊಂದು ಎಂಕಿ ಅವಕಾಶ ಕೊರ್ನೇಕ್ ವಂದನೆ ಮಲ್ತೊಂದೆ ನರಡ್ಡು ಪಾತ್ರ ಮುಗಿ ಗಡಿ ಮನೆಗೆ ಮಲ್ಲಿಗೆಯಾಗೋ ಕಲ್ಲಾಗು ಕಷ್ಟಗಳ ಮಳೆಯ ಬೆದೆ ಸುರಿಯೇ ಬೆಲ್ಲ ಸಕ್ಕರೆಯಾಗೋ ದೀನ ದುರ್ಬಲರಿಂಗೆ ಎಲ್ಲರೊಳಗೊಂದಾಗೋ ಮಂಕುತಿಮ್ಮ ಪಂಡೆ ಲೆಕ್ಕನೆ ಮಾತಿನೆಲ್ಲ ಒಟ್ಟಿಗೆ ಒರಿಯಾದ ಒಂಜಿ ಸಾತ್ವಿಕ ಜೀವನ ಮಲ್ತಿನಂಚಿನ ವಿನಯನ್ನೇ ಮೇರಿನ ಬಗ್ಗೆ ನಮ್ಮೊಟ್ಟಿಗೆ ಸಾಹಿತಿಲು ಅಂಚನೆ ಉಪನ್ಯಾಸಕರಾದ ಸೇವೆ ಸಾಯದ ನೆಚ್ಚಿನ ಪ್ರೊಫೆಸರ್ ಕುಕ್ವಳ್ಳಿ ಭಾಸ್ಕರ್ ರೈಕ್ಲೊಲ್ಲೇರ್ ಆರು ರಡ್ಡು ಪಾತಿರ ಐದು ಬೊಕ್ಕ ವಂದನಾರ್ಪಣೆ ಹಿಡಿದು ಬೊಕ್ಕ ಕಾರ್ಯಕ್ರಮ ಮುಕ್ತಾಯ ಆಪುಂಡು 5 ನಿಮಿಷಡು ಮುಗಿಬಿಡು ದಯಮಲ್ ಸಾಕಾರ ಮಲ್ ನಮಸ್ಕಾರ. ವಿನಯನ ಬಗ್ಗೆ ಮಸ್ತ್ ಪಾತ್ರ ನಮ್ಮ ಕೇಂಡ ಬಹುಶಃ ಒಂದು ಮಾತ ಒಂಜಿ ಸಾಗರದ ನೀರಿಡು ನಮ್ಮ ಕೈಟ್ ಬೊಗಸಿಡೆತ್ತು ಬತ್ತೋನ ಆತು ವಿಷಯ ಉರಿನಪುರ ಸಾಗರ ಅಂಚಿತ್ತಿನ ಘನವಾಯಿನಂಚಿನ ವ್ಯಕ್ತಿತ್ವ ನಮ್ಮ ವಿನಯ್ ಹೆಗ್ಡ್ರೇನ ಒಂಜಿ ಪಾತ್ರ ಉಂಡು. ಅಸ್ಥಿರಂ ಜೀವಿತಂ ಲೋಕೆ ಅಸ್ಥಿರಂ ಧನಯೌವನೆ ಅಸ್ಥಿರಂ ಪುತ್ರದಾರಾಶ್ಚ ಧರ್ಮಕೀರ್ತಿ ದ್ವಯಂ ಸ್ಥಿರಂ. ಪ್ರಪಂಚವಂಪಿನ ಮಾಯೆ ಪೌಲ ಮುಲ್ಪ ಸ್ಥಿರ ಆತು ಅಂಡ ಬದುಕಿನ ಕಾಲ ನಮ್ಮ ಮಲ್ತಿನ ಎಡ್ಡೆಪ್ಪು ಆ ಧರ್ಮ ಐತ ಮುಖಾಂತರ ಸಂಪಾದನೆ ಎಂಜಿನ ಕೀರ್ತಿ ಅವು ಸ್ಥಿರವಾದ ಒರಿಪುಡೊಂದು ಎಗಡೆರ ಪಂಡೇರು ದೈಹಿಕವಾದ ಇಜ್ಜಂಡ್ಲ ನಾಲೈಡು ಆರು ನಡೆದೊಂದೇ ಉಳ್ಳೇರು ಒಂದು ಶಾಶ್ವತವಾಯಿನಂಚಿನ ಒಂಜಿ ಯಶಸ್ಸು ಸಂಪಾದನೆ ಮಲ್ತನಂಚಿನ ಒಂಜಿ ವ್ಯಕ್ತಿತ್ವ ಎನ್ಮ ದಶಕದ ಒಂಜಿ ಜೀವನ ಆ ಬದುಕುಡು ಒಂಜಿಲ ಕೋರೆ ಕೊಸರು ದಾಂತಿನಂಚಿನ ಒಂಜಿ ಶುದ್ಧವಾಯಿನಂಚಿನ ಚಾರಿತ್ರ್ಯ ಅಂಚಿತ್ತಿನಂಚಿನ ವ್ಯಕ್ತಿ. ಬಹುಶಃ ನಮ್ಮ ಮಾತೃ ಸಂಘದ ಸಂಪರ್ಕ ಪತ್ರಿಕೆದ ಸಂಪಾದಕಿಯಾದ ಇಪ್ಪನಾಗ ಅವರಿಗೆ ಮಂಗಳೂರು ಯೂನಿವರ್ಸಿಟಿ ಇದ್ದು ಡಾಕ್ಟರೇಟ್ ಬಂದಾಗ ಒಂಜಿ ಸಂಪಾದಕೀಯ ಬರೆದಿದ್ದೆ ವಿನಯಕ್ಕೊಳಿದ ಡಾಕ್ಟರೇಟ್ ಅಂದು. ಅವು ನಂಗೆ ಮಾತೆರೆಗೆಲ್ಲ ಬೇತೆ ಬೇತೆ ರೀತಿಯು ಅವ್ರನ್ನ ಸಂಬಂಧ ಅಥವಾ ಅವ್ರನ್ನ ಕಾಂಟ್ಯಾಕ್ಟ್ ಇತ್ತನಾಗಳಿಗೆ ಅರ್ಥ ಏನಂಚಿನ ಸಂಗತಿ. ಸಂಭಾವಿತಸ್ಯ ಮರಣಾದ್ ಗತಿರಿಚ್ಛತೆ എന്നൊരു ಸಂಭಾವಿತಸ್ಯ ಕೀರ್ತಿರ್ ಮರಣಾದಿತಿರಿಚ್ಛತೆ എന്നൊരു ಪಾತ್ರುಂಡು. ಎಡ್ಡೆ ದಿನಗಳಿಗೆ ಕೀರ್ತಿ ಪನ್ಪುಣ ಮನೋಡದು ಬುಕ್ಕಲ ಉರಿಪಿನಂಚನು ಅಂಚೆ ಅದು ಕೀರ್ತಿ ಕಾಮಿಲಾದ ನಮ್ಮ ಬದುಕೋಡುಂದು ತನ್ನ ಜೀವನೋಡು ಅವಿನ ಅನುಷ್ಠಾನ ಮಲ್ತು ತೋಜಾಯಿನಾರು ಬೇತೆ ಬೇತೆ ಅನುಭವಲು ಎಂಕಲ್ ಆತಂಡು. ಎಂಕಲ್ನ ಈ ನಮ್ಮ ಕುಡ್ಲ ಚಾನಲ್ ಶುರುವಾಯಿನ ಪೊರ್ತುಡು ಎಂಕಲ್ಡ ಭಾರಿ ಅಭಿಮಾನ ರೀ ఆయన ತೂವೊಂದಿತ್ತೇರು ದಾದಾಂಡ್ಲ ಅಲ್ಪ ಇತ್ತಂಡ ಭಾಸ್ಕರ್ ರೈ ಬರೋಡು ಪಂಡು ಹೊಂದಿತ್ತೇರು ಒಂದು 2-3 ಸರ್ತಿ ಅವ್ರನ್ನ ಇಂಟರ್ವ್ಯೂನ ಮಲ್ದೆ ಬೇತೆ ಬೇತೆ ಸಂದರ್ಭಡು ಫೋನ್ ಮಲ್ತನಾಗ ಈಗ ರೆಸ್ಪಾನ್ಸ್ ಕೊರೊಂದಿತ್ತೇರು ದಾದನ ಒಂಜಿ ವಿಷಯಡು ಎರಡು ಸಹಾಯ ಬಂದಕ್ಕೆ ಎನ್ನಾಗ ಬಲೆ ಎಂದು ಬಂಡೇರು ಹೆಂಗೆ ಪಾರಾಯ್ಜಿ ನಾನೂರು ಏನು ಕಡಪುಡಿಯೇ ಸುಮಾರು ಉಲಾಯಿ ಬುಡಿಜೇರಿಗಾರೇನು ಪಂಡ ಮೀಟಿಂಗ್ ಮಾತಾ ಹೊಂದಿತ್ತನದು ಆ ಪೋಯಿನಾರಿಗೆ ಒಂದೇ ಒಂಜಿ ಗಂಟೆ ಕಾತೇರು ಬಂಗಾಂಡು ಬೊಕ್ಕ ಹೆಂಗೆ ಫೋನ್ ಮಲ್ದೇರು ಅಲ್ಪಡ್ದೆ ಏನು ಫೋನ್ ಮಲ್ತು ಬಂದಾಗ ಏನು ಇತ್ತಲ್ಲಿ ಪೋಯಿ ಹಣದಲ್ಲಿ ಎತ್ತದು ಯಾರು ಕೊರ್ಪಣೆಯನ್ನು ಕೊರದು ಕಡಪಡ್ದೇರು ಇಂಚಿತ್ತಿನ 1000 ಉದಾಹರಣೆಯಲ್ಲಿ ನಮ್ಮಪ್ಪ ನೋಡಿ ಅಂಚಾದು ನರಮಾಣಿ ಏತು ವರ್ಷ ಬದುಕೇಂದ್ರ ಮುಖ್ಯ ಆಯ್ತು ಆ ಎಂಚ ಬದುಕೇ ಪನ್ಪುಡ ಮುಖ್ಯ ನನಗೆ ಮಾತೆರೆಗಲ ಬಜಿ ಬಂಟ ಸಮಾಜವು ಮಾತ್ರ ಅದು ಇಡೀ ಒಂಜಿ ಈ ಕರಾವಳಿದ ಜನಸಮೂಹಗೂ ಒಂಜಿ ರೋಲ್ ಮಾಡೆಲ್ ಆದಿತ್ತನಾರು ವಿನಯ್ ಹೆಗ್ಡೆರ್ ಒಂಜಿ ಐಕಾನ್ ಅಂಚಿತ್ತಿನ ನಮ್ಮ ಕಲೆ ಒಂದ ಪಂಡ ಅವ್ರನ್ನ ಆದರ್ಶದ ಬೊಳ್ಪುಡು ನಮ್ಮ ಬದುಕನ್ನು ನಮ್ಮ ಇಂಚ ನೇರ್ಪು ಮಲ್ಪೊಳಿ ಪಂಡ ನಮ್ಮ ತೂವಡು. ಶ್ರೀರಾಮಚಂದ್ರಗೆ 14 ಗುಣಕ್ಕುಲಿತ್ತನಿಗೆ ರಾಮಾಯಣಡು ಆ ಮಾತ ಗುಣಕ್ಕುಲಿತ್ತನಂಚಿನ ವ್ಯಕ್ತಿ ನಂಗೆ ನಾಟರಸಿಜಿ ಅಂಡ ಒರಿಯೆರಡು ಒಂಜೊಂಜಿ ಗುಣವನ್ನು ತುಂಬುದಿ ಒಂದು ನಮ್ಮ ಬದುಕೋಲಿ ಆ ಬದುಕದ ಮುಖಾಂತರವಾದ ನಮ್ಮ ಸಮಾಜಗೂ ದಾದಾಂಡ್ಲ ಕೊರೋಲಿ ಆ ಒಂಜಿ ಆದರ್ಶನು ಬುಡುದು ವಿನಯ್ ಹೆಗ್ಡೆರ್ ಪೋತೇರು ಅವರಿಗೆ ಸಾಯುಜ್ಯ ಖಂಡಿತ ತಿಕ್ಕೊಂಡು ಅಂಚಿತ್ತಿನ ನಂಜಿ ವ್ಯಕ್ತಿತ್ವ ಬರೋಡು ಆ ಮುಖಾಂತರ ಸಾಮಾಜಿಕರ ಶುದ್ಧೀಕರಣ ಆವಡು ಮನುಷ್ಯನ ಮನಸ್ಸು ಪನ್ಪಿನ ಅಂಚಿನವು ಒಂದು ವಿಶಾಲವಾದ ಎಂಚ ಕೆಲಸ ಮಲ್ಪೋಳಿಂದ ಬರೆದು ತೋಜಾಯಿನಂಚಿನ
ವಿನಯ್ ಹೆಗ್ಡೆರ್ ಬಹುಶಃ 100 ಕಾಲ ಆರ್ನ ಒಂಜಿ ನೆಂಪು ನಂಗೆ ಉಪ್ಪುಂಡು. ಆ ಮುಖಾಂತರದ 6 ಪುಟ್ಟು ಬಾಡಿನಂಚಿನ ಬೇತೆ ಬೇತೆ ಸಂಸ್ಥೆಗಳು ಇನಿ ವಿಶ್ವಾದ್ಯಂತ ಅಲ್ಪಡ್ದು ಪಿದೈಪೋಯಿನಂಚಿನ ವ್ಯಕ್ತಿತ್ವಲು ಬೇತೆ ಬೇತೆ ರೀತಿಯ ಸಾಧನೆ ಮಲ್ತಂಡು. ಅಂಡ ಪುಟ್ಟನ ಊರುಡು ನಮ್ಮ ತುಳುನಾಡು ಇತ್ತೊಂದು ಆರು ಮಲ್ತಿನಂಚಿನ ಕೆಲಸ ಅವು 4 ಕಾಲ ಒರಿದು ನಂಗೆ ಮಾತೆರೆಗಳ ಸಾದಿ ಬೋಲ್ಪಾದು ಉಪ್ಪಾಡು ಬಣ್ಣದ ಪನೊಂದು ಅವರಿಗೆ ಶ್ರದ್ಧಾಂಜಲಿ ಅರ್ಪಣೆ ಮಾಡಿ. ಸುಲ್ಮೇಲು ಭಾಸ್ಕರಣ್ಣ ಒಟ್ಟಾರೆ ಪಣ್ಪುಣಂದಾಂಡ ಬಂಗಾರದಂಚಿನ ವ್ಯಕ್ತಿತ್ವ, ತೆಲಿಕೆ ನಮೂನೆದ ಶೃಂಗಾರ, ಪುರ್ಪದಂಚಿನ ಉಡಲು, ಸಜ್ಜನಿಕೆದ ತೇಜಸ್ಸು, ಪರೋಪಕಾರಿ ಹೃದಯ ಅಂಜನೆ ಪ್ರೀತಿ ಸ್ನೇಹದ ಸಂಕಲ್ಪ ಒಂದು ಪೂರ ಏರು ಪಂದು ನಾಂಡ ಕೀರ್ತಿಶೇಷ ಡಾಕ್ಟರ್ ನಿಟ್ಟೆ ವಿನಯ್ ಹೆಗ್ಡೇರ್ ಕಾರ್ಯಕ್ರಮದ ಕಡೇಟ್ ಅರೆಗೆ ನುಡಿನ ಮನದೊಟ್ಟಿಗೆ ಸೇರಿಂಚಿನ ಬಂಧುಲಿಗ ಮಾತೆರೆಗಳ ಸೊಲ್ಮೆ ಸಂದಯತೆ ಬರೊಂದು ಮಲ್ಪೆರೆ ಬರೊಂದೊಲ್ಲೇರು ಬಂಟರ ಯಾನೆ ನಾಡೋರ ಮಾತೃ ಸಂಘದ ಒತ್ತುಗುರು ಕಾರ್ಲಾಯಿನಂಚಿನ ಕಾವು ಹೇಮನಾ ಶೆಟ್ಟು ನಮ್ಮನ ಅಗಲದು ಪೋಯಿನಂಚಿನ ಡಾಕ್ಟರ್ ನಿಟ್ಟೆ ವಿನಯ್ ಹೆಗ್ಡೆರ ಬಗ್ಗೆ ಅರ್ನ ವಿಚಾರವಾದ ಅನೇಕ ತಿರಿನಗಲ ಪಾತೆರ್ನಂಚಿನ ಪಾತ ಕೇಳೊಂದು ಯಾನ್ ಅರಣ್ಯ ಬಗ್ಗೆ ತೆರೆಯೊಣ್ಣಂಚಿನಂಜು ವಿಚಾರ ಒಂಜಿ ಕಡೆ ಒಂದು ಪಾತೆರ್ನಾರ ಉಲ್ಲೇಖ ಮಲ್ತೇರು. ನಮ್ಮ ಬಂಟ ಸಮಾಜಡು ದೌರಿದ ಭಾರಿ ಜೋರು ಇತ್ತಂಡು ಒಂಜಿ ಕಾಲ ಸುಮಾರು 10-25 ವರ್ಷದ 30 ವರ್ಷದ ಪಿರಾವು ಐಕ್ ದುಂಬು ಆಯ್ತು. ಅಲ್ಲಿ ಒಂಜಿ ಕಡೆ ವಿನಯ್ ಹೆಗ್ಡೆರು ಬಂಟ ಸಮಾಜದ ಒಂಜಿ ಭಾಷಣೋಡು ಪಾತೆರ್ವೇರು ಡೌರಿದ ನಿಯಂತ್ರಣ ಆವೋಡು, ಬಂಟ ಸಮಾಜದ ಈ ಪಿಡುಗು ನಿವಾರಣೆ ಆವೋಡು, ನೆಕ್ ದಾದ ಮಲ್ಪುಡು ಪನ್ಪುಣಂಚಿನ ವಿಚಾರನು ಆರು ಶಿಕ್ಷಣದ ಕ್ಷೇತ್ರಡು ಮಲ್ಲ ಸಾಧನೆ ಮಲ್ತೊಂದು ಇಪ್ಪನ ಪೊರ್ತುಡು ಆರು ಪಣ್ಪೇರು ನಮ್ಮ ಜೋಕ್ಲಿಗೆ ಆಸ್ತಿ ಮಲ್ಪೆರ ಪೋವಡ್ಜಿ ನಮ್ಮ ಜೋಕ್ಲಿನ ಆಸ್ತಿಯಾದ ಮಲ್ಪಲೇನು ಪನ್ಪುಣಂಚಿನ ಪಾತ್ರೆ ಇತ್ತಮ್ಮ ಸಾಮಾನ್ಯವಾದ ಕೇಣ್ಪನಮ್ಮ ಅವು ಡಾಕ್ಟರ್ ವಿನಯ್ ಹೆಗ್ಡೇರ್ ಪಣ್ಣಂಚಿನ ಒಂಜಿ ಪಾತೆರ ಅವು ಅಕ್ಷರಸ ಪಂಡೇರ ವಿಷನ್ ಇತ್ತು. ನಾನು 10 ವರ್ಷ 15 ವರ್ಷ 25 ವರ್ಷಡು ದಾದಾಪುನು ಒಂದು ಅವು ಆ ಪಾತೆರ ಇನಿ ಅಕ್ಷರಸ ಸತ್ಯ ಆತಂದು ಇನಿ ಜೋಕ್ಲೇನು ಆಸ್ತಿಯಾದ ಮಲ್ಪನೊಟ್ಟಿಗೆ ಇನಿ ಬಂಟ ಸಮಾಜದಂತೂ ಪುಂಡು ಜೋಕ್ಲೆಗೆ ಮಲ್ಲ ವಿದ್ಯಾಭ್ಯಾಸನ ಕೊರ್ನೆಡ್ದಾರ ಇನಿ ಡೌರಿ ಕೇಣಿರ ಧೈರ್ಯ ಅಂದೆ ಡೌರಿ ಸಿಸ್ಟಮ್ ಸಂಪೂರ್ಣವಾದ ನಿರ್ಮೂಲನ ಆತಿತ್ತಂಡ ಐತ ಒಂಜಿ ಮಲ್ಲ ಆಣಿದ ದಿನ ಪಾತೆರ್ ನಾವು ಇನಿಲ ನಂಗೆ ರೋಮಾಂಚನ ಆಪುನು ಆಣಿ ಡಾಕ್ಟರ್ ನಿಟ್ಟೆ ವಿನಯ್ ಹೆಗ್ಡೇರ್ ಪಣ್ಣ ಪಾತೆರ ನೂದು ಆ 10-25 ವರ್ಷದ ಬುಕ್ಕಲ್ಲ ಬದಲಾವಣೆಯಲ್ಲಿ ಆಪುನು ಅನ್ಪಣ ಸ್ವತಂತ್ರದ ಅಡೆಗೆ ಮುಟ್ಟಲ್ಲ 100 ವರ್ಷ ಆಣೆಡಲ್ಲ ಅದ್ರ ವಿಷನ್ ಎಂಚಿನ ಇತ್ತನು ಅನ್ಪಣ ಪಾತೆರಿಗೂ ಒಂಜಿ ಎಲ್ಲಿಯ ಉದಾಹರಣೆಯನ್ನು ಕೊರಿಯ ಇಂಜಿನ ಅನೇಕ ಉದಾಹರಣೆಡು ಇನಿ ನಮ್ಮ ಅರ್ನ ಬಗ್ಗೆ ಮಸ್ತ್ ತೆರೆಯೊಣ್ಣ ಪ್ರಕಾರಡು ಇನಿ ನಮ್ಮ ಕಳೆಯೊಣ್ಣೆಡ್ಲ ಮುಖ್ಯವಾದ ನಮ್ಮ ಬಂಟ ಸಮಾಜ ಮಲ್ಲ ಒಂಜಿ ನಷ್ಟಗೂ ಗುರಿಯಾಂಡ್ ಅವು ಆ ರೀತಿ ಬಣ್ಪಣ ನಂಕಾರು ಕೊಡುಗೆ ಕೊರಿಯರು ಬೊಕೊಂಜಿ ಮಲ್ತೇರು ಬಣ್ಪಣ ಅಂತತ್ತು ಈ ಸಮಾಜದ ಮಿತ್ತು ಪ್ರೀತಿ ಇತ್ತಂಡು, ಈ ಸಮಾಜದ ಬಗ್ಗೆ ಕಳಕಳಿ ಇತ್ತಂಡು, ಕಾಳಜಿ ಇತ್ತಂಡು, ಈ ಸಮಾಜ ಬದಲಾವಣೆ ಅವಡು ಬಣ್ಪಣ ಒಂಜಿ ಚಿಂತನೆ ಅರಡ ಇತ್ತಂಡು ಬಣ್ಪಣೇನು ಅನೇಕ ಉದಾಹರಣೆಯಲ್ಲಿ ಇತ್ತೆ ನಮ್ಮ ಕೇಂಡ ನೆನ್ನೆ ಯಾನ್ ಕೇಣ ನಮ್ಮ ನಷ್ಟದಾದ ಇನಿ ಬಜಿ ಯಾರನ್ನ ಕುಟುಂಬಗತ್ತು ಅರ್ನ ಜೋಕ್ಲೆಗತ್ತು ಇಡೀ ಬಂಟ ಸಮಾಜಗೂ ಇಡೀ ಸಮಾಜಗೂ ನಷ್ಟ ಐಟ್ಲ ಬಂಟ ಸಮಾಜಗೂ ಭಾರಿ ಮಲ್ಲ ನಷ್ಟ ಅಂದ ಪಣ್ಯರ ನಂಗೆ ಮಾತೆರೆಗಳ ದುಃಖ ಆವಂತುಂಡು ಇಂಚಿನ ವ್ಯಕ್ತಿ ನಮ್ಮ ಉಲ್ಲೇಖ ಮಲ್ಪ ಅನೇಕ ಜನ ಇನ್ನಿಲ್ಲ ನಮ್ಮಲ ಸಮಾಜಡು ಅಜಿತಣ್ಣನ ನೇತೃತ್ವಡು ನಮ್ಮ ಮಾತ ಕೆಲಸ ಮಲ್ತೊಂದು ಇಪ್ಪನಾಗಲ್ಲ ಅನೇಕ ಜನಕ್ಲೇನು ತೂಪ ಮಲ್ಲ ದಾನಿನಗ್ಲೇನು ತೂಪ ಅದೇತೋ ಕಾಸಿತ್ತನಗ್ಲೇನ ತೂಪ ಆಂಡ ಸಮಾಜದ ಬಗ್ಗೆ ಕಳಕಳಿ ಕಾಳಜಿ ಚಿಂತನ ಮಂಥನ ಓವುಲ ಇಜ್ಜಾಂದ್ರ ಅಂಚಿನ ಅವೇತೋ ನಮ್ಮ ಸಮಾಜದಾಗ್ಲುಳ್ಳೇರು ಅವೇನೇ ಎನ್ನನಾಗ ಇಂಚಿನ ಪುಣ್ಯಾತ್ಮೇರನ ಬಗ್ಗೆ ನಂಗೆ ವಿಶೇಷವಾದ ಒಂಜಿ ರೀತಿದ ರಡ್ಡು ಪಾತೆರನ್ನು ಪನಡಾಪುನ ಅಂಚಿನ ಅಗತ್ಯ ಆ ನಿಟ್ಟಿಡು ಇನ್ನು ವಿನಯ್ ಹೆಗ್ಡೇರು ಇನ್ನು ಬಂಟ ಸಮಾಜದ ಮಿತ್ ಪ್ರೀತಿ ಇತ್ತನ ಒಂಜಿ ದೃಷ್ಟಿನ ಅವಿತ್ಯಾದ ಆಶಕ್ಕ ಉಲ್ಲೇಖ ಮಲ್ತೇರ್ಲ ಏತು ವಿನಯಡು ಆ ಒಂಜಿ ಯಾರು ಮಲ್ಪಣಂಚಿನ ಕೆಲಸ ಏತು ಪ್ರೀತಿ ಇಡು
ಅಂಚನೆ ಇಡೀ ನಮ್ಮ ಅವಿಭಜಿತ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡಾದ್ಯಂತಲ ಒಳ್ಳ ಈ ಬಂಟ ಸಮಾಜದ ಒಂಜಿ ಕಟ್ಟು ನಲ್ಪ ಮಲ್ಲ ಒಂಜಿ ಚಿಂತನೆ ಮಲ್ತನಾರು ಡಾಕ್ಟರ್ ವಿನಯ್ ಹೆಗ್ಡೇರು ಅರ್ನಂಚಿನ ಒಂಜಿ ಶಕ್ತಿನ ನಮ್ಮ ಇನಿ ಕಳೆ ಉಣ್ಣವು ನಮಕ್ ಏಪಲ್ಗಲ ಮರಪಂದ್ರಂಚಿನ ಒಂಜಿ ದುಃಖ ನಮ್ಮ ಕಳೆ ಉಣ್ಣಾಗ ಮಾತಿರ್ಲ ದುಃಖನೇ ಆಪುಂಡು ಅಂಚ ಡಾಕ್ಟರ್ ವಿನಯ್ ಹೆಗ್ಡೇರ್ ನಂಚಿನ ಒಂಜಿ ವ್ಯಕ್ತಿತ್ವನು ಮರಪೇರೆ ಸಾಧ್ಯಜ್ಜ ಅಂತ ನಂಜಿನ ವ್ಯಕ್ತಿತ್ವ ಇನ್ನು ನಮ್ಮ ಬಂಟ ಸಮಾಜ ಕಳೆಯಿನೆಗೆ ಅರ್ನ ಆತ್ಮಗೂ ಚಿರಶಾಂತಿ ತಿಕ್ಕಡು ಅಂಚನೆ ಇನ್ನಿತ ದಿನ ಏತ್ ಜನ ಬತ್ತೇರು ಪನ್ಪನಿರ್ತಲ ಬದಲಾತ್ ಬತ್ತಿನಂಚಿನಗ್ಲು ಮಾತೆರ್ಲ ಒಂಜಿ ರೀತಿದ ವಿನಯ್ ಹೆಗ್ಡೇರ್ನ ಬಗ್ಗೆ ಅಪಾರವಾಯಿನ ಗೌರವ ನಂಬಿಕೆ ಪ್ರೀತಿ ವಿಶ್ವಾಸ ಪೂರ ದೀನಾಗ್ಲಿಂದ ಮನ್ಪಣ ನಿಟ್ಟಿಡು ಇನಿ ನಮ್ಮ ಬಂಟರ ಯಾನೆ ನಾಡವರ ಮಾತೃ ಸಂಘದ ಅಧ್ಯಕ್ಷರಾಯಿನ ನಮ್ಮ ಅಜಿತಣ್ಣೆ ಈ ಒಂಜಿ ಕಾರ್ಯಕ್ರಮನು ದಯಪಂಡ ನಮ್ಮ ಇನಿ ಮಲ್ಪನ ಎಲ್ಲಿಯ ಕಾರ್ಯಕ್ರಮ ಆದಿಪ್ಪು ಅಂಡ ನೆಟ್ಟು ಮಲ್ಲ ವಿಚಾರలుಳ್ಳ ಅದರ ಬಗ್ಗೆ ನಮ್ಮ ಮಸ್ತ್ ತೆರಿಯರುಳ್ಳ ಇನಿ ಕೆಲವು ಜನ ಪಾತೆರ್ನಂಚಿನ ಪಾತೆರ ನನದ ಸಮಾಜಗೂ ಮಾರಕ ಪೂರಕ ಆದ ಆಪುಣ ದೃಷ್ಟಿಡು ನಮ್ಮ ಚಿಂತನೆ ಮಲ್ಪೊಡು ಪನ್ಪಣ ನಿಟ್ಟದ ಒಂಜಿ ಚಿಂತನೆ ಎಲ್ಲ ಈ ಒಂಜಿ ಶ್ರದ್ಧಾಂಜಲಿ ಸಭೆಟ್ ಆತನ ಪನ್ಪಣ ನಿಟ್ಟಡು ಸುರುಕಾದ ಈ ಒಂಜಿ ಎಡ್ಡೆ ಈ ಒಂಜಿ ಚಿಂತನೆಯನ್ನು ಮಲ್ಪೆರ ಅವಕಾಶ ಮಲ್ತು ಕೊರ್ದು ಆರ್ನಂಚಿನ ವ್ಯಕ್ತಿತ್ವನು ಕೂಡ ಈ ಸಮಾಜಗೂ ತೆರಿಪಾವಣಂಚಿನ ಒಂಜಿ ಪ್ರಯತ್ನನು ಅತ್ಯಂತ ಯಶಸ್ವಿಯಾದ ಮಲ್ತನಂಚಿನ ಬಂಟರ ಯಾನೆ ನಾಡವರ ಮಾತೃ ಸಂಘದ ಅಧ್ಯಕ್ಷರಾಯಿನ ಅಜಿತ್ ಕುಮಾರ್ ರೈ ಮಾಲಾಡಿಯರಿಗೆ ಸುರುಕಾದ ಯಾನ ಸೊಲ್ಮೆ ಸಂದ ಒಂದು ಅಂಚನೆ ಎಂಕಲ್ನ ಬಂಟರ ಯಾನೆ ನಾಡವರ ಮಾತೃ ಸಂಘದ ಮಹತ ಪದಾಧಿಕಾರಿಗಳು ವಿಶೇಷವಾದ ಅವ್ರನ್ನ ಬಗ್ಗೆ ಇನ್ನೇ ಅವ್ರನ್ನ ಬಂಧುವಾದ ಶಶಿಧರ ಹೆಗ್ಡೇರಿಪ್ಪು ವಿದ್ಯಾಧರ ರೈಗ್ಲಿಪ್ಪು ಅಂಚನೆ ಶರಶ್ಚಂದ್ರ ಭಂಡಾರ್ಲಿಪ್ಪು KM ಶೆಟ್ಟಿ ಇಪ್ಪು ಆಶಕ್ಕ ಇಪ್ಪು ಅಂಚನೆ ಕುಕೊಳ್ಳಿ ಮುಗ್ಳು ಮಾತೆರ್ಲ ಅಕ್ಲಗ್ಲ ವಿಚಾರನು ಮಾತ ಪಣಿರ ಸಾಧ್ಯ ಐಜಿ ಅರ್ನ ಬಗ್ಗೆ ಪಾತೆರ ಪಂಡ ನನಯತೋ ಉಂಡು ವಿಚಾರಲು ಅಂಡ ಐನಾತ್ ಶಾರ್ಟ್ ಮಾಡ್ತದೆ ಆ ಸಂಕ್ಷಿಪ್ತವಾದ ಪಣಪಣ ಕೆಲಸನು ಬಾರಿ ಪೊರ್ಲುಡು ಪಂಡದು ಅರ್ನ ಆತ್ಮಕು ಚಿರಶಾಂತಿ ಕೊರ್ನಂಚಿನ ನಿಗ್ಲಿಗೆ ಮಾತೆರೆಗ್ಲ ಬಂಟರ ಯಾನೆ ನಾಡವರ ಮಾತೃ ಸಂಘದ ವತಿಯಿಂದ ವಿಶೇಷವಾದ ಸೊಲ್ಮೆ ಸಂದ ಒಂದು ಬತ್ತಿಂಚಿನ ಮಾತ ಬಂದುಲ್ವ ವಿಶೇಷವಾದ ಈ ಒಂಜಿ ಕಾರ್ಯಕ್ರಮಡು ನಿಗ್ಲ ಮಾತ ಉಪಸ್ಥಿತಿಲ ನಿಗ್ಲ ಆರೋಗ್ಯ ಕೊರ್ಪುನಂಚಿನ ಗೌರವಲ ಮಾತೆಗ್ಲ ಎಂಕ್ಲ ಸೊಲ್ಮೆ ಸಂದ ಒಂದು ಅರ್ನ ಭಾವಚಿತ್ರಗೂ ನಿಗ್ಲ ಪುಷ್ಪಾರ್ಚನೆಯನ್ನು ಮಲ್ತದು ಅರ್ನ ಆತ್ಮಶಾಂತಿಗೆ ಒಂಜಿ ನಿಮಿಷದ ಶಾಂತಿನ ಕೊರ್ದು ಆರ್ಯನ ಆತ್ಮಗೂ ಚಿರಶಾಂತಿ ಕೊರಡು ಬಂದಕ್ಕೆ ನಾನು ಓಂ ಶಾಂತಿ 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 ಇದು ಅರ್ನ ಭಾವಚಿತ್ರಗೂ ಪುಷ್ಪಾರ್ಚನೆ ಮಲ್ತದೆ ಗೌರವ ಸಲ್ಲಿಸಾಡೊಂದು ಕೇಳೋಣ ಮಾಳಿಗೆ ಬಲೆಯೆಂದು ನೆಚ್ಚಿಕೆಡಲು ಬೇಡ ಮಾಳಿಗೆ ಬಲೆಯೆಂದು ನೆಚ್ಚಿಕೆಡಲು ಬೇಡ ಕೇಳಯ್ಯ ಹರಿಕತೆ ಶ್ರವಣಗಳ ಮಾಳಿಗೆ ಬಲೆಯೆಂದು ನೆಚ್ಚಿಕೆಡಲು ಬೇಡ ಕೇಳಯ್ಯ ಹರಿಕತೆ ಶ್ರವಣಗಳ